బిత్తులో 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 మల్ల బిత్తులో బిత్తులుదా బిత్తులుదా ఉలయి ఉల్ల ಕೆಲವು ಸೊತ್ತುಲು ಕೆಲವು ಸೊತ್ತುಲು ಕೆಲವು ಸೊತ್ತುಲು బిత్తులో బిత్తులో మల్ల బిత్తులో బిత్తుల దావుల ఇవుల ಕೆಲವು సొత్తులో బిత్తులో బిత్తులో మల్ల బిత్తులో బిత్తుల దావుల ఇవుల ಕೆಲವು సొత్తులో అనంత అవాంతరుడు రట్టు జోకులు రాగవಣ್ಣగ ఒరియ మగే నవిన అనంతన అవాంతరుడు రట్టు జోకులు రామಣ್ಣన ఒరియ మగే నవిన తోజడు జోకులు జోకులు ಸೇರದು ಮೂಲು ರಾಪಿನ ತೂವಡೋ ಮೊಕ್ಕಲೆ ನಡುಟು ಪೋಪಿ ನುಂಜಿ ಕತೆನು ತೆರಿಯೋಡು ಇಲ್ಲದ ದನಿ ಸುಂದರನ ಗಲಟೆ ತೂವಡೋ ಅಯ್ಯನ ಮೆಗ್ಗೆ ಪಾಂಡುರಂಗನ ರೂಟುಕೆ ನೋಡು ಬಿತ್ತುಲೋ ಮಲ್ಲ ಬಿತ್ತುಲೋ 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 ಮಲ್ಲ ಬಿತ್ತುಲೋ ಬಿತ್ತುಲ ದಾವುಲ ಇವುಲ್ಲ ಕೆಲವು ಸೊತ್ತುಲೋ ಬಿತ್ತುಲೋ ಬಿತ್ತುಲೋ ಮಲ್ಲ ಬಿತ್ತುಲೋ బిత్తుల దావులై పుల్ల ಕೆಲವು సొత్తులో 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 ನವೀನ ನಮ್ಮ ಉಂತುಮೆ ನವೀನ ಪೊಪ್ಪ ಯಾನು ಉಂತುಜಿಯೇ ನಮ್ಮ ಅಂಗಡಿ ಬೇರ್ದ ಬೇರೆ ಆಪಿನ ಬರ್ಚ ಬೇರ್ದ ಬೇರೆ ಆಪಿನ ಬರ್ಚ ಬೇರೆ ಆಪನ ಬರ್ಚ ಎಂಚಿನ ಪೊನ್ನೇಶ ಬಾರ್ದೆ ನಾನು ಬೇರೆ ಗುಲ್ಲಾವನ ಪೂರ ಲೈನ್ ಬಾಡುವಿರಿ ಪಪ್ಪ ಯಾನು ಉಂತುಜಿ ಎಲ್ಲ ಉಂತು ಮನ್ಪೇನ ಸಿ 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 ಏಸಿಗೆ ಮಲ್ಪೋರ್ ರಾಗವಣ್ಣ ಇರಿ ಏಸಿಗೆ ಮಲ್ಪೋರಿ ದಾದೆ ಅನಂತನ್ನ ಒಣ್ಣತೆಯೋ ಓ ಅವು ಅವು ಪೊನ್ನ ಬಕ ಎನ್ನ ಮಗೆ ನವೀನತೆ ಇತ್ತ ಈರ್ನ ಮಗೆ ನವೀನೇನಾ ಹಾ ಹಾಗೆ ಪೊಣ್ಣೆ ಸಾರ್ ಬಾತೀನಿ ತೂಲೆ ಅನಂತನ್ನ ತೇನೆ ಮುರಾಣಿ ಮುಟ್ಟಯ್ಯನ ಪೇರ್ದಂಗಟ್ಟು ಕುಲೊಂದಿತ್ತೆ ಅಂದೆ. 1 ಲೀಟರ್ ಪೇರು ಒಬ್ಬುಜು ಮನ್ಪೇನು ಅಂಚ ಕೋಡೆಯನ್ನು ಎನ್ನ ನವೀನನು ಪೊನ್ನೆಸಬಾರದು ಕುಲ್ಲಾಯಿನಿಯೇ ಕುಲ್ಲಾದು ಒಂಜೇ ಗಂಟೆಡಿ 24 ಲೀಟರ್ ಪೇರು ಹೋತುನು ಗೊತ್ತುಂಡೆ ಕುಲ್ಲುನೆ ಕತ್ತಿ ಅನಂತನ್ನ ಬಕ ಎಂಚ ಕೆಲವರು ಬರ್ಪುನಿ ಒಂಜಿ ನಮೂನೆ ತೂಪುನು ಹಾ. ಕುಡ ಕಣ್ಣಾಕುನು ಇದು ಎಂಕೆ ಎಡ್ಡೆ ಬುಜಿಯೇ ಈ ರಾಗವಣ್ಣ ಓ ಈರ್ನ ಮಗನ ಪೊಣ್ಣೆ ಸತ್ತುನಾಗ ಹಾ. ಎಂಕ್ಲ 1 ಲೀಟರ್ ಬೇರು ಕೊನೆಯಿಂದ ಆಪುಂಡಿ ಇರೇ ಕೊನೆ ಇರ್ದಾನೆ ಸನ್ಯ ಕೊಲ್ಲೆ ಅಣ್ಣ ಯಾ ನಂಬುಜತನಿ ಇತೆ ಇರು ನಂಬುಜಾರೆ ಇರೆ ಯಾನಿತ್ತನೆ ನಂಬುಜಾನು ಅಲೆ ಅನಂತನ್ನ ಅದೇ ತೂಲೆಗೆ ದೂರ ಹೊಡ್ದು ಏರ್ ಬರ್ಪಿನ್ ತೂಲೆಗೆ ಏರೇ ನಮ್ಮ ಬಿತ್ತಲ್ದ ದನಿ ಸುಂದರ ಹೆಜ್ಜೆನೆ ಅದ- ಆಯನ ಮೆಗ್ಗೆ ಪಾಂಡುರಂಗನೆ ಬರ್ಪೆ ತೂರೆ ಇತ್ತ ಪೇರ್ದ ಬೇರಾಪಿನ್ ತೂಲೆ ಅಲೆ ಬತ್ತೆ ಐಸ. ಅಲೆ ಬತ್ತೆ ಬತ್ತೆ ಆಯ್ಸವ 5 ಲೀಟರ್ ಪೇರ್ಗೋರಡಿಗೆ ಅಲ್ಲೇ ದೇತೋನಿ ಕೊರ್ಮೆ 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 ಕೊಡ್ತಿ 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 ಪೊಣ್ಣು ಬಸತ್ತ ನಂದು ಹೊಲ್ದ್ಕಂತೀನಿ ಅವು ಸೆಮಿನೇರಿ ಗೇರೇಜ್ ಇರ್ದು ಮಲ್ತ್ಗಂದೀನಿ ಪೊಣ್ಣು ಬರ್ಲಂಡ ಅಂದ ಅಂದು 5 ಲೀಟರ್ ಪೇರ್ಗೋರಡಿಗೆ ಪತ್ತೊನ್ನು ಬರ್ಪೆ ನೆಂಪಿಜ್ಜಿ ನಾ ಚಿಲ್ಲರೆ ಬೊರ್ಚಿ ಟಿಪ್ಸ್ ಪೇರ್ದ ಬೇರಾಪಿನತ್ತಂದೆ ಕೂಡ ಟಿಪ್ಸ್ ತೂಲೆ ಅನಂತನ್ನ ಓ ಆಲ್ ಪೇರ್ಗೋರ್ನಾಗ ಕೈ ಮುಟ್ಟಿ ಆಲೆ ನಿನ್ನ ಚಾನ್ಸ್ ಅಂದೆ ಏ ಆಲ್ ದೆಂಗುಲ್ಲಿ ಆಲಿ ಏನಡ ಲವ್ ಆಂಡ ಅಂದ್ ಓ ಆನೆ ಲವ್ ಅಂಚ ಮಂಡ ನಿಕಲ ಸಾವು ಪೊಣ್ಣಲ್ನ ಕನ್ನಡದ ಜನ ಮಂಡ್ಯ ಸಮಾಧಾನ ಅಂತಿನ ಮತ್ತ ಇತ್ತೆ ಅನಂತ ನಿತ್ಯ ನಂಬರ್ ಇರಿ ನಂಬರ್ ಎತ್ತ ಇರಿ ಇತ್ತ ಪೆರತಾನೆ 1 ಲೀಟರ್ ಬೇರು ಕೊನೆ ಒಂದು ಯಾ ನಂಬುವನ ಈ ರೀತಿ ನಂಬುಜಾರ ಯಾನದೇ ನಂಬುಜತ ನಮ್ಮನೆ ಯಾನ್ ನಮ್ಮುನೆ ಅಜ್ಜಿ ಅಲೆ ಅನಂತನ್ನ ತಾತೆ ಏರ್ದ ಇರ್ನಮಗೆ ಉಮೇಶನೆ ಬರೊಂದುಲ್ಲೆ ಇತ್ತ ಪೇರ್ದ ಬೇರಾಪಿನ ಪೆಟ್ಟು ತುಲೆ ಆಂಡ ಮೊಕಲ ಗೊಬ್ಬುನುಂಡತಿ ಎಣ್ಣೆಲ್ಲಡು ಖಂಡಿತಲ್ಪ ಉಂಡತಿ ನಮ್ಮ ಮದೇಟು ಕುಲೊಂದು ತೂಕ ಮೊಕಲ ಬಲೆ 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 ಮದೆಟ್ಟು ತೂಪಿನ ಹಂಗ ಮೂಲೆ ತೋಡು ಬಲೆವರ ಮದೆಟ್ಟು ಬರ್ಚಿ ಮೂಲೆ ತೋಡದು ಬಲೆ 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 ಹಲೋ ಹಲೋ ಯವ್ವ ನಿಂಚಿನ ಪುಣ್ಣ ಬೊಕ ಎಂಚ ಪುದರ್ ಎಂಚ ನಂದಿನಿ ನಂದಿನಿ ಸೂಪರ್ ನೇಮ್ ವಂಡರ್ಫುಲ್ ಬ್ಯೂಟಿಫುಲ್ ಯಾಂ ಪೇರ್ದ ಪುದರ್ ಬಂಡಿನಿ ಓ ಪೇರ್ದನ ಆ. ಯಾ ನಿನ್ನ ಕೇನಿ ಮಾರೈತೆ ನಿನ್ನ ಎಂಚಾನ್ ಎನ್ನ ಊರ್ವಶಿ ಪಂಡದೆ ಕ್ಲಂಗ್ ಕ್ಲಂಗ್ ಅವು ಇನ್ನ ಕ್ಲಂಗ್ ಕ್ಲಂಗ್ ಅವು ಎನ್ನ ಅಭ್ಯಾಸ ಓ ಅಭ್ಯಾಸನ ಕ್ಲಂಗ್ ಕ್ಲಂಗ್ ಆ. ಊರ್ವಶಿ ಆ. ದಿಸ್ ಈಸ್ ವಂಡರ್ಫುಲ್ ಬ್ಯೂಟಿಫುಲ್ ಫುಲ್ ಫುಲ್ ಕ್ಲಂಗ್ ಕ್ಲಂಗ್ ಅವು ಸೈಯಡ್ ಆ. ಇರ್ನ ಪುದರ್ ಎಂಚಿ ಎನ್ನ ಪುದರ್ ಉಮೇಶ್ ಪಂಡದು ಬೊಕ್ಕ ಎಂಕ್ಲೆಗ್ ರಡ್ಡ ಫ್ಯಾಕ್ಟ್ರಿ ಉಂಡು ಒಯ್ತಾ ಇಡ್ಲಿದ ಕ್ಲಂಗ್ ಕ್ಲಂಗ್ ದಾನೆ. ಅವಳ ಒಂಜಿ ಫ್ಯಾಕ್ಟ್ರಿ ದಾನೆ ಮಾರೈತಿ ಮೂಲು 10-15 ಇಡ್ಲಿ ಎತ್ತಾಪುನು ಬೊಕ್ಕ? ಸಾರ ಕಟ್ಲೆ ಲಕ್ಷ ಕಟ್ಲೆ
ಒರರ ಆರ್ಡರ್ ಜಾಸ್ತಿ ಇತ್ತಿನ ಕೋಟಿ ಕೋಟಿ ಗಟ್ಲೆ ಲಾಪನ ಇಡ್ಲಿ ಅಂದೆ. ಬೊಕ ಕ್ಲಂಗ್ ಕ್ಲಂಗ್ ಅವು ಸಯ್ಯಡ್ ದನೆ. ಇರ್ನ ಅಮ್ಮೇರಿ ಜನ ಎಂಚ ಆ ಜನ ಪ್ರಯೋಜನ ಇಜ್ಜಿ ಮರ ಆ ಅವರ ಪಂಡ್ರಾಬ್ಜಿ ಬರ್ರೆಲ್ಲ ಬರುವ ಇಜ್ಜದ ಇಜ್ಜಿ. ಐಕೆ ಅಂತ ಒನ್ನೆ ಅಂಚಿಂಚಿಂದು ಆ ಜನ ಪಂಡ್ರಾಬ್ಜಿ ಆ. ಬರ್ಪುಂಡು ಹೊರವರ ಆ ಜನ ಪ್ರಯೋಜನ ಇಜ್ಜಿ ಮಾರ ಇದಿ ತಾಯಿ ದಯಪನ್ನಾಗ ಆ ಜನಕ್ಕೆ ಕೂಡೊಂಜಿ ಕೀಪುಂಡು ಕೀಪಂಡ ಆ ಕೀಪು ಬಂಡ ತನಿಗೆ ಗೊತ್ತಿಜ ಅವ್ ಇನ್ನ ಸೊರಕೆ ಇನ್ನ ಅಲೆ ಅಲೆ ಅವು ಕಕ್ಕೆ ಕಾ ಕಾ ಕಕ್ಕೆದ ಸ್ವರ ಆ. ಅಂಚ ಕೀಪು ಬಂಡ ಐತನಿಗೆ ಗೊತ್ತಾಯ್ತ ಮಾರ ಇದಿ ಇಜ್ಜಿ ಒಂಜಿ ಬೊಡಿದಿ ಅತ್ತಂದ್ರೆ ಕುಡೊಂಜಿ ಕುಡಂಜಿ ಆಂಡಲ ಗೊತ್ತಾಯ್ತ ನಿಕ್ಕೆ ಇಜ್ಜಿ. ಇತ್ತೆ ನಿಂದ ಪಾತಿರೊಂದುಲ್ಲ ಆ. ಪಾತಿರ ಎಂಕ್ಲು ಕ್ಲೋಸ್ ಆಪ ಐದು ಬಕ್ಕ ಎಂಡ ಎಂಚ ಒಂಜಿ ಬಿಹೇವಿಂಗ್ ನಮ್ಮ ನಡುಟ್ ಒಂಜಿ ಬಾಂಧವ್ಯ ಪುಣತ ಅವೇನು ಕೀಪ್ ಉಂದ ಇಜ್ಜಿ ಅವು ಸೈಯಡ್ ಅಂಚಿ ಆತೆತ್ ಐಕ್ ಕುಡೊಂಜಿ ಮಗ್ಗೆಲ್ಲೇ ಓ ದೇವ ಆಯನ ಒಂಜಿ ಅವಸ್ಥೆ ಮಿನಿ ತೂಂಡ ಅರುಣೇ ಪಂಡದ ಆಯನ ಪುದರ್ ಆಯನ ಅವಸ್ಥೆ ತೂಂಡ ಎಂಕ್ಲ ಇಡೀ ಇಡ್ಲಿ ಉಂಡತ ಫ್ಯಾಕ್ಟ್ರಿದ ಆಯನ ಇಡೀ ಜೀವಡ್ ಅವು ತೋಜೊಂದು ಬರ್ಪುಂಡು ಅಂದೆ ಆತ್ ಮಾಸ ಜಿಂಜಿದನ ಇಡ್ಲಿದಲ್ಲ ಕಾಯನ ಪುಡ್ಕೆನ ಪುಟ್ಕೆನ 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 ಒಬ್ಬ ಆಯನ ಒಂಜ ಅವ ಬರೋದಿಲ್ಲ ಎಂಚಿ ಬತ್ತಿ ಒಂಜಿ ಬೇಲೆ ಮನ್ಪು ಇತ್ತ ಆಯನ ಹಣೆ ಬರುಂಡತ್ತ ಎನ್ನ ಅಮ್ಮೆರ್ಲಕನೆ ಎಂಕ್ ಅಂಚಿನ ಮಾತ ಅಭ್ಯಾಸ ಇಜ್ಜಿ ಯಾನ್ ಈ ಪುಣ್ಣ ಮಗಲ್ ಹೊರ್ತಿ ಉಲ್ಲ ಬಂಡದ ಖಾಲಿ ಪಾತಿರ್ನ ತಂದೆ ಯಾನ್ ಅಂಚಿನ ತಲ ಭಾವನೆ ಇಜ್ಜಂಡ ಯಾನ್ ಇತ್ತ ಮೂಲು ಮದಟ್ ಕುಳುದು ಯಾನ್ ತೂಂದುಲ್ಲ ತುಲ ಬತ್ತದ ಇಂಚಿನ ಮಾತ ಕಾರ್ಬಾರ ತುಲ ಆಯನ ಪಂಡ್ರಲ್ಲಿ ಯಾನ್ ಉಲ್ಲ ಉಂಡದು ಇಜ್ಜಿ ಇರ್ದೆಂಗ್ದು ಗುಲ್ಲೆ ಅಂದೆ ಯಾನು ಬತ್ತೆ ಬತ್ತೆ ಪನ್ನೋಡ್ ಹಲೋ ಹಲೋ பொண்ணு பொசத்த ಅಂದ್ ಕ್ಲಂಗ್ ಕ್ಲಂಗ್ பொண்ணு பேரு மாற குல்தினா ಅತ್ ಗಂಗಸರ ಮಾರ್ರೆ ಕುಲ್ದಿನಿ பொண்ணஞ்சு புள்ளி நான் ಇದು ಇರೆಗು ಪೇರ್ ಬೋಡೆ ஏப்பா ஏஞ்சா ಇರೆಗು ಪೇರ್ ಬೋಡೆ ஏப்பா ಈ ಬೋಡ ಅಂದಕ್ಕೆ ಏನಕ ಎಂಗ ಬೊಡ್ಚಿಂದ ಪಂಡ್ರೆ ಆಪುಂಡ ತು ಕೊಂಜಿ ಅರ್ಧ ಲೀಟರ್ ಕೊರು ಅರ್ಧ ಈತು ಶೋಕದ ಜೀವಕ್ಕೆ ಅರ್ಧ ಲೀಟರ್ ಪೇರ್ ಯಾವೇ ಕ್ಲಂಗ್ ಕ್ಲಂಗ್ ಸೋಕು ಬಂಡಲಪ್ಪ ಏನೊಂಜಿ ಸೋಕು ಬಂಡಲ್ ಯಾನ್ ಆತ್ಲ ಸೋಕುಲೇನ ಏನಣ್ಣ ಮಂಗೆ ಅಂತಾಲ ಮಾಲು ಈ ಮಂಗೆನ ತಮ್ಮ ನೀ ನಾನು ಮಂಗೆ ಮನ್ಪೊಡ ದಲ ಪಂಡನಿ ಕ್ಲಂಗ್ ಕ್ಲಂಗ್ ಯಾನ್ ದಾಲ ಪಂಡಿಜಪ್ಪ ಇಜ್ಜಾತ ಇಜ್ಜಿ ಅಪ್ಪಗಣ ತೂಪುಂಡದದೆ 5 ಲೀಟರ್ ಕೊರು 5 ಲೀಟರ್ ಕೊರಡೆ ಆ ಕೊರು ಇಂದೆ ಏಪ್ಪ ಏತ್ ಈರೊಂಜಿ ಅಜಿಪ್ಪ ಕೊರ್ಲಿ ಏಬೆ ಅಜಿಪ್ಪ ನಾ ನೂದು ಬಾತೋನು ಇದು ಚಿಲ್ಲರೆ ಅವು ಟಿಪ್ಸ್ ಲವ್ ಟಿಪ್ಸ್ ಕ್ಲಂಗ್ ಕ್ಲಂಗ್ ಬಕ ಪೇರ್ ಅಲ್ಯಾವು ಅವಲಂದೆ ಕ್ಲಂಗ್ ಕ್ಲಂಗ್ ಬಾಯ್ ಬಾಯ್ ಕ್ಲಂಗ್ ಕ್ಲಂಗ್ ಎಂಚಿನ ಅವಸ್ಥೆ ಮಾರ ಜಾಯನ ಆ ಎಂಚಿನ 5 ಲೀಟರ್ ಪೇರ್ ಕೊನೆ ಅತ್ತ ಏರ್ ಮೇನ ಅಮ್ಮೆ ಅನಂತಣ್ಣಗ ಪೇರ್ದಾಭಿಷೇಕ ಮನ್ಪೇನ ಅಭಿಷೇಕ ಮಂತನ ಇರ್ನ ತಾರೀಕಲ ಪೂರ್ಣತ್ತೆ ಕ್ಲಂಗ್ ಕ್ಲಂಗ್ ಹೌದಾ ಮಾರ ಇದನ್ನ ತಾರೀಕು ಬರುನು ನಿಕ್ಲೇರ್ ಅರ್ಜನಕ್ಲ ಅಮ್ಮೆ ಒಂಜೆತ್ತಿ ಎಂಚಿನ ಮಂಡೆ ಮಾರ ಇದು ಎಂಬರ್ಪ ಇಂದೆ ಉಂತುಲೆ ಇರೆಗು ಪೇರ್ ಬೊರ್ಚೆ ಎಂಗ್ರ ಪೇರು ಉಸ್ನಾತ್ ಎಂಗ್ ಕೊಡ್ತಪ್ಪ ಅಪ್ಪಗಾಂಡ ಈರ ಅರೆರ್ದಲ ಚಲ್ಲ ಛೇ ಚಲ್ಲವಿತ್ತು ಆಯನ ಫಲಯಾನು ಏತ್ ಬಂಡಲ್ ದುಮ್ಮು ಬಿಟ್ಟಿದ್ದೀನಿ ಆ ಏತ್ಕೊನೇನಿ ಐನ್ ಐನ ಎಂಕ ಆಜಿ ಕೊರು ಆಯನ ಐನಿಗೆ ಎನ್ನ ಆಜಿ ಪತ್ತಣ್ಣ 11 ಇಂಚನೆನ್ನ ಜಾಸ್ತಿ ಏಪಲ ಇಂದೆ ಪೇರ್ ಓ ಬರ್ಬ ಇಂದೆ ಕಾಸು ಕೂರ್ಲೆ ದಾನಿ ನೇರ್ ಪೇರಿ ಕಾಸು ಕೊರ್ಕ ಮಾರ ಇದಿ ಅತ್ತ ಇತ್ತೆ ನೋಡ ಇಂದ ಪೂರ ಗೋರ್ದು ಕೊಟ್ಟು ನಾನು ಕಿಸೇರ್ದು ನಾ ಏತುಂಡು ಐಟಿ ಇರ್ನುದುಪ್ಪುನಿ ಇರ್ನುದುಂಡ ಉಪ್ಪಾಡು ಇದು ಒರಿನ ಚಿಲ್ಲರೆ ಅವು ಟಿಪ್ಸ್ ನಿಕ್ಕವ ಉಪ್ಪಾಡು ಕ್ಲಂಗ್ ಕ್ಲಂಗ್ ಓ ಕ್ಲಂಗ್ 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 ಮೂಲ ಇರ್ನೋದು ಗುಳುಮ್ ಗುಳುಮ್ ಆತದೆ ಅಲೆ ಅನಂತನ ಬಲೆ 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 ಇತ್ತ ನಂಬೋರ ತೂಲೆ ಅನಂತನ ಒಂಜೇ ಕುಟುಂಬಗು 11 ಲೀಟರ್ ಬೇರ್ ಹೋಯ್ಗೆ ಸತ್ಯ ಪಂಪ ರಾಘವಣ್ಣ ಇಂದೇನು ಒಂಜಿ ಕಲ್ಲಬಾರ್ದು ನಂಬೋಡಿ ಅಂದ ಅಂದ ಅಲೆ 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 ಸದಾನಂದ ಮಾಸ್ಟರ್ ಬರ್ತೀನಿ ಅಲೆ ಸದಾನಂದ ಮಾಸ್ಟರ್ ಓ ದೇವರೇ ಇಂದಿತ್ತೆ ಸದಾನಂದ ಮಾಸ್ಟರ್ ಅಡಿಪುನೈರಿ ಉಲಾಯಿ ಮೆಗ್ಗೆನಕುಲು ಮಾತ ಉಪ್ಪುನಗೀರ ಅಡಿಪೋಲಿಯಾ ದಾನೆ ಮಾಸ್ನಕ್ಲು ಅಡಿಪೆರೆ ಬಲ್ಲಿಂದುಂಡ ಪಲ್ಲಿ ಅಕ್ಕಲ್ನ ಬೇಲೆನು ಅಕುಲೆ ಮಲ್ಪೊಡು ಗೊತ್ತಾಣತ್ತ ಪ್ರತಿ ಊರಿನ ಇಲ್ಲದ ಜಾಲನು ತೂನ ಗೊತ್ತಾಪುಣಿಗೆ ಆ ಜಾಲನು ತೂನಗನೆ ಪನ್ಪೇರ ಆ ಇಲ್ಲದ ಉಲ ಏತ್ ಎಡ್ಡೆಡು ಉಲ್ಲೇರು ನಿಕುಲು ಒಕ್ಕೊಚ್ಚಿ ನಿಕಲ್ನ ಜಾಲ ಕ್ಲೀನ್ ಉಂಡು ನಿಕುಲು ದಲ ಕೆರೆ ಪೋಚಿ ನಮಸ್ತೆ ಮಾಸ್ಟೇ ಅರೆ ಇದು ಮಿ ಶುರು ಅಣ್ಣದಾನೆ ದೇಶ ಬತ್ತುಕುಲ್ದಿನಿ ರಾಘವಣ್ಣೆ ಪೇರ್ತಿ ಆಡು ಬಂಡದು ಒಂಜಿ ಪೊಣ್ಣನಿ ಇತ್ತೆ ರಾಘವಣ್ಣರದು ಪೊಣ್ಣನ ಅಪಾಯಿಂಟ್ಮೆಂಟ್ ಅಂಚತ್ ಮಾಸೆ ಮುರತೆ 1 ಲೀಟರ್ ನೀ ಕೋಡೆ 20 ಲೀಟರ್ ಪೇರ್ ಬೋನ್ ಗೊತ್ತುಂಡಿ ಇತ್ತೆ ಈರ್ನ ಮಗೆ ನವೀನ ಅನಿತ ಪೊಣ್ಣೆ ಸಬಾಡ್ ಬದುಕುಲಾದಿ ವಾ ನಮ್ಮನೆಡಿ ಇರು ಪೇರ್ದ ಬೇರು ಮತ ಎಚ್ಚ ಮಲ್ತೊಂದುಲ್ಲಾರ ಇರು ಹೌದೇ ಮಾಸ್ಟರ್ ಇತ್ತೆ ಪಜ್ಜಿ ಬಜ್ಜಿ ಉಂಡತೆ 11 ಲೀಟರ್ ಪೇರ್ ಬೋನ್ ಗೊತ್ತುಂಡಿ ಅಂದ ಬೊಕ ಇಡ್ಲಿ ಅನಂತಣ್ಣೆ ಎಂಚೊಲ್ಲಾರು ಎಂಚೊಂಡಿರ್ನ ಇಡ್ಲಿದ ಬೇರೆ ಇಡ್ಲಿದ ಬೇರೆ ಮಾಸ್ಟರ್ ಅಲ್ತಾಡಣ್ಣು ಮಾಸ್ಟೆ ಬನ್ನಿ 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 ಇಡ್ಲಿದ ಬೇರೆ ಅಲ್ತಾಡಣ್ಣು ಮಾಸ್ಟೆ ಕುದಿಬಾರ್ದು ಬೋತಿರು ಮುರ ನೀರು ಬೈದಿರು ಬಂದಲ್ಲ ಎನ್ನ ಮಗೆ ಬೇಸದೆ ತೊಂದಿತ್ತಿ ಅಂಚ ನೀರು ಬತ್ತಿತ್ತು ನಿಂಗು ಅಂತ ನಡಿ ಮೇ ನೀರು ಮೈ ಪೆರ ಹೋಯ್ ಮೇ ನೀರು ಮೈತಾರತ್ತ
ಅಂದಾನೆ ಅವ್ರ ಪೂಜೆ ವಾವ್ ಮಾತ ಬಂದ ಬರ್ಪವರ ಇರು ದೇವೇ ಗೊತ್ತು ಕಿರಣ ಬಲ ಬಲ ಇಂಕ ಪಲಾಯಗ ನಮಸ್ತೆ ದಯಗ ಮೇ ಬಲ ಬಲ ಇಂದು ಶಿವಲೆ ಉಲ್ಲ ಓದೊಂದುಲ್ಲೆ ಉಲೇನಾ ಅಂದ ಸ್ಟೌಟ್ ಯಾನ್ ಬೆಚ್ಚ ನಿರ್ದಿತೆ ನಿನ್ನ ಅಣ್ಣ ಸ್ಟವ್ ಒಂಚೂರು ಬಾವ ಆವಣ್ಣ ಶಿವ ಅಣ್ಣ ಎತ್ತಾರ ನಾನು ದಾದಣ್ಣ ದಾದ ಮಲ್ತಂದು ನಾನು ಉಳ್ಳ ಇದನ್ನ ಶರ್ಟ್ ಇಸ್ತ್ರಿ ಮಾಡೋಣ ಯಾನ್ ಪಂತೆ ಅಂತಕ್ಕೆ ಇಸ್ತ್ರಿ ಪಾಡು ಪಂದ ಯಾನಲ್ಲ ಪಂತೆ ಅಕ್ಕಲ ಅಕ್ಕಲ ಬೇಲಿನ ಅಕ್ಕಲು ರತ್ತಂದೆ ಇತ್ತೆ ನಿನ್ನ ಪ್ಯಾಂಟ್ ಇಸ್ತ್ರಿ ಪಾಡ್ನ ಯಾವ ಗೊತ್ತಾನತ್ತ ಪೋಪು ದಾನೆ ಮೆಗ್ಗಿ ಪಲಾಯನ ತೂತೆ ಆಂಡ ಈ ನಮ್ಮನೆದ ಪ್ರೀತಿ ಮೆಗ್ಗಿ ಪಲಾಯನ ನಾನು ತೂತಿನೇ ಇಜ್ಜಿ ಮಾಸ್ರೆ ಆಗವಣ್ಣ ಮಾಸ್ರೆ ಯಾನ್ ಎನ್ನ ಮೆಗ್ಗೆಲ್ಲೇ ಯಾನ್ ಎಂಚ ತೂತೇನು ಎಂಚ ಮೆಗ್ಗೆಲ್ಲು ಪಣದಾಗ್ಲೆ ನಾನು ಪ್ರೀತಿ ನಾನು ಅಕ್ಕುಲೇನ ಫ್ರೆಂಡ್ಸ್ ಲೆಕ್ಕ ಹಾಕ್ಲೆ ನಾನು ಎಲ್ಲಿ ಮುಟ್ಟೇನು ಸಾಂಕೊಂಡ್ ಬತ್ತೆ ದಾಯ ಪಂಡ ಪಲೇನ್ ಪಂಡಿ ಪಲೇ ಪನ್ಪಿನ ಭಾವನೆ ಬತ್ತಿ ಬೆಟ್ಟಿ ಕೆಲ ಒಂಚೂರು ಪೋಡಿಗೆ ಹಾಕೊಂಡು ಪಲ ಎಡಕೆ ನೋಡು ಎಂಚಿನ ಮನ ಎಡಕೆ ನೋಡು ಐಕ್ ಆ ಪೋಡಿಗ್ಲಿ ಪಣದು ಅಕ್ಲೆ ನಾನಮ್ಮನೆ ಸಾಂಗತ್ತೇನು ಮೆಗ್ಗೆಲ್ಲು ಪಣ ಸಾಂಗದಿ ಎನ್ನ ಏನ್ ಸಾಂಕೊಂಡ್ ಬೈತೇನು ತುಯರ ಪೋಂಡ ಮೆಜ್ಜತ್ತಿ ಅವೊಂದು ಮಾಸ್ರೆ ಮೆಗ್ಗಿ ಪಲಾಯನ ಹಂಚಿಪ್ಪಡು ಮಾಸ್ರೆ ಇರ್ನ ಬೊಡೆದಿ ರಾಘವಣ್ಣ ಏ ಸತಿ ಪಂಡ ನೀರೆಗ್ ಏ ಸತಿ ಪಂಡ ನೀರೆಗ್ ಎನ್ನ ಬೊಡೆದಿನ ಸುದ್ದಿ ದೆಪ್ಪಲೆ ಬಲಿ ಪಣದ ಏನಿರೆಗ್ ಅವ್ ದಾಯ ಅರ್ಥ ಏರ್ಲೆಜ್ಜೇರು ಎಂಕೆ ಪಂಡಿನ ಎನ್ನ ಮೆಗ್ಗೆಲ್ಲಿ ಬೇತೆ ಏರ್ಲೆಜ್ಜೇರು ಬುಡ್ದು ಪೋದು 13 ವರ್ಷ ಪಂಗೋಲು 7 ದಿನ ಆಂಡ್ ಆಲು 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 ರಕ್ಕಸದಿ ಆಲು ಎಂಕೆ ಏರ್ಲೆಜ್ಜೇರು ಪೂರ ಎನ್ನ ಮೇಗ್ ಸರ್ವಸ್ವ ಪ್ಲೀಸ್ ದಲ್ಲ ಬೇಜಾರು ಅನ್ಕೊಡ್ಚಿ ನಮ್ಮದಲ್ಲ ಬೇತೆ ಬಾತೇರಿಗ ವಿಷಯ ಉಂಡು ಬೇತೆ ಬಾತೇರಿ ಅದನ್ನ ಟೆನ್ಷನ್ ಎಂಕ ಬಡಿದಿನ ವಿಷಯ ವೆಚ್ಚಾಕೊಂಡು ಪ್ಲೀಸ್ ಬೇಜಾರು ಅನ್ಕೊಡ್ಚಿ ಕೇಂಡನ್ ನಮೆ ನವೀನ ಓ ಈ ತಕ್ಕ ನಾ ಫಲ ಇಡು ಒರಿದಿನ ಮೇ ಒಂಜಿ ಮಾಸ್ನೆ ಎದುರು ಪರ್ಪರೆ ಉಲಂದು ಮೇ ಗುರುಗಳ ವಿಂದಗಳಿಗೆ ನಮೋ ನಮಃ. ಎದ್ದೇಳು ಎದ್ದೇಳು ಕಂದ ಏನು ಮಗ ನೀನು ದಿನಕ್ಕೆ ಹೋದಾಗೆ ಉಮೇಶ ಹೋಗ್ತಾ ಇದ್ದೀಯಲ್ಲ ಶಿ ಹೌದು ಗುರುದೇವ, ಇದೆಲ್ಲ ಮಹಾ ಅನಂತಣ್ಣನ ಅವಾಂತರ. ಓ ಅನಂತಣ್ಣನ ಏನು ಒಳಗೆ ನಾನೊಳಗೆ ಪೇರ್ ಬೆಚ್ಚ ಮಾಸ್ರೆ ತಿಳಿಪುಂಡೆ ದಾದೆ ಆಜಿ ಉಲಾಯ್ ಬಿದಾಯ್ ಓತುನು ಓ ಸಾರು ಪತ್ತೊಂದು ಲೀಟರ್ ಪೇರ್ ಓತುನು ಹಾಯ್ ಫ್ರೆಂಡ್ ಅವಿಯರ್ ಗೊತ್ತಾಯ್ತು ಮಾಸ್ರೆ ಮೇರೆ ನಾನು ಅಂಚನೆ ಎಂಕ್ಲ ಫ್ರೆಂಡ್ಸ್ ಇಲ್ಲ ಕೈ ಅಮ್ಮೆಲ ಮಗೆಲ ಅನ್ನ ಅಪ್ಪ ಪೇರ್ ಪರ್ಪು ಜಾರ ಇರು ಬರ್ದೀತನ ಅಂದ್ ಊಟ ಮತ್ತೋ ನಾ ಅಂದ ಬಬಲೆ ತುಕ ಚೂರು ತಿರ್ ಹಾಯ್ ಗಪ್ಪ ಯಬ್ಬ ಮತ ಜೋಕ್ಲೆ ಮತ ಜೋಲೆಪಲ ಮಗೆ ಅತ್ತು ಈ ಟಪ್ಪೆದ ಕಾಸು ಕೊಂಡು ಆಟ ಪೇ ಓ ಹೋ ಹೋ ಮಾಸ್ರೆ ದಾದ ರಾಘವಣ್ಣ ಬಿತ್ತಲ್ದ ದಾನಿ ಸುಂದರ ದಿಕ್ಕಿದಿತ್ತೆ ದನಿ ಸುಂದರಿ ದಾನೆ ನಮ್ಮ ಕರಿನ ತಿಂಗಳು 100 ರೂಪಾಯಿ ಜನೆ ಅಂದ್ ಈ ತಿಂಗಳಿಗೆ 100 ರೂಪಾಯಿ ಬಾಡಿಗೆ ಜಾಸ್ತಿ ಕೊರೋಡಿಗೆ ಕುಡ್ಡ 100 ರೂಪಾಯಿ ಜಾಸ್ತಿ ಕೊಡು ಇತ ತಿಂಗಳು ಈ ನಮ್ಮನೆ ನಾವು ಬಾಡಿಗೆನೆ ಕೊರೋದಿತ್ತು ನನ್ನ ಉನ್ಪುನ ತಿನ್ಪುನ ಮಾತೆಂಚ ಬೊಕ ಆಯೊಂದು ಯಾರೇ ಮರ್ಲೆತ್ತೆ ರಾಘವಣ್ಣ ಸುಂದರಿ ಬೊಕ ಆಯನ ಪಾತ್ರ ಬೊಕ ಇಜ್ಜಿ ನನಗಲ್ಲ ನೆನಪೇ ಪೊಪ್ಪ ಬತ್ತಿ ಇಲ್ಲದ ನೀ ಸುಂದರಿ ಬಲ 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 ಸುಂದರ ಕೊಲ್ಲು 100 ವರ್ಷ ಆಯುಷ್ಯ ಮಗನಿಕ್ ಸುಂದರ ಕೊಲ್ಲು ಬಲ ಸುಂದರ ಬಲ ಬಲ ಎಲ್ಲಾರು ಮಾತಾವ ಕೆಲ್ದಾಗ್ಲು ಮಾತಾಯ ನಿನ್ನ ದಯವಿಟ್ಟು ಮತ್ತೆ ಇಂಚ ಉಂಡು ಉಂಡು ಏಪಾತೀನಿ ಸುಂದರಿ ಓಲ್ ತೋರ್ದಿಯ ಅತಿ ಉಲಾಯ್ತಾಗೆ ನೀನಂತ ಉಲಾಯ್ ಫೋಡ ಬರ್ತಿ ಬರ್ತಿ ಬಾರಿ ಮಾತಾಡ ಸುಂದರವಾದ ನಿಂದ ಇಲ್ಲದ ದನಿಯ ಸುಂದರ ಸುಂದರ ಬರ್ತಿ ದಾಯ ಪಾತಿರೋಡು ಪಕ್ಕಳೆಂಬ ಇರ್ನ ಮನೆದು ಬಿಡು ಬನ್ನಿ ಆಂಡ ಆಂಡ ಅಷ್ಟೇ ನೀರೇ ಒಂಚೂರು ಮರ್ಯಾದೆ ಇರ್ನ ಮುಸುಂಟು ಬಾರ್ಲ ಆಯ್ಕೊಂಡು ಆವಾ ಅಂಚಾದಿಗೆ ಕೊಡೋದು ಮರ್ಯಾದೆ ಕೊಡು ಆಂಡ ಬಾಕಿ ತಗೊಂಡು ಒಟ್ಟಾರೆ ಬಾತಾರೆ ಎಲ್ಲಿ ಪುಡ್ಚಿ ಅಂಚ ಎಂಚೊಲ್ಲರಿ ಅನಂತನ್ನೇ ಅವಣ್ಣದಂಚ ಎಂಚೊಂಡು ಇಡ್ಲಿ ಇರ್ನ ಇಡ್ಲಿ ತಂದರೆ ಯಾವಂದೇ ಉಂಡು ಕೋಡೆ 1 ಗಂಟೆ ರಾತ್ರಿ ಮುಟ್ಟ ಇಲ್ಲದ ಲೈಟ್ ಪಾಡ್ದು ಜೈದರತ್ತ ಇದು ಜೈದಿನ ಆತು ಸೈದಿನ ಆತತ್ತು ಕೋಡೆ ತಾ ರಾತ್ರಿ ಇಡ್ಲಿಗೆ ಬಂದಗಳದು ಇತ್ತೇನು 16 ಗಂಟೆ ರಾತ್ರಿಗೆ ಉಮೇಶ ಸುಚ್ಚಿದೆ ಪೆರವಂತೆ ಉಮೇಶ ಓ ಉಮೇಶ ದಾದೆಪ್ಪ ದಾನಮೆ ಕೊಡ ರಾತ್ರಿ ಸುಚ್ಚಿದಪ್ಪ ದಾನಮೆ ಅವು ಸ್ವಿಚ್ ಸರಿಜ್ಜಿ ಅವು ಮೆರ್ನ ಇರ್ನ ಸುಚ್ಚಿ ಸರಿ ಉಂಡ ಎನ್ನ ಸುಚ್ಚಿ ಸಮೊಂಡು ಅದತ್ತೆ ಸುಂದರ ಅವು ದಾದನ ತೆಡಿಲ್ ದಾದನ ಹಾಕುದು ಪೊಡು ದೆಕ್ಕ ಸುಚ್ಚಿಗೆ ಅಂದ್ರೆ ಸುಚ್ಚಿದಾನ ಸಮಾಜಿಗೆ ಸುಂದರೇ ಬೈ ಜಾಗ್ರತೆ ಅವಡು ಮಾತಾ ಇಲ್ಲ ಬುಡಾರ್ದಾಗ್ಲು ಮಾತಾ ಆಂಡ ಆಂಡ ತೆಲಿಪೊಚ್ಚಿ ಡೈಲಿ ಬೋದಿ ಬೈತಿನ ತಂಚು ಒಂಚೂರು ತೆಲ್ತೀನಿ ಆಂಡ ಆಂಡ ಈ ಅನಂತನ ಮಗೆ ತಮ್ಮ ಏಲಿ ಎಲ್ಲಿ ಹೆಂಜಿನ ಬುದಾರ ನಿನ್ನ ನಾನು ಉವೇ ಸತಿ ಸೈಬರ್ ಉಮೇಶ್ ಎತ್ತೈ ಪಂತ ನಮೆ ಅನ್ಕೋಡೆ ಬಂತೀನಿ ಮತ್ತ ಎಂಚಿನ ಒಂಜಿ ಇಡ್ಲಿಡ್ 15 ವಯಸ್ಸದಲ್ಲಿ ಕೊರಡು ಬಂದು ಭಾಸ್ಕರ ಬಂತ ನಿನ್ನೆ ಯಪ್ಪ ಅವು ಪನ್ಪುನಿಂಜನ ಗೊತ್ತೈ ಜಾಕ್ಲಿ ಯಪ್ಪ ಆ ಜನ ಪನ್ಪುನಲ್ಲಿ ಈತ ಪಣ್ಣ ತಂಚನೆ 15 ಪೈಸದಲ್ಲ ಒಂಜಿ ಇಡ್ಲಿದ 15 ಪೈಸಲ ಆ ಜನ ತಿಕಲಿಗೆ ದಿ ಒಡಿಗೆ ಎಂಚಿನವು ಆಪಜಿ ಎಂಚ ವರ್ಕ
ಗೊತ್ತುಂಡತ್ತ ಎಂಕಿ ಸರ್ತಿ ಅನ್ಪುರ ಜೈಲ್ಗ ಐಕನಿಕ್ ಮತ್ತೆ ಕೆಲವು ಸರ್ತಿ ಹೋದ್ ಬತ್ತೇನು ಸರಿ. ಸುದ್ದಿಂಡ ನಿಕ್ಲೇಗ ಅಂದು ಪೇಪರ್ ಓದರತ್ತಯ್ಯ ಆಂಡ್ ಓದುವ ಅಂಚಾದ ಪುನಃ ಕಂಡೋಟ ಕರ್ಸಾಣ ಇಂಕ್ ಕಂಡೋಟ ಉಂಡ ಕಂಡೋಟ ಕರ್ಸಾಣ ದಾನ ಐತೈಕ್ ದಾನ ಇರ್ಲ ನಿಕ್ಲು ಮಾತಿರ್ಲ 100 ರೂಪಾಯಿ ಹೆಚ್ಚ ಇಂಕ್ ಎಂಜಿನ ಬಾಡಿಗೆ ಬಾಡಿಗೆ ಇತ್ತೆ ಸುಂದರ ಕರ್ಣ ತಿಂಗಳ 100 ರೂಪಾಯಿ ಜಾಸ್ತಿ ಕೊಡ್ತಾ ಇತ್ತೆ ಈ ತಿಂಗಳ 100 ರೂಪಾಯಿ ಇಂದ ತೆಲಿಪೊಡ್ಚಿ ಇವರ ತೆಲಿಪುಡಿ ಎನ್ನ ಬಾಯಿ ಇಲ್ಲದ ನಾನು ಆಂಡ್ ಆಂಡ್ ನಿನ್ನ ಬಾಯಿಡೆ ಈ ತೆಲಿಪು ಇತ್ತೆ ಗಡಿ ಗಡಿ ತಿಂಗಳು ನಮ್ಮ 100 ಇಂತ ಇಂಚ ಕೊರ್ನಿಂದ ಎಂಕ್ಲು ತಲ ತಿರುಪುರ ಬರ್ಚೆ ಎಂಕ್ಲು ಅಂಚಾಣ ಇಲ್ಲ ಬುಡಿಯ ಆಂಡ್ ಯಾನು ಉಲ್ಲೆತ್ತ ಎಂಚಿನ ಎಂಚಿನ ಈ ಪಾತ್ರ ಪಣ್ಣೆತ್ತೇನೆ ಯಾನು ಮಾಸ್ಟರ್ ಮಾತ್ರ ಮನೆ ಕೊರ್ಪಣಿಮಲು ಆಂಡ್ ಬಾಕಿ ತಮ್ಮಲ್ಲಿ ಏರ್ಲ ಎಲಿಕಲು ಏರ್ಲ ಬಾಯಿ ಮಾಡ್ರಲ್ಲಿ ಆಂಡ್ ಅತಿ ಬಾಡಿ ಕೊರ್ಪಣಿ ಏನತ್ತಂದ ಕಿರಣ ಶಿವ ನಿಕ್ಲು ಪಾತ್ರ ಆಯನ ಒಂಚೂರು ಅಲ್ಪ ಎಂಚಿನ ಸುಂದರ ಕಿರಣಿ ಜಾಗ್ರತೆ ಆಡು ಮಾತಾ ಎಂಚಿನ ಪನ್ ಅವೈತೆ ಯಾನ್ ಕೊರ್ಪಣಿ ಏನತ್ತ ನಿಕ್ಲು ಪಾತ್ರ ಹೊಡ್ಚಿ ಐ ಜೈಲು ಹೋದ್ ಬತ್ತನೆ ಆಯ್ತಾ ಜೈಲು ಹೋದ ಮಲ್ಲ 5 ಸ್ಟಾರ್ ಹೋಟೆಲ್ ನಾನೇ ಬಾತೀರಿ ನೀವು ಆ ಮೂಜಿ ಕುಕ್ಕು ಹತ್ತಲ್ಲ ಬಾತೀರಿ ನಾನು ಆಂಡ್ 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 ಇಲ್ಲ ದನಿ ನೆನಪುಂಡತ್ತ ಗೊತ್ತುಂಡು ಬೋಪಣಿಯಾನ ಆಂಡ್ ಬರ್ಪೇನ ಆವಾವ್ ಜಾಗ್ರತೆ ಆಡು ಮಾತಾ ಆವಾವ್ ಬಕ್ಕೊಂಜಿ ವಿಷಯ ದಾದ ಪನ್ ಸುಂದರ ಮಾಸ್ಟರ್ ಇರ್ನ ಮೆಗ್ಗೆನಕ್ಲು ಎನ್ನ ಜಾಳ್ ಡೆಪೋನಾಗ ಎನ್ನ ಇಲ್ಲದಲ್ಲ ನಿಲ್ಕು ತೂಪೇರಿಗೆ ಅತಿಯ ಸುಂದರ ನಿನ್ನ ಇಲ್ಲದುಲೈ ನಿಲ್ಕು ತೋಡುನಾಂಡ ನಿನ್ನ ಆ ಇಲ್ಲದುಲೈ ವಾನಮನದ ಪ್ರಾಣಿ ಉಂಡು ಮಾರೇವು ಎನ್ನ ಮೆಗ್ದಿ ಜಗಳ ಪೂಗಟ್ಟೊಂದು ಪಾಲಿ ಆ ಮುಜ್ಜು ಮುಸುಂಡು ಏರ್ ತೂಪೇರನ್ನು ಬೋಡಿಯ ಸುಂದರ ಉಂಟು ಉಂಟು ಯಾನ್ ಉಲ್ಲೆಂದ ಜಾಗ್ರತೆ ಆಡೆ ಎನ್ನ ಮೆಗ್ಗೆಲ್ಲೆಗೆ ಏನು ಸುಂದರ ಇತ್ತೆ ಮುಜ್ಜು ಬಂಡಿ ಬೆಟ್ಟಿಗೆ ಈ ಮುಜ್ಜು ಆಯನ ಅಪಗಣ ಈ ಮುಜ್ಜು ಆಯನ ನಿನ್ನ ಮೆಗ್ಗಿಲ ಮುಜ್ಜು ತಿರುವಣ್ಣೆ ಮಾತ್ರ ಬಂದ್ಬಿಟ್ನಿ ಆಣ ಆಣ ಇತ್ತೆ ಯಾನತ್ತ ಕುರುಪುನಿ ಬಾಡಿಗೆ ಅಂಚಿನ ಬುದ್ಧಿದ ಗೊತ್ತಾಣತ್ತ ನಡೀಪು ಬರ್ಪೇನ ಪಂತಾದ 15 ವಯಸ್ಸದ ಮುಜ್ಜಾನಗನೆ ಪಂತಿ ಬರ್ಪೇನ ಆಣ ಒಂಜಿ ಫೋನಾಗ ರೆಡಿ ಏರ್ ಮಾಡು ರಾಘವ ಏರು ಅನಂತಣ್ಣ ಏರು ಒಲ್ಲ ಮಾರ್ನಾರ ಯಾನ್ ಫಿಲಾಲ್ ಜನಕ ಮಾರೆ ಏರ್ ಮೇರೆ ಇರು ಹನೆ ಗೊತ್ತಾವ್ ಜನಕ ಎಂಚಿನ ಮಾರೆ ಎಡಲುಂಡು ಯಾನ್ ಅಪಾರ್ಟ್ಮೆಂಟ್ ಇರ್ದು ಬೈತಿ ನಿಕ್ಲು ದಯ ಪಾರುಂಡೆ ಅನಂತಣ್ಣ ದಯ ಪಾರುಂಡೆ ನಿಕ್ಲು ಪೊಲೀಸ್ತಾರ ಸುಂದರತ್ತು ಸರ್ ಅವಳು ಅಲೆವು ಯಾನ್ ಸುಂದರ ನಾಡೊಂದು ಬೈದ್ರಿ ಅತ್ತೆ ಮೂಲ ಸದಾನಂದ ಮಾಸ್ಟರ್ ಸದಾನಂದ ಮಾಸ್ಟರ್ ಬಂಡಿಂದ ಯಾನೆ ಬಲೆ ಯಾನ್ ಬಂದು ಈ ಬರೊಂದಿಲ್ಲನೆ ಅಂಚ ಬಲೆ ಯಾನ ಕಾಲ ಯಾಬಿ ಹೊರತು ಗಂಡಾವು ಆಣ ಆಣ ಒಂದಿಲ್ಲ ಸದಾನಂದ ತುಂಬಲೆ ಮಾಸ್ಟರ್ ಬಂಡ ಯಾನೆ ಇರ್ನ ಈ ಪತ್ತೆ ಒಂದ ಪಾತ್ರ ಉಂಡು ಎಲ್ಲ ಯಾನ ಶಾಲೆದಲ್ಲಿ ಬರ್ಪೆ ಪತ್ತಿಗೆ ಆವಾವ್ ಇರೆಂಕ ಶಾಲೆದಲ್ಲಿ ಪತ್ತಿಗೆ ಏನ ಶಾಲೆದ ಅಡ್ರೆಸ್ ಬರ ಗೊತ್ತು ನಿನಗೆ ಕಂಪ್ಲೀಟ್ ಅಡ್ರೆಸ್ ಎಂಡ್ ಉಂಡು ಆವಾವ್ 7 ಗಂಟೆಗೆ 10 ಗಂಟೆಗೆ ಬಲೆ 10 ಗಂಟೆ ಬಿ ಕೇರ್ಫುಲ್ ಅಲ್ಲಿ ಹೋಯ್ ಇಂತ ಬುಜ್ಜಿ ಬಂಡಿಂದ ಇಂಚಿನ ಸಂಗತಿ ಇತ್ತೆ ಗೊತ್ತಾಣ ತಾರ ಡಿಪಾರ್ಟ್ಮೆಂಟ್ ಎಂಡದಾದ ಪಾತ್ರ ಹೆಂಗ್ ಗೊತ್ತುಜ್ಜಿ ಬರ್ರಂಡಿರ್ ಮಾಸೆ ಅವು ಹೆಂಗ್ ಗೊತ್ತಾ ಇತ ಇರೇಗ ಅಂದಾಜ ಏರ್ ಮೇವು ದಾಯಗಂದು ಅಜನ ಎಲ್ಲ ಕಾಂಡ 10 ಗಂಟೆ ಬರ್ಪೆ ಪಣ್ಣಿನ ದಾಯ ಗೊತ್ತುನಿ ಅಜಂತ ಮಗಕ್ಕೆ ಸಾಲೆಡ್ ಸೀಟ್ ಆವಡ ಬಿತ್ತುಲೋ ಬಿತ್ಮಲ್ಲ ಬಿತ್ತುಲೋ ತುಲದಾವುಲ ಇವುಲ್ಲ ಸೊತ್ತುಲೋ ಬಿತ್ತುಲೋ ಮಲ್ಲ ಬಿತ್ತುಲದಾವುಲ ಕೆಲವು ಸೊತ್ತುಲೋ ಏನ ನಿಂಗೆ ಕಣ್ಣು ಕಾಣುದಿಲ್ಲ ಕಣ್ಣು ಕಾಣುದಿಲ್ಲ ಅಂತ ಕೇಳಿದ್ ನಾನು ನಿಮಗೆ ಬಂದು ಡ್ಯಾಶ್ ಹೊಡಿತಾ ಇದ್ದಿ ನಾನಾ ಡ್ಯಾಶ್ ಹೊಡೆದದ್ದು ಮತ್ತೆ ಯಾರು ತಿರ್ಗ ನಂಗೆ ಬೈತಿರಲ್ರಿ ಏನು ಮನುಷ್ಯರಿ ನೀವು ಡ್ಯಾಶ್ ಕೊಟ್ಟು ನನ್ನನ್ನೇ ದಬಾಯಿಸ್ತಾ ಇದ್ದೀಯಲ್ಲ ನೀನು ತಿನ್ನೇನ್ರಿ ತುಳು ಬರುತ್ತಾ ಬರತ್ತೆ ಅಪಘಾತ ಇರ್ಲಿ ಕೂಡ ಕನ್ನಡದ ಐತಿ ಅಪಗಂಡಿ ಬಕ ತುಳು ಎತ್ತಂದ ಬರ್ಕೇನೆ ನೇ ಈತ ಯಾನ್ಲೆ ಈರೇನಾದ್ರು ಈತ ಮಲ್ಲೋಲ್ಲ ಶಾಲೆ ಹಿಡಿದು ಬರ್ಪುನು ಈರು ಇಲ್ಲಾರ್ದು ಹೋಗ್ಪುನು ನಾನು ಬನ್ನಾಗ ಈರೇ ನಾನು ತೂ ತೊಡ ಓಹೋ ಯಾನೆ ತೂ ತೊಡ ಬೊಡ್ಚ ತೂ ತೊಡ ಯಾನ್ ತೂ ಹೊಡಿತಂದು ತೂ ಹೊಡಿತಾನ ಬಾರಿ ಕುಂತ ರಾಜ ಪಂಡ ಮಲ್ಲ ಮಿನಿಸ್ಟರ್ ಬರ್ಪುನಿ ಮಿನಿಸ್ಟರ್ ಗವರ್ಮೆಂಟ್ ದ ಕಾರ್ಡ್ ಆರಾಮ್ ಉಡ್ದ ಇಂಚ ನಡತೊಂದು ಬೈದೆ ಅಪ್ಪು ಅಂದ ತಮಲ್ಲಿ ತಪ್ಪಾರ್ದು వచ్చి ಒತ್ತೋನುಗ ಅಪಗಂಡ ಇತ್ತೆ ಒಂಜಿ ಬುಲ್ಡೋಸರ್ ಬರ್ಪುಂಡು ಪನ್ನಗ ಈ ಐತ ಎದುರುಗು ಬರ್ಪನ ಬುಲ್ಡೋಸರ್ ಅಂದ್ ಆನತ ಅಂದ್ ಡಾಮರ್ ಬಾಡ್ನ ಎಂಬಿ ಅದ್ ಪನ್ ಯಾನ್ ಬರಿ ಕುಂತುವನ ಇದ್ದ ನಾನು ಕೇಳಿ ಬುಲ್ಡೋಸರ್ ಬನ್ನಗ ಬಾರಿ ಕುಂತು ತಾಸೆ ಉಂಡು ಹಿಂಗ್ ಓಹೋ ಬರಿ ಕುಂತು ಯಾನ್ ಬನ್ನ ನಿಕ ಬರಿ ಕುಂತರ ಈರ್ ಬುಲ್ಡೋಸರ್ ಬೇ ಬುಲ್ಡೋಸರ್ ಒಂದು ಪನ್ನಕ ಯಾನ್ ಏರ್ ಹಿಂದಿ ಯಾನೂರಿ ಬೋದ ಪ್ರಜೆ ಮೀನ್ ಇಂಡಿಯನ್ ಇಂಡಿಯಾದ ಕುಲೆ ಮಾರ ಮೂಲ ಏರ್ಲ ತಾಲೆ ಹೆಜ್ಜೆ ಇರ್ಬಲು ಕೇನೆ ಏರ್ನ ಮಗೆ ಎನ್ಗೆ ಎಣ್ಣೆನು ಮಗಿ ಓ ದೇವರೇ ಅಕ್ಲಕ್ಲ ಅಮ್ಮೇರ ಜೋಕುಲಿ ಅಮ್ಮೆ ಏರ್ಬಣ್ಣ ನನಗೆ ಎಣ್ಣೆನು ಬಲ್ಲಿ ಬೇರೆ ದಬನಗ ನಮ್ಮೇರಿ ಯಾನ್ ಈ ಪಂಗಂಡು ಬುಡ್ದು ಬತ್ತೀರಿ ಅವು ಒಂದು ನಮ್ಮೇರಿ ಏನನ ಬುಡ್ತೇರ್ ಪನ್ನಾಗ ಇರಪನು
ಈರು ನೀರಿನ ಮಗ ನಿನ್ನ ಪಾತ್ರ ಕಡಪ ಅವನುಂಡು ಸಾರಿ ಸಾರಿ ಈತೆಲ್ಯ ಈತ ಮಲ್ಲಾಡಕ್ಕೆ ಏನ ಕೊಷ್ಟ ಅವ್ ಸೈಡ್ ಮೇರೆ ಏನ್ ಹಿಡಿದ ಪನ್ನಾಗ ಮೂಲಂಜಿ ಒಂಜಿ ಮಾಸ್ಟರ್ ಪನ್ಪುನ ಒಂಜಿ ವ್ಯಕ್ತಿ ಉಂಡಿಗೆ ಮಾಸ್ಟರ್ ಪನ್ಪುನ ವ್ಯಕ್ತಿ ಅದು ಪೆತ್ತನ ಬೋರಿ ಅನ್ ಸ್ಕೇನ್ ಏನ್ ಇಂದು ಆತ ಕೊರ್ಪುಣಿಗೆ ತೆಂಚ ಅಡ್ಡೆ ಕೊರ್ಪುಂಡ ಮಾಸ್ಟರ್ ಟ್ಯೂಷನ್ ಕೊರಡೆತ್ತ ತರಕ್ಕೆ ಪೋವ ಪೋಡ ಅವ್ನ್ ಕೇನ್ ಏನ್ ಜೋಕ್ಲು ತರಕನ್ನ ಪೋವು ಪಿತ್ತೆಗೆ ಅಂದ ಪಿತ್ತದನೆ ಅಂದ ಪಗಂಡ ಆದ್ರೆ ಇಂದು ಈರಿ ಇತ ಎನ್ನ ಪರಿಚಯ ಆಯ್ಜೆ ಪಾತಿರ್ನ ಮಾತ್ರ ನಮ್ಮ ಈ ತರ ಒಂದು ಬರ್ತದ ಸದಾನಂದ ಮಾಸ್ಟರ್ ಬಣ್ಣ ವೇ ಜನ ಯಾನೆ ಓ ಈರವೇನ್ ಸುರುಕು ಮನಂದಿ ಸಾರ್ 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 ಹೆಂಗ್ ಗೊತ್ತು ಜನ ಪಾತಿನ ಸಾರ್ ಗೊತ್ತು ಸರ್ ಸಾರ್ ಸಾರ್ ಮಲೆ ಕಾರ್ ಬಿಡು ಲಕ್ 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 ಜಪೆರಾಬ್ನಿ ಬೇರೆ ನಂಗೆ ಅವು ಗುರುಮಂತ್ರ ಸರ್ ಗುರುಮಂತ್ರ ಶುಭ ಮಸ್ತು ಚೀದ್ ಬಡಿ ಅವತ್ತು ಬೇತೆ ಈ ಟ್ಯೂಷನ್ ಬೈದೆ ಈತು ಹುಷಾರುಲ್ಲ ನೀ ಕತ್ತಿ ಉಂಡ ಎಂಕ್ ಟ್ಯೂಷನ್ ಆಗ ಸರ್ ಇದೆ ಸರ್ ಎಂಕ್ ಮಸ್ತ್ ಎನ್ನ ಅಮ್ಮ ಎಂಕ್ ಬಡದ ಮರಂದಿಲ್ಲ ಸರ್ ವೆರಿ ಗುಡ್ ಅಂಚಾದಿ ಉಪ್ಪನ ಈ ಪೊರ್ತು ಟ್ಯೂಷನ್ ಗೆ ಬತ್ತೇ ಮಂಡದ ಟ್ಯೂಷನ್ ವರ್ಕ್ ಸರ್ ನಿಕ್ಕೆ ಕಲ್ಪೋಡು ಬಣ್ಣದ ನಿಕ್ಕೆ ಇಂಟ್ರೆಸ್ಟ್ ಉಂಡು ದಾಯಪಂಡ ಯಾನೊಂಜಿ ಆವಡ ಆವಡ ಯಾನ್ ಅಂಚಿಲ ನಾಡೊಂದಿತ್ತೇನೆ ನಿಕ್ಕೆ ಫ್ರೀ ಟ್ಯೂಷನ್ ಸರ್ ಸರ್ ಆಂಡ್ ಕಾರು ಬಿಡು ಲಕ್ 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 ಥ್ಯಾಂಕ್ ಯು ಸರ್ ಎಂಚ ಇದಲ್ಲ ಪಣ್ಣನಿ ಗುರು ಶುಭ ಮಸ್ತು ಓ ಮಸ್ತ್ ಮಸ್ತ್ ಹುಡುಗಿ ಬಲ ಅವತ್ತ ಇನ್ನಂಚಿತನ ಶಿಷ್ಯನೇ ನಾಡೊಂದಿತ್ತೆ ಬಲ ನಿಕ್ಕಿ ಈ ಸರ್ತಿ ಯಾನು ಶಾಲೆಗೆ ರಜೆ ಮಲ್ತಾನಲ್ಲ ನಿಕ್ಕಿ ಕಲ್ಪೋಡೆ ಮಗ ಬಲ ಥ್ಯಾಂಕ್ ಯು ಸರ್ ಧರ್ಮಗ್ ಸ್ಟಾರ್ ಬೋರ್ಡ್ ಬೇ ಸ್ಟಾರ್ ಓಕೆ ಸ್ಟಾರ್ 10 ಮೇ 7 ಸ್ಟಾರ್ ಮೆಲ್ಲ ಪಾತ್ರ ಮೇ ಅಣ್ಣೆ ಉಲಾಯ್ತೀರ ಅಣ್ಣೆ ತೋ ಶಾಲೆ ಪೋದಾದಪ್ಪಿಯ ಅಂದಮ ಶಿವ ದಾದಮೇ ಈ ಕಲ್ತ ಮಾತಾಡಿಟ್ಟು ಒಂದು ಪೊನ್ನಡ ಪಾತ್ರ ಏರಿಯ ಪೊಣ್ಣು ಯಾನಂದ ಏತ ನಿಕ್ಕೊತ್ತು ನಮ್ಮೆ ಎಂಕ ಒಬ್ರ ವರ ಪನಿಯ ಅಲ್ಲಿ ಕ್ಷಮ ಬಂಡದು ಅಲ್ಲಿ ಉಮ್ಮ ಅಲ್ಲೇ ನೆಂಕೊಂಡಿಯ ಓ ಮರ್ಲ ಅಲ್ಲೇ ಬೇತ ಲವ್ ಅಮ್ಮ ಬಾಮನ ಪುನಃ ಸುಲಭತ್ತಮ್ಮ ಅವಳು ಐ ಮೀನ್ ಆರ್ಟ್ ಲವ್ ಮಾ ಏತೊಂಜಿ ಪ್ರಶಾಂತತೆ ಬೋಡು ಮುಗ್ಧತೆ ಬೋಡು ಒಕ್ಕ ನಿನ್ನ ಓನ್ ಲೆಗ ತೂಂಡ ತೂಲಿ ಬೇರ್ದಾನೆ ನಿನ್ನ ನಿನ್ನ ಕಣ್ಣ ಲವ್ ಮಲ್ತಜಿ ಕಿರಣ ಎತ್ತು ಚಾಲೆಂಜ್ ಚಾಲೆಂಜ್ ಕಾಲೇಜ್ ಜವನೇರಿ ಕಿರಣೆ ಬಕ ದಾನಮೆ ಕಾಲೇಜ್ ವಿಷಯ ಪ್ರಪಾತಿ ಎಂಬರ್ ಬಾ ಅದು ಉಮೇಶ ದಾದಾ ಈ ಒಂಜಿ ಲವ್ ಮಲ್ದ ಯಾರು ಲವ್ತ ವಿಷಯಕ್ಕೆ ಕೆಪ್ಪಗ ದಾದ ಹೋತನು ಲವ್ತ ಶಿವ ಅಂಚ ಬರ್ಬೇಕ ಬಂಡ್ರಲ್ಲಿ ಲವ್ ಮಂತ ನಂದಿ ಕಣ್ಣೆ ಕಣ್ಣು ಒಂಜಾಣು ಬುಕಲ್ ಮಾಜಿಂಡು ಅಮರ್ ಬೊಳ್ಳಿ ಕೋಟಿ ಚಿನ್ನ ಪಿಕ್ಚರ್ ಮೇ ನಿನ್ನ ಅವು ಅವತ್ತು ಇಂದು ಯಾವನ್ನ ಪೊರ್ಲುನು ವರ್ಣನೆ ಮಂತೀನಿ ಅಲ್ಲಿ ಏತ್ ಪೊರ್ಲು ಮೇ ಏನ್ ಬೇ ಪನ್ ಬೇರ ಯಾವ ಪನ್ನರ ಅವು ಏನ್ ಕ್ಲೀನ್ ಅವು ಏನ್ ನಮ್ಮ ರಾಘವಣ್ಣನ ಆಯನ ಪೊನ್ನವೇ ಸಂತ ತಮ್ಮ ಶೇಬ್ರ ಅಣ್ಣಿ ಸಿಗರೇಟ್ ನೆವತ್ತೀರಿ ನೋಡ ಇದು ಎಲ್ಲ ಇದೆ ಸರ್ ಆಯ್ತಾಯ್ತು ಎನ್ನ ಕೈಟ್ ದಾಯಕ್ ಮಾರ ಮತ್ತೊಂದು ನಿಖಲು ತಾನೆ ಕಿರಣ್ ಎಲ್ಲ ಸಿಗು ಕಾಲೇಜ್ ರಜೆನೆ ಕಾಲೇಜ್ ಫ್ರೀ ಇತ್ತು ನನ್ನ ಅಂಜ ಪಕ್ಕಂಡ ಅವಳು ಕುಲ್ಲುದು ಟೈಮ್ ವೇಸ್ಟ್ ಮಾಡ್ಲಿಕ್ಕೆ ನಾನು ಓದಲಿ ಬಂಡದ ಇಂಗ್ಲ ಇಲ್ಲಡೆ ಅವು ಬೆಂದ್ರ ತೂಬಾಡಿಯರ ಅಂದ ಬೆಂದ್ರ ಬಗ್ಗೆ ತೂ ಬರ್ತಾರೆ ಬೆಂದಿರದ ಪುಗೆ ವಾಸನೆ ಒಂದು ಬೆಂದ್ರ ದಪ್ಪಗೆ ಅತ್ತೆ ಅದು ಸಿಗರೇಟ್ ದಪ್ಪಗೆ ತಲಕೊಂಡು ಸಿಗರೇಟ್ ಪುಗೆ ಯಾನು ಮೆಸೆ ಗೊತ್ತಾಯ್ತು ಅದಕ್ಕೆ ಎತ್ತ ಮಾಸ್ಟ್ರೆ ಬಕ ಇದು ಪಾಲಿಕೆ ತಕ್ಕನ ಲಾರಿ ಬೋಣ ಮಹಾನಗರ ಪಾಲಿಕೆದ ಲಾರಿ ಎತ್ತವು ವಾಸನೆ ಎತ್ತವು ವಾಸನೆ ಅವು ಏರಾದಿ ಎಂಕೊಂಜ ಅಂದಜ ಓ ಉಮೇಶನೇ ಓ ಅಲ್ಲ ಕೂಡ ಹೆಂಗ ಉಂಟು ಲಗೈ ಇದು ಮಾಸ್ಟರ್ ಮಾಸ್ಟ್ರೆ ಉಮೇಶ ಯಾನಿಕ್ ಏ ಸರ್ತಿ ಪಂಡೆ ವೈಪರೆ ಬಲ್ಲಿ ಆ ಸಿಗರೇಟ್ ಹೋಯ್ತಿದ್ದಕ್ಕೆ ಅವು ಈ ಅಂಚನೆ ಸಿಗರೇಟ್ ತಲೆ ಕುದ್ದಿ ಕುದ್ದಿ ಅವನು ಪೋಪನೆ ತೈ ಏನು ಜೀವ ಗೆಡ್ಡೆ ನಾವು ಅಂದನ್ನ ಯಾನ್ಲ ಪಂಡೆ ಸಿಗರೇಟ್ ವೈಪರೆ ಬಲ್ಲಿ ಹಾನಿಕಾರಕ ಅಂದಲ್ಲ ಪೆಟ್ಟಿಗೆಡೆ ಉಂಡವು ಐನ್ ಬರೆದು ಯಾನೇ ಸರ್ ಪಂಡೆ ಅನ್ನ ಸಿಗರೇಟ್ ಒಯ್ಪೊಚ್ಚಿ ಸಿಗರೇಟ್ ಒಯ್ಪೆ ಮಿಂತೆ ಬರುತ್ತೀರಿ ಅಂಚಿ ತಿಂದ್ರೆ ಅಪ್ಪಜ ಮಾಡಿದ ಏನ್ ಕೇಂಡನ ತುಲೆತೆ ಎನ್ನ ಮೆಗ್ಗಲು ಏತನಿ ಉಲ್ಲೇರು ಸಿಗರೇಟ್ ಪಂಡ ಏತು ಪಣ ನಿಕವು ಅರ್ಥ ಅಪ್ಪಜ ದಕೈನ್ ಮಾಸ್ಟ್ರೆ ತೈನಿ ಮಾಸ್ಟ್ರೆ ಪುನಃ ಹೇಳ್ತಿಲ್ಲ ಸಿಗರೇಟ್ ಒಯ್ಪುನ ಉಂತಾರೆ ಬಲ್ಲಿಂದ ಇತ್ತ ಕಡೆ ಕಾಂಡತ್ತ ಎಂಚಿನ ಬಂಡಿ ನಿಕಲು ಫ್ರೀ ಇತ್ತು ನನ್ನ ಅಂಕ ಮಾಡದ ಹಿಂಗ್ ಇಲ್ಲ ಅಡಿಬತ್ತೀನಿ ಹಿಂಗ್ ಸಮಯ ಈ ಸಮಯ ಅವು ಅಮೂಲ್ಯವಾಯಿನ ಒಂಜಿ ವಸ್ತವು ಅವು ನಮ್ಮ ಕೈಡ್ ತತ್ತು ಪೋಂಡ ವೈಪರಿ ಬಾರಿ ಕಷ್ಟ ಉಂಟು ಮಾಸ್ಟರ್ ದಡ್ಡ ಪನ್ಪುನಿ ಯಾನ್ ಇಂಚ ಪನ್ ಈ ಸಮಯ ಪನ್ಪಿನ ಒಂಜಿ ಮಾಸ್ಟ್ರೆ ಒಂಜಿ ಸಿಗರೇಟ್ ಪೋಯ್ಬೇಕ ನಂಗೆ ತಿಕ್ಕು ಜವು ಅಲ್ಲ ಮಾಸ್ಟರ್ ತಪ್ಪು ಮಾಸ್ಟರ್ ಬಲ್ಲಿ ದಯಶೋಭ ಮಾಸ್ಟ್ರೇಟ್ ಯಾನ್ ಬೇಡ ಪನ್ಪೆನ್ ಅಲ್ಲ ಏನೇನೆ ನಾನು ಮಲ್ಲೇಜ್ ಬನ್ನಿ ಒಂಜಿ ಒಯ್ತದ ಅಂಡ ಕುಡೊಂಜಿ ಒಯ್ತು ಮುಗಿಂದ ಈ ಸಮಯ ನೀರು ಓಡೆಗೆ ಪಿರ ಒಯ್ಪೋರ್ ಹುಡುಗಿ ಬೇಂಜಿ ಹೆಚ್ಚಿರ ಏರ್ ಮಾಸ್ಟ್ರೆ ರಾಜೇಂದ್ರ ಶೋಭರಾಜ್ ಬೇ ಟ್ಯೂಷನ್ ಟ್ಯೂಷನ್ ಬೈದಿನಿ ಟ್ಯೂಷನ್ ಬತ್ತದು ಕೂಡ ಎಂಕೆ ಟ್ಯೂಷನ್ ಬೊಚ್ಚಮ್ಮ ಯಾನ್ ಪೂರ ಕಲ್ತಿ ಫ್ಯಾಕ್ಟರಿ ಗವ ಬಲ್ಲಿ ಬಲ್ಲಿ ಮಾತ ಕಲ್ತದೆ ಅಂತ ಪಂಡ್ರೆ ಬಲ್ಲಿ ಕಾಣತ ನರಮಾನಿ ನಲ್ಲ ಇunda ಕೆಲವು ನಮ್ಮ ಎಲ್ಲೇ ಜೋರಾಗಿ ತಿಕ್ಕೊಂಡು ಗೊತ್ತಾನತ ಕಲ್ತದೆ ಈ ಪೋದು ಆ ನಮ್ಮ ಮಗನ ನವೀನ ಪೊಣ್ಣೆ ಸತ್ತು ಲವ್ ಮಲ್ಪರೆ ಒಪ್ಪನ
ನಿಕಲ್ ಮೂಲಾರ ಮೇ ನಾಯಿಲೆ ಆಟ್ನು ಮಾರ ನಿಕಲ್ ನತ್ ಬನ್ನ ಕೊಂಚ ಅಂಕಲ್ ಫಂಡ್ರೆ ಜಮೆ ನಿಕಲ್ ಗಿರಿ ನಮ್ಮ ಗಿರಿ ಗಿಟ್ಟಿ ಗಿರಿ ಅಲ್ಲ ಬಲ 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 ನಿಕ್ಲೆ ಬಂದಾಗ ಫಣದ ಬರಿಯಾರ ಅಪ್ಪ ಅರ್ಪಣೆ ಒಟರ್ ಲಾಕೊಂಡ್ ಸೀದಾ ಬರ್ಪನೆ ರಾಡ್ ದೋಸ್ತ ನಕ್ಲಿಲ್ಲ ನಿಕ್ಲೆಗೆ ಬಂದು ಏರ್ ಮಾರ ಸೈಂದ ಏರ್ ಶಿವ ಒಂಜಿ ಪನ್ನ ಗೋ ಫ್ರೆಂಡ್ಸ್ ನಗಲ್ಡ ಎಂಗುಲು ಇಲ್ಲ ಆನಂದೆ ಪಾತ್ರಡಾತಿ ನಮ್ಮ ನಿಕಲು ಫ್ರೆಂಡ್ಸ್ ನಕಲು ಮುಕಲ್ನ ಶಿವನಕಲು ಅಂದ ಎಂಕ ಫ್ರೆಂಡ್ ನಕ್ಲೆ ಎಡ್ಡ ನಿಕಲ್ ಬರತಿಲ್ಲ ಕಾಣ ಕುಲ್ಲೆ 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 ಅಲೆ ತುಳಿ ಅವಳು ಉಂತುಳಿ ಆನಂದೆ ಪಾತ್ರಡಾನಿ ಏನಂಬೆ ರಡ್ಡ್ ಫ್ರೆಂಡ್ ಎಂಚಂಬೆ ಬ್ರೇಡ್ ಫ್ರೀಯಾ ಅವಳು ಪಾರ್ ಬಾಯ್ದ ಮನಿ ರಡ್ಡ್ ಬ್ರೇಡ್ ಫ್ರೀಯಾ ನಮ್ಮ ಕಾಲೇಜ್ ಕ್ಲಾಸ್ ಒಂದು ಪುನ ಬೆಂಚ್ ಲಾಗಿ ಎಂಬತ್ತಿ ಒಂದು ಕುಜಿಲೆ ಇಲೆ ಎಚ್ಚಿ ಪುದಾರ್ ಮಾರ ಕುಜಿಲೆ ಗೊತ್ತಾಯ್ಜಾ ಅವು ಎಂಚಿನ ಪುದಾರ್ ಎಂಚ ಎನ್ನ ಪುದಾರ್ ರಾಜಿ ಆನಂದ್ ಒಂದು ಉಮೇಶ್ ಉಮೇಶ್ ಯಾನ್ ಕುಜಿಲೆ ಅಂತ ಬಂಡತೆ ಪುದಾರ್ ಓ ಕಾಲಿದ್ದ ಲೆಕ್ಚರರ್ ಕಲ್ಪೋದರ್ ಕುಜಿಲೆ ಈರ್ದಾದೆ ಕಾಲಿ ಕುಜಿಲೆ ಏತ್ ಪುದಾರ್ ಉಂಟು ಗೊತ್ತಂಡೆ ಎಂಗಲ್ ಲೆಕ್ಚರರ್ ಇರ್ತಲ್ಲ ಉಲ್ಟಾ ಪುದಾರ್ ಉಂಟು ಆ ಪಟ್ಟಿ ಪಟ್ಟಿ ಉಂಟು ಮಾಡ್ಬೇಕಿಲ್ಲ ರಾಂಪೆ ಗಾಂಪೆ ಒಲ್ಲೆ ಪಕ್ ಅತೆ ಯಾನೊಂದು ಕೇರ್ ನೀರು ರಾಜ ಆ ಪಕ್ಕಿ ಬಂದು ಇಂಚ ಬತ್ತನೆ ಅವಕ್ಕೆ ಗೊತ್ತಂಡೆ ಸಪುರ ಪಕ್ಕಿದಲಕ ಕಾಲೇಜ್ ಕ್ಲಾಸ್ ಬಂದಾಗ ರಾವಂದೇ ಬರ್ಪುನು ಪಕ್ಕಿದಲಕ ರಾವಂದು ಒಲೇರ್ ಬಂಡ್ಪನೆ ನೀಕು ಇಂಚ ಮಾತ ಮಕರ ಅನ್ಪನ ಎಂಜಾತಂಡೆ ಸಾಜರೆ ಈ ಪಕ್ಕಿನ ಮಾಸ್ಟ್ರಿಗೆ ಬಾವೆ ಏರ್ ಮಾರ ಅವು ಏರ್ ಗೊತ್ತಂಡೆ ಅವು ಇಂಬೆ ಓ ದೇವಾ ಉಲ್ಲರಪ್ಪ ನಂಬೆ ಒಂಚೂರು ಎದುರು ಬಲ ಇನ್ನ ಶಮ ತಿಕ್ಕಲ್ಲ ಶಮ ಏ ಬಾ ಲೆಕ್ಚರರ್ ಉಮಾ ಗಿಲ್ಪಿಸ್ ಬುದರ ಬಾರೆ ಅತಿ ಎಂದೂರ ಗಿಲ್ಪಿಸ್ ಪಂಡದಾದಿ ನೀ ರಗತೆ ಗಿಲ್ಪಿಸ್ ಎಂಕಲ್ಲ ಮೇಡಮ್ ನ ಬುದರತೆ ದೇವ ಒಂದೊಂಜಿ ಟೀಚರ್ಸ್ ಅತೆ ಅವು ಅಂತ ನಾವು ತಾನೆ ಪೊಣ್ಣಗ ಬತ್ ನಾವು ಎಂಚ ಅವ ಎಂಚ ಗಿಲ್ಪಿಸ್ ದೇವನ್ ಗೊತ್ತಿ ಬನ್ಬೆ ಗಿರಿ ಬನ್ಬೆ ಒಂದು ಇತ್ತ ಸ್ಟೋರಿ ಉಂಟು ಗಿರಿ ಅವು ದಾದೆ ಹೊತ್ತು ಒಮ್ಮೆ ಸರ್ ಮೇಡಮ್ ಏಪ ಬಣ್ಣಗಲ ಪಚ್ಚ ಗಿಲಿಬಿಸದ ಬಾಟ್ಲ ಪಚ್ಚ ಐ ಕಾಡೆ ಪುದ ಟಾಲಿ ಬಂದಿ ನೆಂಚು ಯಬ ಇದು ನಿಕಲ ಈ ಗಿಲ್ ಪುದಾರ್ ಆ ದೀತಿನ ದೇಹ ಮನುಷ್ಯ ಅವೇ ಅವು ನಮ್ಮ ಶಿವೇತಿ ದೇವ ಇರುಲ್ಲರಪ್ಪ ಎನ್ನ ಸೈಡ್ ನಂಬೆ ಶಿವ ಬಲೆ ನನ್ನ ಸಿಗರೇಟ್ ಗತ್ತೊಂದು ಸಿಗರೇಟ್ ಶಿವ ಸಿಗರೇಟ್ ಐಪ್ಲೆ ಯಾ ಸಿಗರೇಟ್ ಐಪನ್ ಸಿಗರೇಟ್ ಒಯ್ದೆ ಉಮೇಶರೆ ಉಂಬೆ ಆ ಉದ್ದೋದನೆ ಅವಡು ಕಿಂಗ್ ಇತ್ತ ಯಾನ್ ಸಿಗರೇಟ್ ಒಯ್ಪ ಓ ಇತ್ತೆತ್ತ ಅಪಗನೆ ಎಡ್ಡಣ ಪನಿಕಲು ದೇವರ ಬತ್ನೆ ಉಮೇಶ ಗಂಟೆಗೆ ಒಂಜಿ ನೆಕ್ಕಲನೆ ಕಾರ್ಬರ್ ವಾರ ರಾಗಲ್ ಕಾಲೇಜ್ ಇಡು ಅಂದ ಸಿಗರೇಟ್ ಎಳೆಯುವುದು ತಪ್ಪು ಅದು ಸೈಲೆನ್ಸರ್ ನಾಗೆ ಕಪ್ಪ ಬಲ್ಲೆ ಪುನರು ಒಂದು ಒಟ್ಟಿಗೆ ತಿನ್ಬಹುದಲ್ಲ ನೆಕ್ಕೆಲ್ಲ ಎಂಕ ಬುದ್ಧಿವಾದ ತಿನ್ನು ಅವನುಳ್ಳಿರ ಮಾಸ್ಟರ್ ತಿನ್ನು ನಮ್ಮೆ ಶಿವ ಎದುರು ಬಾ ಮುಲ್ಪೊಂಜಿ ವೇಸ್ಟ್ ತುಲ್ದನತ ಏರ್ ಮೇವು ಅವೇನ ಅಣ್ಣ ನಮಸ್ತೆ ಒಂದು ಮಾಸ್ಟರ್ ನಮಸ್ತೆ ಮಾಸ್ಟರ್ ಒಂದು ಯಾನ್ ರಾಜ ಗಿರಿ ಎಂಕುಲು ನಾನು ಗೊತ್ತಾಣೆಗಳು ಅಂತೇರು ಎಂಗಲೆ ಕಾಲೇಜ್ ಮನೆ ಎಂದು ಬಾರಿ ಎಡ್ಡೆ ಜನ ಬನ್ನ ಆನಂದ್ ಆತಾಂಡ್ಲ ಆನಂದ್ ಒಂದು ಬೊಕ್ಕ ಒಂದು ಇರ ಲೈಫ್ ಬಾರಿ ಟ್ರಾ ಓಯ್ ಅವ ಮಾತ ಇದೆಲ್ಲ ಆಗಿನ ಎಂಕುಲ ಬಿತ್ತಲು ಬತ್ತದಿ ಎಂಕಿ ಜೋಕುಲು ದಾನ ತೆರಿಯನ್ನ ಎಂಡಕ್ಕೆ ಇದೆಲ್ಲ ಇದೆಲ್ಲ ಮಂಡೆ ಚಾನಲ್ ಈರ್ ಬೇಜಾರ್ ಮಲ್ಪರ ಬಲ್ಲಿ ಟ್ರಾಜಿಡಿ ಬಂಡ ಎಂಚ ಬನ್ನಿ ಗೊತ್ತು ನಾನು ನೀನು ಬಿಡುದು ಇಜ್ಜಪ್ಪ ಕಾಲೇಜಿ ಎಂಕ ಬಂಡ ಎನ್ನ ಉವಸ್ತು ಪೂರ ಎನ್ನ ಮೆಗ್ಗೆಲ್ಲಿ ಅತ್ತೆ ಅಂಚಿನದಾಲ ಟ್ರಾಜಿಡಿ ಅತ್ತೆ ಹೆಂಗ್ ಗೊತ್ತು ಜಿ ಸ್ಟೈಲ್ ಕಾಲೇಜ್ ಇಡು ಬಗಲೊಂದಿತ್ತ ಅಂಚೆ ಎನ್ನಿ ಬಕ ಎಂಕಲೆ ಮಾತಾಡು ಕಾಲೇಜ್ ಮಾತಾಪೋಡು ಕಲ್ಪೋಡು ಬಂದು ಎಂಕಲೆ ಬೋಡ್ತಿನ ಎನ್ನ ಅಮ್ಮಿಯಾರ್ ಮಾಲ್ತವಾಡಿನ ಕಂಡಾವಟೆ ಬಕ ರಾಜಾಗ್ ಅವಕೇನಿ ರಡ್ ಬಾರ್ ಯಾಬೆ ಗಲಿಗೆ ಮಾರೆ ಅತೆ ಎಟಪ್ ಜಿರ ಆರನ ಪತ್ತದು ಇರೋನಿ ಮಲ್ಲ ಕನ್ನಡ ಮಾರೆ ಎಚ್ಚಿನ ಬಾರೆ ಓ ಬಾರ್ ಓನ ಬಾರ್ ನಿಂಗುನ ಬಾರ್ ಯಾಬೆ ಮಾಸ್ಟ್ರೆ ಕೋರಿ ವಾಡ್ನ ಬಾರ್ ನಂಬೆ ಕಾಲಿ ಬಾರ್ ರಡ್ ಕನಕಟಿ ಪೊಂಡು ಗೊತ್ತುಂಡ ಒಬ್ಬ ಎಚ್ಚಿನ ಮಾರೆ ಮುಕುಲ್ನ ಮಾಸ್ಟ್ರೆ ಇಸ್ರೆ ದು ರಿಂಗುನ ಐತ ಮಿಪ ಅವು ಎಂಚ ಅರ್ಥ ಆಯ್ತಿರೆ ಅಲ್ಪ ಪರ್ದೆ ಜಾಳೆ ಮೂಲ ಅಲಕ್ಕ ಕರೆಕ್ಟ್ ಮತ್ತೆ ಬಿಸ್ನೆಸ್ ಮಂಡಮೆ ಮಾತ್ರತ್ ಇಮೆ ಗಿರಿಶಲ್ಲ ಕಂಡ ಬಟ್ಟೆ ಉಂಡ ಅಮ್ಮಿಯರ್ ಮಲ್ತ ಮಾಡ್ತೀನಿ ಏನ್ಗೆ ಮಾಡ್ತೀನಿ ಪುರ ಈರೆಗೆ ಇಂಜಿನ ಎಂಕ್ಲ ಕಂಡ ಬಟ್ಟೆ ಉಂಡು ಎನ್ನ ಅಮ್ಮೆರಡ ರಡ್ ಎಡ್ಡೆ ಬೊತ್ತು ಕೂಡ ರಡ್ ಓ ಸೆಲೂನು ಬಿಸ್ನೆಸ್ ಮೈಂಡ್ ಮುಕುಲ್ನ ಏನಂತೆ ಒಂಜಿ ಬಿಸ್ನೆಸ್ ಮೈಂಡ್ ಮುಕುಲು ಒಟ್ಟು ಆರ್ ಲೈಕ್ ಆತನ ಹೌದಾ ಗೊತ್ತಾನೆ ಮಾಸ್ಟರ್ ಎಂಚ ರಡ್ಡೆ ಅವು ಎಡ್ಡೆ ಬೊತ್ತು ಜಾ ಸ್ಪಿರಿಟ್ ಅತೆ ಐದು ಬೊಕ್ಕ ಕೂಡೊಂಜಿ ಸೆಲೂನು ರಡ್ 13 ದಿಂದ ಅಂತ ನಿಮ್ಮಡ ಪಾದರ್ ಮಾರ ನಮ್ಮ ಏ ನಿಕುಲಿ ಬಲೆ ಕಮ್ ಆನ್ ಫಾಲೋ ಮೀ ಬಲ ಯಬಾ ಕೊಂಚ ನಲ್ಪುಗರ ನಲ್ಪು ಫೋನ್ ಆಗಿನ ಆಡೋ ಆಣತ ರಡ್ಡ ಪೀರಿಯಡ್ ಫ್ರೀ ಆನ್ ಹೋಯ್ ಬಲ ಶೋಭರಾಜ ಹೋಯ್ ಬರ್ಪೆ ಫೋನ್ ಏನು ಅವನ್ ಪಲಾಗು ಮುಕ್ಕಲೊಂಜಿ ಮಿಕ್ಸ್ ಆವು ಪೋಲೆ ಮೆಂಚಿ ರಿಪ್ಪು ನಿನ್ನ ರಿಕ್ಷದ ಬಾಡಿಗೆ ನಮ್ಮೆ ಕೊರಿಯರತ್ತೆ ಕೊರಂದ ಅನಂತನ ಯಾನ್ ಇರೇಗ ಪನೋಡು ನಿತ್ತೇನು ಎಂಡ ಮುರನಂಜಿ ಉಚ್ಚು ಪಾತಿರ್ ಉಚ್ಚು ಪಾತಿರ್ ಮುರನಿ ಪಿಲಿಕುಲು ಪೋದಿತ್ತೆ ಅವ್ರು ಅಡೇ ಶಬ್ದ ಒಂಜಿ ಉಚ್ಚು ಪಾತಿರ್ ಯಾನ್ ಅಮೇರಿಕದ ಅದ್ರ ಗೆಂಡನ್ ಐದು ಉಚ್ಚುದಾದ ಬುಸ್ ಕುಡೊಂಜಿ ಗೆಂಡನ್ ರಡ್ನ ಪ್ರಶ್ನೆ ಕೇಂಡೆ ಬಾಂಬ್ ಪಾಡ್ನು ಏರು ಉಚ್ಚುದಾದ ಬಂಡೆ ಬೂಸ್ ಅತ್ತಿ ನಾನು ಒಂಜಿ ಉಚ್ಚುಡಿಗೆ ಎನ್ನೇತ
ಸೈಪುನೆ ಎಂಚ ಅಂತ ಏನ್ ಐಕು ಆಪಿನ ಬಲ್ಲೆ ಮಾರೆ ಕುಶಾಲಗತಿ ಒಂದು ತಾನೆ ಇತ್ತೆ ಮಾಸ್ರುದು ಏತು ವರ್ಷಾವಿ ಮಾಸ್ 3 ವರ್ಷ 13 ವರ್ಷ ಮಕ್ಕಳೇನು ಒಟ್ಟು ಮಲ್ಪೊಡಿ ಎಡ್ಡೆ ಕೆಲಸ ಯಾನು ಇಂಚ ಎಂಚ ಎನ್ನ ತುಂಬದ ಬುಡ ಇಡಲೇದೋ ಮಾತ್ರ ಇಂಚ ಯಾರಿಲ್ಲ ಮಂತದ ಬೇತ ಪೌಂಡ ಎಂಚ ಏನ್ ಮೂಲತ್ತ ಓ ಅವಳ ಯಾರ ಈಯಮೆ ಬಕ ತಾನೆ ಇನ್ನೊಂದು ಬೇತ ಇಲ್ಲ ಮಂತದ ಬೇತ ಕುಶಾಲ್ ಕುಶಾಲ ಬಣ್ಣ ಕುಶಾಲಗವ ಅಲೆ ಓ ಅನಂತನ ಪೊಲೀಸ್ ಜನ ಕುಡ ಬತ್ತಿನ ತಮ್ಮ ಅಲೆ ಸದಾನಂದ ಮಾಸ್ಟರ್ ಉಳ್ಳೇರಾ ನನ್ನ ಮಾಸ್ಟರ್ ಇಜ್ಜೇರಿ ಸರ್ ಆ ಜನ ಏನಂತ ತೂರಪ್ಪ ಒಂದುಂಡು ಅಂದೆ ನೋಡು ಯಾನೆಲ್ಲ 10 ಗಂಟೆ ಅಲ್ಪ ಕಾಪು ಆವ್ ಆವ್ ಇಡ್ಲಿ ಕೇರ್ಫುಲ್ ಆವ್ ನೇ ರಾಘವಣ್ಣ ದನೆ ಈ ಮಾಸ್ಟಿನ ಗಡಿ ಗಡಿ ನಾಡೊಂದು ಬರೋ ಮಾಸ್ಟಿ ಮಿನಿ ಒಳ ಕೊಲೆ ಮಾಡ್ತು ಮಾಸ್ಟರ್ ಕೊಲೆ ಮಂತದ ಪ್ಯಾರು ಮತ್ತೆ ಜಾಸ್ತಿ ಪಡ್ತು ಜೋಡಿ ಕೊಲೆ ಆಪುನು ಅವಳಿ ಯಾರವೆ முத்து முருடு முத்து நீருடு முத்து முருடு நீ நீருடு நீ நின்ன ಬಣ್ಣ ನೀ ನಿನ್ನ ಬಣ್ಣ ತು ಪೊರ್ತು ತು ನಗೆಗೆ ಗಲಿಗೆ ಗೊಂಜಿ ಬಣ್ಣ ತು ಕಮ್ಮಿಯಾದ ಬಿಟ್ಟು ಕಮ್ಮಿ ಮೋಡಿ ಸುತ್ತು ಕಮ್ಮಿಯಾದ ಕೆಟ್ಟು ಕಮ್ಮಿ ಈ ಲಂಬೋದ ಮುಸುಂಡುತ್ತು ಲಂಬೋದ ಮುಸುಂಡುತ್ತು ಗುತ್ತುಗೋ ಗಂದು ತೋಜುಂವರ ಅಬ್ಬ ಓಲ ಹೊನ್ನು ವೇಷ ಬಾರ್ದು ಕುಲ್ಲುನತ್ತು ಒಬ್ಬೊಬ್ಬ ಸುನ್ನೆ ರೇಪ್ ಮನ್ಪೆ ದಾಲೆಜ್ಜಿ ಪಂಡೆ ಬೆಡದಾದ ರಕ್ಕ ತೀರ್ನು ಪಂಡೆ ಅದೊಂದು ಒಣಸೆ ಒಣಸಾಣಸು ಹೊರ ಉಂಟು ಚಾಪೆ ಒಣಸಾಯ್ಕೊಳ್ಳ ಅತ್ತು ಪರ್ಪೇರು ಅಂಚೆಕ್ವಾ ಪೇರ್ ಬೋಡೆ ಚನ ಅತ್ತು ಸೆಕೆಂಡಾಗಿ ಅತ್ತಿರ್ದಾದ ಪರ್ಪು ನಿನ್ನೆಂದೆ ಬೊಕ್ಕಲಕ್ಕೆ ನಿನ್ನ ಪುದರಿಂಚಿನೆ ರಡ್ಡುಂಡು ಇದು ಸುಷ್ಮಿತಾ ಪಂಡದ ಲೆಪ್ಪು ಬೊಕ್ಕ ಇಲ್ಲಾಡಿ ಐಶ್ ಲೆಪ್ಪು ಇರು ಯಾನ ಕೊನೋಡ ಎಬ್ಬ ಡ್ರಾಕುಲೆ ಕ್ಲಂಗ್ ಕ್ಲಂಗ್ ಯಾಂಡಿ ಜಪ್ಪ ಮರಳಗಟ್ಟುನು ಆಲ ಪಂಡಿಜಿ ತಾಲೆಜ್ಜಿ ಯಾನು ಎಂಚ ಲೈಪ್ ಲೈಪು ಮುಂಜಿ ಪೊನ್ನಡ ಬಾತೇನು ಥ್ಯಾಂಕ್ಸ್ ಸುಂದರ್ ಸುಂದರ್ ಥ್ಯಾಂಕ್ಸ್ ಎಂಚ ಬಕ ಬರ್ಲುಲ್ಲ ಒಬ್ಬ ಇಲ್ಲರು ಪೇರ್ದರು ಕನ್ನಡಿ ತೂ ಅಮ್ಯಾಂಡ್ ಈ ಬತ್ತೋದ ಕನ್ನಡಿದ ನೇನು ಬೇರೆ ಪೂಜೆ ಒರ ತೂದು ಬಲೆಗೆ ಇರ್ದೊಂದೊಂದು ಗೊತ್ತಾಪುಂಡು ಡಬಿನಿ ತೂಪುನ ಅಭ್ಯಾಸ ಉಂಟ ಪೊಣ್ಣಾಗ ಚರಗು ಪಾಪದ ಕುಲತ್ತೇದಾನಿ ಪಿಚಾಡ್ತಾರ ಬಲ್ಯ ತೋಡ್ ಒಟ್ಟುಕೊಲ್ ತೋಡ್ ನಮ್ಮ ಆವು ಆವು ಸೌಖ್ಯ ಪನೆರುಂಡ ದಳ ದನಿ ಬಾಡಿಗೆ ಪಪ್ಪಡ ಪಂತರಿಗೆ ಇಲ್ಲದ ಬಾಡಿಗೆ ಜಾಸ್ತಿ ಚಲೋ ಬಿಡು ಬರ್ಸಿ ನಾನ ₹100 ವರ್ಷಂಕ ಥ್ಯಾಂಕ್ಸ್ ಫಸ್ಟ್ ಪಾರ್ಟಿ ಯಾನು ಪಿಕ್ಚರ್ಲೆ ನೋ ಸುಂದರ್ ನೋ ಪ್ಲೀಸ್ ನೋ ಟ್ರೈ ಮಲ್ಪು ಥ್ಯಾಂಕ್ ಯು ಬರ್ಪಾನೆ ಬಾಯ್ ಬನ್ನಿ ಅಂಚ ಒಬ್ಚೆ ನಾಂದು ಬೇಬತ್ತಿ ಪಾಂಡುರಂಗ ಬರೋಡ ಓಡಿ ನಾನೇ ತಿಳ್ನಿ ಎಡ್ಡೆತ್ತ ಸೈನಾಗ ದಾನ ತಂದೆ ಪೊಡಿಗೆ ಆರೋಗ್ಯ ಬಾರಿ ಎಡ್ಡೆಗೆ ಅಂದೆ ಜಾಸ್ತಿ ಆರೋಗ್ಯ ಆವು ತೆಲಿಪುಜಿ ತೆಲಿಪುವ ಅವ್ಯ ಬೊಕ್ಕೆ ಅವೆನ್ನ ಕೂಲಿ ಎಂಚಿನ ನಿನ್ನ ಬುದ ರಂಬ ಕಂಬ ಕಂಬ ಅತ್ಯ ರಂಬ ತುಕ ಇಂದ ಉಂತಿಯೆ ದಯ ತಿರ್ಗಿಯೆ ಒಂದು ಬಿತ್ತ ಗೊತ್ತುಂಡು ಗೊತ್ತುಂಡು ಬಾರಿ ಬೆಟ್ಟಿಷ್ಟ ಅಂದ ನಿಕ್ಕದು ಅಂದ ಅಂದ ಬೇಗದಾದ ಬಗ್ಲಿನ ಬುಜಿ ಬಗಿಲ್ನೇ ನನ್ ಗೊತ್ತ ಬುಡ್ನಿ ಒಂತು ನೀ ನಾನು ಮುಲ್ಪಾರ್ದು ಬೇರಿ ನನ್ನ ಓ ಬೋಂಡ್ಯ ದಮೂಲು ನಿನ್ನ ಕೂಜಾಲೋಡೆ ಲೈಟ್ ನೇಲು ನೀ ನೇಲ ಅವನು ಹೌದಾ ಸುಮಾರು ಸಮಯ ಪೇನ್ ಅಂತೆ ಜಾಸ್ತಿ ಇತ್ತು ತೊಯ್ಪು ನೀ ಇಲ್ಲ ತೊಯ್ಪು ನಮ್ಮನೆ ನರಕ ಬತ್ತು ತೊಯ್ಪು ಸಟ್ಟನೆ ಕೊರಳಿ ಅತ್ತ ಹೊರಡೆ ತೊಯ್ತು ನಿನ್ನ ಬಾಯಿಗೆ ಬತ್ತಾ ಮರ್ಲೆ ಅಂದಿಯಾ ಈ ವಿಚಾರ ವೈದಿನ ಅಂದು ಪೋಂತಿ ಅರನೆ
ದಯ ಪಾತೆರ್ಗೆ ಎಡ್ಡೆ ಆಪುಂಡ ಬಲ ಪಾತೆರ್ಗೆ పోని నమ్మడవా తెరుపు వస్తే ఏ సార్ తుగుల్ది ಜಿಂಗಿ ಜನವರಿ ಇಲ್ಲಿ ಬತ್ತ ಇಲ್ಲಿ ಬತ್ತ ಮಾರನೇ మీద ಏಸತ್ತವು ಡ್ರೆಸ್ ಪೂರ ದಾನೆ ಚೇಂಜ್ ಆತಿ ನೀನಿ ದಾನೆ ಮಾಸ್ಟರ್ ಇನಿ ಬಾ ಒಂದು ಖುಷಿ ಪಂಡ ಏನೇ ಗೊತ್ತುಂಡೆ ಬಡ್ಡೆ ಇನ್ನ ಪುಡುದಿನ ದಿನ ಅಂಚೆ ನಲ್ತಂದೆ ಬತ್ತೀನಿ ಇನಿ ಪುಟ್ಟಿನತೆ ದಿನ ಬನ್ನಿ ನಾನು ಅಂಚ ಅನ್ನಂದು ಒಂದು ಮಾಸ್ಟರ್ ಈರ್ನೊಂದು ಆಶೀರ್ವಾದ ಈರಿಯಾನರತೆ ಆಶೀರ್ವಾದ ಎಂಜಿನ ದೇವರನ ಆಶೀರ್ವಾದ ಆಯಾಂಡಲ ಈರ್ನ ಕಾರ್ಪತ್ನ ಸಮ ಮಾಸ್ಟರ್ ಎಂಬೇದ ಎನ್ನ ಕಾರ್ಪತ್ಯ ಲಕ್ಷ್ಮೆ ಓಲಿಯ ಓ ಸಿ ಬೇ ಖಾಲಿ ಬಗ್ಗದಿನಿ ಮಾತ್ರ ಬೇ ದಾದನ ಪೆಜ್ಜುನು ಬರಿಟು ಯಾನ್ ಬೇ ನ ಕಾರ್ಪತ್ತದೆ ಏ ಬೇ ಮಾಸ್ಟರ್ ಬಕ್ಕ ಯಾನ್ ಮರಣಿ ಈರಡು ಅಂತ ಕೆಲವು ಈರ್ನ ವಿಷಯ ಪಂಡತ ಈರ್ನ ಮೆಗ್ಗೆನ ಕಳ್ಳ ಅನ್ನಂದೆ ಅಕುಲ್ ಪರ್ಪುನ ಸಿಗರೇಟ್ ಮತ್ತು ವೈಪುನ ಮತ್ತು ಪಂಡತೆ ಅವು ಆಕಲೆ ಬೆಚ್ಚೆ ಅನ್ನಡದ ಪನ್ನಿಂದು ಒಂಜೇ ಚೋರೆ ಅನ್ನಡ ಪಂಡ್ರೆ ಬಲ್ಲಿ ತಿನ್ನಂದು ಬಕ್ಕ ಉಂಡತೆ ಕಾಲೇಜ್ ಡೆಂಡ ಮಣ್ತಿನೆಜ್ಜಿ ಒಂಜಿ ದಿನ ಪಾತೆರ್ಜೇರಿ ಯಾನ್ಲ ಮನಿ ತಿನೆಜ್ಜಿ ಬೈಯಾಗ ಸೀದಾ ಬಾರಲೆ ತೊಂಪೋಯ್ನಿ ಆಕಲೆ ಬಿಯರ್ ಗೆತ್ಕೋರ್ನಿ ಈರ್ನ ಮೆಗ್ಗೆಲ್ಲೆಗ್ ಬಕ್ಕ ಇರ್ನ ಮೆಗ್ಗೆಲ್ಲೆಗ್ ಇರ್ನ ಮೆಗ್ಗೆಲ್ಲೆಗ್ ಕಿರಣ ಉಂಡತೆ 7 ಬಾಟ್ಲಿ ಬಿಯರ್ ಒಯ್ದು ಒಂಟೆದಲಕ್ಕ ಅನನ್ ಬಕ್ಕ ಶಿವದಾಲಜಿ 5 ಬಾಟ್ಲಿ ಬಿಯರ್ ಒಯ್ದಿ ಅನನ್ ಕಿರಾಣೆ ಸಪೂರ ಪರ್ಪುನ್ ಜಾಸ್ತಿ ಸಿವೆ ತಿನ್ಪುನ್ ಜಾಸ್ತಿ ಆನಿ ಗೊತ್ತಾತ ನಿಂಕವ್ ಅನನ್ ಪಲ್ಲೆ ಒಂದು ಬಕ್ಕ ಮಾಸ್ಟರ್ ಮಕ್ಕಳು ಬಕ್ಕ ಪರಿ ಪರಿ ಬಕೊಂಡತೆ ಎಂಚಿನ ಚೊರೆ ವಾ ಪಾತೆರ್ನು ಬಕತೆ ರಾಜಿ ಮಾತಾಪಿ ನೆಟ್ಟತೆ ಅನನ್ ಬೀರು ಬಿಯರ್ ವಿಸ್ಕಿ ಮಾತೆ ತಿನ್ನಾಂಡ್ ಅವು ಪೂರ ಸಮಾಪನ್ ಬೀರು ಬಿಸ್ಕಿಟ್ ಆತಲ ಸಮಾಧಾನ ಆಪಣತೆ ಅನ್ನ ಇತೆ ಬಾಲೆಗೆ ನಿತ್ತೆ ಬೀರ್ ಬಿಯರ್ ಆತಲ ಸಮಾಧಾನ ಆಪಣಂದ ಅಂದನ್ನ ಅಮ್ಮ ಬಾಲೆ ಕೋಡೆ ಪುಟಿ ಕೊಂಬಿ 5 ಪೇಜದ ಚಾಕ್ಲೇಟಿ ನಾಲಂದ ಕೋರಿ ನಿಕ್ಕುನ್ ಮಾತ ತೆರಿಯಂದಮ್ಮ ಓದಿ ಓದು ಎಂಚಿನ ನರ್ಸಣ್ಣನ ಮಾಸ್ಟ್ರೆ ಐಸ್ ಬೇಸ ನಂಬೆ ಓ ಇತ್ತೆ ಮಾತ ಈ ಸಮಾಜೋಡು ಮಾತ ಬದುಕುನು ಜನಕ್ಕೂ ನೆಟ್ಟ ತಂಬೆ ಬೀರು ಬಿಯರ್ ಇಸ್ಕಿತ್ತನ್ನ ನೈಟೆ ಬದುಕುನತ್ತ ಬೀರು ಬಿಸ್ಕಿಟ್ ಬದುಕುನಾರ ಮನೆ ಅಣ್ಣ ದಾದನ್ನ ನಿಕ್ಲೊಂಜಿ ಇರುವೇರು ಪರಿಹಾರ ಸುರುಮಲ್ ಸಾಧಾರಣ ಒಂಜಿ ತೋರ್ಸಂಡನ್ನ ಅಮ್ಮ ಬಾಲೆ ಕೋಡೆ ಪುಟಿ ಕೊಂಬಿ 5 ಪೇಜದ ಚಾಕ್ಲೇಟಿ ನಾಲಂದ ಕೋರಿ ನಿಕ್ಕುನ್ ಮಾತ ತೆರಿಯಂದಮ್ಮ ಓದಿ ಓದು ಅತ್ತು ಮಾಸ್ಟ್ರೆ ಇದು ನರ್ಸಣ್ಣನೆ ನೆಟ್ ಡೌಟ್ ಹೆಚ್ಚು ಮಾಸ್ಟ್ರೆ ಅತಿ ಎಂದೆ ರಾಜ ಯಾನಿರೊಂಜಿ ಪನ್ಪುನ್ ನೀರು ಕಾಲೇಜ್ ಆಯ್ಬೊಕ್ಕ ಆಫ್ಟರ್ ದ ಕಾಲೇಜ್ ಯು ಶುಡ್ ಗೋ ಇಂದು ಈ ಜಾಬ್ ಪೋಡಿ ನರ್ಸಣ್ಣ ಅನ್ನಂದು ಎಂಕ ಬನ್ನ ಇಂಗ್ಲಿಷ್ ಆತಂಜಿ ಗೊತ್ತಿದ್ದಿನಲ್ಲ ಅರ್ಥಾಪ್ನ ತೆರೆಗೆ ಈ ನರ್ಸಣ್ಣನ ಬೇಲೆ ನೀರು ಕಂಟಿನ್ಯೂ ಮನ್ಪುಡಿ ಇರ್ನ ಅಮ್ಮೆರ್ನ ಬಿಸ್ನೆಸ್ ಇಂಪ್ರೂವ್ ಯವ ಯಾನ್ ಎಂಚ ಆತನ ಪನ್ನನ ಆತನ ಯಾನ್ ನರ್ಸಣ್ಣನ ಬೇಲೆ ಪೋಪೆ ಬಿರಾಡು ಈಲ ಬರಾಡು ಜೋಲ್ಗೆ ವತ್ತು ಮಲ್ಲ ಮಲ್ಲ ಒಂದು ನಮ್ಮೆ ಗಿರಿ ಬಾಲಕ್ಕೆ ಏನೊಂದುಲ್ಲೆ ನಮ್ಮ ಪರಿವಾರ ಸುರು ಮಲ್ತಿ ಏತು ವರ್ಷ ಅನ್ನೊಂದು ಈ ಕಲಿ ಗಂಗಾಸರದ ಅಂತ ಬಿಯರ್ದಲ್ಲಿ ಇಷ್ಟು ಪುಣ ಎರಡು ಹೋತುಂಡ ನಿಮ್ಮಡ ಗಿರಿಡಮೆ ಐದು ಒಂಜಿ ಪಟ್ಟಿ ಉಂಟು ಪನ್ ಬನ್ ಇತ್ತ ಎಂಕಲ್ ಪರಿವಾರ ಸುರು ಮಲ್ತಿ ಏ ಸಮಯ ಅನ್ನಂದತ್ತ ಅವು ಮುರಾನಿ ಸಂಕ್ರಾಂತಿಗೆ 4 ವರ್ಷ ನಮ್ಮ ಸಂಕ್ರಾಂತಿಗೆ 10 ಮೇವು ದಾದಮೆ ಅವು ಅಮಾಸೆಗೆ ಸಮ ತೂಲಗೆ ಸಮ ಎಂಚ ಅವು ಕರೆಕ್ಟ್ ಅಮಾಸೆಗೆ ಮೇ ಗಿರಿ ಅವೆಂಚ ಅವು ನಿಕ್ಕದ ತತ್ತಿನವು ಎಂಚ ಅವು ನಿಕ್ಲೇನ್ ತೂನ ಗೊತ್ತಾಗ್ತಂದು ಅಮಾಸೆದನೆ ಏತಂದು ಅದೇ ಸರ್ ಅವು ಬರ್ಚಿ ಅಮಾಸೆ ಅಂತ ತಮಾಸೆ ಮಲ್ತಾರುಂಡತ್ತ ಗೆತ್ತು ನೀನು ಅಮಾಸ ಮೀ ಪಾರಂಡ್ ಗೊತ್ತಾಡತ್ತ ಅತ್ತ ಅಣ್ಣ ಅಮಾವಾಸ್ಯೆಗೆ 5 ವರ್ಷ ಅಂಡೆ ಅನ್ನಂದು ಐಕು ದುಮ್ಮು ನಿಕ್ಲು ಪರೋಂಜನ ಅತ್ತೆ बोलतो अर्पिनी ಅಪ್ಪಗ ನಿಕ್ಲು ಎಂಚ ಬದುಕ್ಯಾರನ್ನ ಓ ನಮ್ಮೆ ಬಾಲೆ ಈತೆ ಓದುನಾಯ ಮಾರೆ ಬರೆಯುನಾಯ ನಿಕ್ ಮಾತೊಂದು ಕಲಿಗಂಗಸರದ ಮತ ಮಂಡೆ ಬೋರೆ ಬಲ್ಲಿ ಈತೆ ಈ ಕೇನ್ನೆ ಕೆಂಗುಲು ನಿಕ್ ಕುಸಾಲು ಬನ್ನಿಮೆ ಈ ಅವನ್ ಗಾತಿ ಮಂಡೆಗೆ ತೊಂದ್ರೆ ಬಲ್ಲಿ ಒಂದು ಮಾಸ್ಟರ್ ಇನ್ನೇನ ಬರ್ತಡೇ ಇನ್ನೇನ ಫ್ರೆಂಡ್ಸ್ ನಗಲೆ ಮಾತ ಬಾರಿ ಗೌಜೆಂಡು ಅಂಚದ ಸೀದೆ ಅಂಗುಲ್ ಪಬ್ಬು ಓಪಿನಿ ಅವಳು ಗಮ್ಮತ್ ಮಲ್ಪುಂಡು ಎಸ್ ಕಮ್ ಆನ್ ಫಾಲೋ ಮೀ ಯಾ ಜಬಕ್ ಜಬಾ ಡ್ಯಾನ್ಸ್ ದಿಲೆ ಎನ್ನೊಂಜಿ ಡ್ಯಾನ್ಸ್ ಲೆ ಎತ್ತಿರೆ ಮಾರ್ಲಿಲ್ಲ ಕಣಲ್ಪಿ ಈರ್ದಾಗಿ ಎಂಕ ಹಾಕಿನಿ ಬಕ ಈರ್ದಾಗಿ ಎಂಕ ಹಾಕಿನಿ ಮಾಸ್ಟರ್ ಎಂಚ ಪಪ್ಪಗೆ పోయారు ಅಂದು ಮಾಸ್ಟರ್ ಲಕ್ವರ ಅಲ್ಪ ಕುಲ್ವೆರಾಕುಲು ಎಂಚ ಪಿರ ಬರುವೇರ ಮುಕುಲು ಅವೇ ಅನ್ಲಕೇನು ಪಿರ ಬರುವೇರ ಅಂದು ಎಂಕ ಡೌಟ್ ದೇವರೇ ഒരു 5 ಬಾಟ್ಲಿ ಕುಡೋರಿ ಆಜಿ ಬಾಟ್ಲಿ ಇಂದು ಎನ್ನ ಮೆಗ್ಗೆನಾಕುಲು ಎನ್ನ ಫ್ರೆಂಡ್ಸ್ మల్ల బిత్తులో బిత్తుల దావుల ఇవుల్ల కెలవు సొత్తులో బిత్తులో బిత్తులో మల్ల బిత్తులో బిత్తుల దావుల ఇవుల్ల కెలవు సొత్తులో ನಬೆ ಓ ಶೋಭರಾಜ ಈ ಮಲ್ಲ ಮಲ್ಲ ಪಾತೆರೋತ ಮಾರಾಯ ಇತ್ತೆ ಎಂಡ್ ಕ್ವೆಶ್ಚನ್ ಕೆ ನೋಡು ಯಾನ್ ಟಕ್ ಅಂದ ಆನ್ಸರ್ ಕ್ವೆಶ್ಚನ್ ಕಂಡಿರ ಆನ್ಸರ್ ಮಾಡ್ತ ಅಂದ ಟಕ್ಕಪನ ಇತ್ತೆ ದೋಸೆ ನಮ್ಮ ಮಗತ ಬಾಡ್ನು ದಾಯಗಿ ಹೇ ಎಬಿ ಸಿಲ್ಲೆವು ಏಪಲ ಅಭಿನಂತಿನ ಅವು ಯಾನ್ ಪನ್ಪೆ ಅವು ದಾಯ ನಿಂಚಿನ ಮಾರಾಯ ಶಿ ಬಂಜಿ ಗಲಿಜಿ ಒಂಜಿ ಪನ್ಪೆಂಡ ಯಾನ್ ಪನ್ಪೆ ಓ ರಗಣ ಅವ ಎಂಚ ಅವ ಇರೆ ಕೇಂಜ ಅವನ ಕೂಡ ಪನ್ಪುನಿ ಅವು ಎಂಚ ಮಗತ ಬಾಡ್ನು
దోశ మగతిజిర కరంచాడు మూలు ಒಂಜಿ ತೊಟ್ಟ ಪೇರ್ಲಕ್ಕದು పోతున్నది యానుల్లే మారే సంతేలు ಈ ಜನಕ್ಲ ಗೊತ್ತಿಜ್ಜಿ ಮಾರೆ ಎನ್ನ ಅಮ್ಮೆ ಒಂಜಿ ಕುಲೊಂದು ಇಂತ ಲೆಕ್ಕ ಬರೆಯುಂಡು ಓ ಒಂದೇ ಅಮ್ಮೆ ಬೂರ್ನಾರೆ ಅಮ್ಮೆ ಬೂರ್ನಾತ ಅಮ್ಮೆನೆ ಅಮ್ಮೆನೆ ಇದೇ ಕೇಂಜ ಮೂಲು ಪನ್ಪುನ ದೋಸೆನ ಮಕ್ಕಳು ದಾಯ ಕೇನ್ನತಿ ದೋಸೆ ದಿನದ ಪಾಕ ಸಮಯ ಇಡ್ಲಿ ಮುಗಿದ ಯಾನ್ ಮಂಡೆ ಚೊಡಲೆ ಎಂಚಿನ ಅವಸ್ಥೆ ಇಂದವೆ ಆಕಲೆ ಗೊತ್ತಾಬುಜಿ ಈ ಪನ ಮಾರ ಎಂಚಿನ ಒಂದು ಪನ ಮಾರ ಏನಿದೇಗಿ ದೋಸೆ ಕಾಯನ ಗಡಿ ಮೇಲೆ ಮಲ್ತ ದಾಯ ಪಾಡ್ನು ಬನ್ನಾಗ ದೋಸೆ ಗಡಿ ಮೇಲೆ ರಾಪುಜತ್ತೆ ಏತ್ ಸುರಾಮ దాని నికులు మాత మరలక తెలుపుని ಏನಂತದ ಅತ್ತ ತಾಯಿ ಪ್ರಶ್ನೆಗೆ ನಂಗೆ ಹೇಳ್ತೀನಿ ಪ್ರಶ್ನೆ ಎಂಚಿ ಸಾವದ ಪ್ರಶ್ನೆ ನನಗಿಲ್ಲ ಅಂದ ನಾನು ಮೊನವಂತು ಬಂದಾನೆ ಪಾತೆರ್ಲಿ ಇರ್ಡೆಂಜ ಸಾವನ್ ಪಾತಿರ್ನಿ ಕುಸಾಲ್ ಗವಿ ಕುಸಾಲಗ ಬಣ್ಣೆ ಕುಸಾಲಗ ಎಂಚಿ ಸಾವದ ಕುಸಾಲ ಏನಗಿಲ್ಲ ಬೇಜಾರು ಬಲ್ಪಡ್ಚಿ ಕುಸಾಲಗೆ ಕುಸಾಲಗ కోప బదల తాರದ కట్టెగాకేరండు కుసాల్గవా ಅಂದ ಕೆಬ್ದಂಡೆ ನಾಲ್ಕುಲಾರಂಡು ನಮೆ ಕುಸಾಲಗ ಮೇ ಇಡ್ಲಿದ ಬಂದನ ಮುಸುಂಡು ತೇಪೆ ಇತ್ತೇನೆ ಇಲ್ಲ ಬಿಡೋಡು ಒಂದು ಕುಸಾಲಗತ್ತೆ ಬಾಜಲ್ ಪಾಂಡ್ರಂಗದಲ್ಲ ಬಾಜಲಿ ಬಾಜಲ್ ಬರ್ಚಿ ಅನ್ನೆ ಬರಂದಿತ್ತೆ ಕೊಂಚೂರು ಕೊರಿ ನಮ್ಮನೆ ಬಾತಿ ಅದಕ್ಕೆ ಎಣ್ಣಂಜಿ ಪ್ರಶ್ನೆಗೆ ಏನ್ಲೇದುಗ ಎಣ್ಣಂಜಿ ಪ್ರಶ್ನೆಗೆ ಏನ್ಲೇ ಹೌದಾ ಚಲ್ ಮಲ್ಪು ನಾನೇ ನಿಕ್ಲೆ ವಾ ಭಾಷೆ ಪ್ರಶ್ನೆ ಉತ್ತರ ಬೋಡಿ ಇಂಗ್ಲಿಷ್ ಹಿಂದಿ ಮರಾಠಿ ಮಲ್ಬಾರಿ ತೆಲುಗು ವಾ ಭಾಷೆ ಬೋಡು ಎಂದಡ ಪಟ್ಟಿ ಇಡ್ಲಿ ಬಟ್ಟಿ ಎಂದಾವೇನೋಡ ಪಟ್ಟಿ ಪಟ್ಟಿ ನೀನು ಗೊತ್ತಾನ ನಾ ಏನು చల్పాటు పేరు దొంగ దొంగ పేరు దొంగి దొంగ అవు దొంగ వండ ಅವು ಅಪ್ಪ ದೊಂಗ ಬಂಡೆ ಅವು ಇದೇ ಗೊತ್ತಾಯ್ತು ದೊಂಗ ಬಂಡೆ ಈರೆ అర్థ అయితే దాయి గొత్తనే అంటోని అని ఈరేన తిరుపతి లేతమన ఈరు తోచిపోయిన ఆ బోర్డు దొంగలు ఉన్నారు జాగ్రత్త అని మరి దొంగ కలువ అంది ఏ దీసాల ముంచి కట్ సాంబార్ ఇంకా వాట్ యు వాంట్ మ్యాన్ యు వాంట్ ఆన్సర్ ఇన్ ఇంగ్లీష్ యు ఆస్క్ మీ ఇన్ ఇంగ్లీష్ ఐ కెన్ ఆన్సర్ ఇన్ ఇంగ్లీష్ సారీ మ్యాన్ దీసాల ముంచి ಒಂಜಿ ಗಂಗ ಸರಿ ಬಗಲ್ ಪೌಂಡ್ ಮಾರೆ ಅಂದು ಮಾರೆ ఏ కట్ సాంబార్ ಓ ಏನನ ನಿನಕೆಂದ ವೇನಡ निकंद वे क्या मांगता है तेरे को हिंदी में प्रश्न का उत्तर मांगता है तो हिंदी में पूछो हाँ तू कौन जानना जी प्रश्न केनले इतने केनले जी प्रश्न ಒಂಜಿ ಕೇನ್ಲಪ್ಪ ಏರಣ್ಣಲಂ ಕೇನ್ಲಿ केनले दाने नरकुन केनले ನಾ ಒಂಜಿ ಬೈಕ್ ಆನೆಲ ಪಿಜಿಲ್ಲ ಪೋಂದುಪುಂಡು ಕೋಣಗ ರೋಡ್ಗೆ ಆಕ್ಸಿಡೆಂಟ್ ಆಪುಂಡು ಆಕ್ಸಿಡೆಂಟ್ ಆದ ಆನೆಗೆ ಬೆಟ್ಟಾಪುಂಡು ಆನೆ ಆಸ್ಪತ್ರೆಗೆ ಕೊಡಬೇರು ಐತ ಪಿರೋಡು ಪಿಜಿಲ್ಲ ಬಾಪುಡುದಾಯ ಆನೆಗೆ ಆಕ್ಸಿಡೆಂಟ್ ಆಪುಂಡು ಆನೆ ಪಿಜಿ ಆಸ್ಪತ್ರೆಗೆ ಹೋಗ್ಪುಂಡು ಆನೆ ಪಿರೋಡು ಪಿಜಿಲ್ಲ ಬಾಪುಡು ಅವು ಬನ್ಗೆ ಎಂಜಿನೆ ಸಿಲ್ಲಿ ಕ್ವೆಶ್ಚನ್ ಗೆ ಮಂಡಾಲ್ ಮಲ್ಪರೆ ಗೊತ್ತಿಜಿ ಮೇಕ್ ತುಂಬೆ ಮೂಲ ಮರಲು ಬತ್ತಂದ ನಾನು ಪೂರ ಮರಲು ಬತ್ತವರೆ ಮಂಡೆ ಸಮಾಧಾನ ಗೊತ್ತಿಜಿ ಅಪ್ಪ ಗೊತ್ತಿಜಾಗ ಎಂತ ಗೊತ್ತಿಜಿ ಗೊತ್ತಿಜಿ ಪ್ರಶ್ನೆ ಉತ್ತರ ಬೋಡ ಆನೆ ದೊಟ್ಟು ಪಿಜಿಂದ ಹೋಯ್ನಿಂದತ್ತ ಅವ ಆನೆ ನೆತ್ತೇರ್ ಗೊರ್ರೆ ಎಂಚಿನ ಪೂರ ಗೊತ್ತು ಮಾರೆ ಸೇ ಗಂಗ ಒಕ್ಕಡೆಗೆ ಎನ್ನಿ ಒಕ್ಕಡೆ ಮಾರೆ ಕುಡಂತೆ ಅನ್ನಡಗೆ ತೊಂದು ಬರೋಡ ಮಾರಾಯ ಅಪಗಡೆ ಯಾನೊಂಜಿ ನಿಕ್ಲುತ್ತೆ ಪ್ರಶ್ನೆಗೆ ಏನು ಇಡ್ಲಿಗೆ ಇಡ್ಲಿ ಬಂದು ತಾಯಿ ಬುದರ್ ಬತ್ತೀನಿ ಪಲ್ಲೆಗೆ ಈ ಜನ ಕೊಂಚ ಇಡ್ಲಿ ಆಪದ ಅವೇ ವಿಷಯ ಮರ ಬೇತ ವಿಷಯ ನೀ ಗೊತ್ತಿತ್ತಿನ ಪಲ್ಲೆ ಅಪ್ಪನ ಇಜ್ಜಿ ಮಾರೆ ಪಲ್ಲೆ ಎಂಜಿನ ಗೊತ್ತಿಜಿ ಪಲ್ಲೆ ಇಡ್ಲಿ ಉಂಡಾತಿ ಮೂಲತ್ತೆ ಬೊಗೋಲು ಜೇಲಿಡು ವಿಟ್ಲಾಡ್ ಅತ್ತೀರ್ನ ಅಮ್ಮ ಅವಳು ಇಟಲಿ ಭಾರತ ದೇಶದ ಪಿದೈ ಪಿದೈ ಮಾತು ದೂರಾಡ್ದು ಇಡೆಗೆ ಬಣ್ಣಗ ಅವು ಇಡ್ಲಿ ಆಯ್ತು ಓ ನೀನೊಂಜಿ 10 ಜನಟ ಪನೋಲಿ ಅತೆ ಎಂಕ್ಲ ಗ್ಯಾರಂಟಿ ಜಾನ ಅಂದ ಅರಿವಂಡಿನಾತೆ ಜನಂಜಿ ಮಾರ ಸಾವಂಜಿ ಅಲೆ ಪೊಲೀಸ್ ಜನ ಪೊಲೀಸ್ ಅಲ್ಲ ಕೂಡ ಪೊಲೀಸ್ ಏ ಬಲೆ ಸರ್ ಕುಲ್ಲೆ ಸಾರಿಗಿದಲ್ಲ ಬಾಜಿಯಲ್ಲಿ ಬಾಜಿಯಲ್ಲಿ ಅಲೆ ಅನಂತನ ದಾದಲ ಉತ್ತಿನ ಕೊರ್ಲೆ ಮಾರ ಎಂಡ ಒಳ್ತಿ ಯಾರು ಬೊಡ್ಚಿ ಮಾಡ್ಬಿಡಿ ಬೋಡ ಬಡ ಆರು ಬೊಡ್ಚಿ ಬೋಡ ಬಡ ಏ ಬೊಡ್ಚದಿ ಅಂದ ಅಲ್ಲ ಅರಿ ಪೊಲೀಸ್ ಹಾಕಲ ಕುಸಾಲ ನಿಂಗ್ಲ ಇಜ್ಜಿ ಸರ್ ಹೋದಾನೆ ಓಯ್ ಬೊಳಂಜಿರು ಉಮೇಶ ಬಂಡ ಏನೆ ಓ ಸರ್ ಬೊಳಂಜಿರು ಉಮೇಸಿ ಐಡ್ದಿರೆಗೆ ನಾನು ತೊರಕೆ ಉಮೇಸಿ ಅಂತ ಪಂತೊಲೆತೆ ಸರ್ ಪಾಂಬಲ್ ಉಮೇಶ ಎಂದು ಬಂದದಾನೆ ಸರ್ ಯಾನ ಇಡ್ಲಿ ಉಮೇಸಿ ಸರ್ ದಾಯ್ ನಿನ್ನ ಮಿತ್ತ ಒಂಜಿ ಮರ್ಡರ್ ಕೇಸ್ ಉಂಡತ ಮರ್ಡರ್ ಕೇಸ್ ಅಲ್ಲ ಅಪ್ಪ ಏರನ್ ಕೆರ್ತ ಮಾರಾಯ ಒಂಜಿ ಪಿಜಿನ ಕಾರ್ದಾಡಿಕ ಪೂರ್ನಲ ಯಾನ ಆತ ಫೀಲಿಂಗ್ಸ್ ಪಾತಿರ್ನ ಸರ್ ಅಂಚಿನ ಅವಳು ಇರಯವೋ ಎಂಕ ಅಂಚಿನ ಒಂಜಿ ಇರು ಛೆ ಅಂಚಿನ ಅವು ಯಾನ ಅತ್ತು ಸರ್ ಯಾನ ಇಡ್ಲಿ ಉಮೇಶ್ ಇಡ್ಲಿ ಉಮೇಶ್ ಕೆರೆ ಸರ್ ಯಾನ ಅಂಚಿನ ಪಿಜಿನ ಕರೆ ಎನ್ನ ಇದ್ರು ರಾಟು ಉಮಿಲ್ ಕರಿ ಇಡ್ಲಿ ಉಮೇಶ್ ಮುಜಿ ಕಾಸ್ತೆ ಇರ್ನೆಂಜಿನಿ ಯಾರು ಇರ್ನ ಬದಾರಂಜ ಅನಂತ ಇಡ್ಲಿ ಅನಂತ ಇಡ್ಲಿ
ಇರ್ನಂಜಿನ ಕೇಸ್ ಉಂಟದಲ್ಲ? ನನ್ನದು ಒಂದು ಕೇಸ್ ಇಲ್ಲ ಸರ್. ನೀವು ಬೇಕಾದ್ರೆ ಪೊಲೀಸ್ ಸ್ಟೇಷನ್ಗೆ ಹೋಗಿ ನಿಮ್ಮ ಫೈಲನ್ನು ತೆಗೆದು ಪಲ್ಟಿ ಮಾಡಿ ಉಲ್ಟ ಮಾಡಿ ಬೇಕಾದ್ರೆ ನಾಡಿ. ನನ್ನದು ಒಂದು ಕೇಸ್ ಇದ್ದರೆ ನಿಮ್ಮ ಮಗ ಅಷ್ಟು ಗ್ಯಾರಂಟಿ ಉಂಟು. ಅವನು ಪತ್ತು ಉಲಾಯ್ ಮಾಡ್ರಿ ಇರೇನು ಅವರದೊಂದು ಕೇಸ್ ಇದೆ ಸರ್. ಬೊಕ್ಕೊಂಜಿ ಬಡಿದಿನ ಕೇಸ್ ಅದೇ ಇರ್ನ. ಅದು ಕೇಸ್ ಅಲ್ಲ, ಅದು ಸೂಟ್ ಕೇಸ್. ಆ ಸೂಟ್ ಕೇಸೇ ಅವನು ನಿಕ್ಲೇನ್ ರಡ್ಜನಲ್ಲ ಪತ್ತು ಉಲಾಯ್ ಮಾಡ್ರೆ. ಇಲ್ಲ ಸರ್, ಇಲ್ಲ ಇರ್ನಂಜಿನ ಓ ಚಲ್ಪಾಟ್ ಸರ್. ಅವರದೊಂದು ಉಂಟು ಸರ್ ಕೇಸ್. ಇಲ್ಲ ಇಲ್ಲ ಸರ್, ನನ್ನದು ಕೇಸ್ ಇಲ್ಲ ಸರ್. ಅವರ ಮಗನಿಗೆ ಒಂದು ಪುಣ್ಯ ಸಾಕಿ ನನ್ನ 4 ಲಗಡಿ ಕೊಟ್ಟಿದ್ದಾರೆ. ಅದು ಕೇಸ್ ಅಲ್ಲ ಸರ್. ನಾನು ಆಳತೈಟ್ ಮಸ್ತ್ ಕರೆಕ್ಟ್ ಬಲ್ಲೆ ಓ ಮಾತಾ ದಾಲಾಜಿ ಸರ್. ದಾಲಾಜಿ ಸರ್. ಹಾ ನೀರು ಏರಿಯಾ ಯಾನೂರಿ ಭವ್ಯ ಭಾರತದ ಪ್ರಜೆ ಮೀನ್ ಇಂಡಿಯನ್ ಸರ್. ಓಕೆ ಯಾನು ಪರ್ಸಿಯನೆ ಅವೇಂ ಗೊತ್ತು ಜಿರ್ಗೇನೆ ಗೊಂದಿನ. ಹಾ ನ ಪುದಾರಂಜಿನ ಪುದಾರ್ ಪನ್ ಪುಜಿ ನಾನೇ ಪುದಾರ್ ಶೋಭರಾಜಿಂದ ಯಾವೇ ಯಾವಂಡು ಅದೇ ಯಾವಂಡು ಇನ್ನು ಅಮ್ಮೇರು ಅಮ್ಮ ಯಾರು ಕುಡಂಜಿ ಇಂಡಿಯನ್ ಸರ್. ಏರಿ ಅಂಬಿ ಶೋಭರಾಜಿ ಸರ್. ಹಾ ಇನ್ನು ಅಪ್ಪ ಏರಿಯಾ ಅಪ್ಪೆ ಪನ್ ಪುಜಿ ಸರ್. ದಾನೆ ಪನ್ ಪುಜ ದಯ ಪನ್ ಪುಜಿ ಬನ್ನು ಅಗತ್ಯ ಇಜ್ಜಿ ಸರ್. ದಾನೆ ಅಗತ್ಯ ಇಜ್ಜಿಯ ಅಪ್ಪೆ ಬಂಡ ಏರು ಸರ್. ಏರಿ ದೇವರತ್ತೆ ಸರ್. ಆ ದೇವರನ ಪುದರ್ ಜೋಕ್ಲು ಪನೋಲಿಯೇ ಸಾರ್. ಏರಿ ಅಂಬಿ ದುಡ್ಡಿಯ ದಾಯಬುಲಿ ಪುಣ್ ಸರ್. ಎನ್ನ ಅಪ್ಪನಿ ಎನ್ನದು ಪೋಂಡಿಯ ಕಾನೂನು ಅಪ್ಪೆಮ್ಮೆ ಮಾತಜ್ಜಿ ಹೆಂಕಲ ಅಮ್ಮೆ ಅಜ್ಜಿ ಉಂಟು ಏರಿ ಅಂಬೆ ಪಲ್ಲಕ ಸದಾನಂದ ಮಾಸ್ಟರ್ ಏರಿಯಾ ಆರು ಬೈಜೇರ್ ಸರ್. ಆರು ಇತೋಡ್ತಾನ ಬೈದೋಡಾರು ದಾದನ ಅಲೆ ಅಲೆ ಬತ್ತೀರಿ ಸರ್. ಸರ್ ಬಲೆ ಸರ್. ಅಲೆ ಇರೇನ್ ಕಾಪುನ್ ಬಲೆ ಸರ್. ಸದಾನಂದ ಮಾಸ್ಟರ್ ಕುಲ್ಲೆ ಆಂಡ್ ಕುಲ್ಲೆ ಕುಲ್ಲೆ ಅಂದ್ ಓಜುಂಡು ಇರ್ ದಾನ ನಾನು ತೂತು ದೆಂಗ ತಪ್ಪ ಅವರು ಇಜ್ಜಪ್ಪ ಯಾನೆಲ್ಲ ದೆಂಗ ತಪ್ಪವು ಜೊತೆ ಯಾನ್ ದೆಂಗ ತಪ್ಪವು ಜಿಂದ್ ಯಾನ್ ಕೋಡೆ ಇರಡೆ ಒಂಜು ಶಾಲೆಡ್ ಒಂಜು ಫೋಟೋ ತೋಜೈತೆ ಪುಂಜೋನ ಅಂದ್ ಆ ಪುಂಜೋನ ಇರೆ ಗುರ್ತಜ್ಜ ನೀ ಎಂಕ್ ವಾ ಪುಂಜೋ ನಕ್ಲನ ಎಂಕ್ ಗುರ್ತೈಜ್ ಗೊತ್ತಾಣತಿ ಇರೆ ಗುರ್ತಜ್ಜ ತಪಗ ಎಂಕ್ ವಾ ಪುಂಜೋ ನಕ್ಲನ ಗುರ್ತೈಜ್ ಜೀನ್ ಯಾನ್ ಪಣ್ಣಿನಿ ಯಾನ್ ಇರೆ ಗುರ್ತ ತಿಕ್ಕುಲಕ ಮಲ್ಪ ದಯ ಪಣ್ಣಿ ನಾನು ಯಾನ್ ಯಾನ್ ಇರಡೆ ಸುಳ್ಳುಲ ಬಾತಿರು ಜಾನ್ ದಯ ಪಣ್ಣ ಸುಳ್ಳು ಬಾತಿರು ಅಭ್ಯಾಸಲ್ಲ ಎಂಕಿಜ್ ಯಾನ್ ಕಾಂಡೆ ಪೋಯನ್ ಅಣ್ಣ ಯಾನ್ ಬಯ್ಯಡೆ ಯಾನ್ ಇದೆ ಇಲ್ಲಡೆಗೆ ಬರ್ಪಿನಿ ಯಾನ್ ಏರ್ನಲ್ಲ ಗುರ್ತೈಜ್ ಇರೆ ಗುರ್ತ ಇಜ್ಜಿ ಇಜ್ಜಿ ಬರ್ಪ್ಯಾನ್ ಬಿ ಕೇರ್ಫುಲ್ ಏರ ರಾಘವಣ್ಣ ಎಂಕ್ ಗೊತ್ತು ಜರಂತಣ್ಣ ಗೊತ್ತಾಣತಿ ಒಂದು ಸಾದಿದಲ್ಪ ತಿಕ್ಕ ಮಾರದ ಬರಿಟ್ಲ ಉಂತವನು ಒಂಜಿ ಪೊಣ್ಣನ ಫೋಟೋನು ತೋಜ್ಪವನು ಅವತ್ತೊಂದು ಅಲ್ಪ ಶಾಲೆಡ್ಲ ಬರ್ಪಿನಿ ಒಂಜಿ ಪೊಣ್ಣನ ಫೋಟೋನು ತೋಜ್ಪವನಿ ಗುರ್ತೊಂಡ ಕೆನ್ನಿ ತೂ ಅಂದೆ ಎಂಕ್ ಗುರ್ತ ಇತ್ತನ ತಯಾನ ಗುರ್ತ ಉಣ್ಣು ಬರ್ಪಿನಿ ಎಂಕ್ ಗುರ್ತ ಇಜ್ಜಿ ಎಂಕ್ ಅದು ಮುಖಲ ಗುರ್ತೊಂಡೆ ಏರ್ನ ಎನ್ನ ಮೆಗ್ಗೆಲನ ಗುರ್ತ ಎಂಕ್ ಇಪ್ಪಂದೆ ಶಿವು ಕಿರಣ ಒಂಚೂರು ಎದುರು ಬಲೆ ಬಲೆ ಕೈತರೆ ಬಲೆ ಯಾನ್ ನಿಕ್ಕಳ ಇನಿವರೆ ಮುಟ್ಟ ಎಂಚಿನ ಆ ವಿಷಯಗಳು ಯಾನ್ ನಿಕ್ಕಳ ಕೈಂದ ಜಾನು ದಾನ ನಿಕ್ಲು ಪೊರ್ತಾದ ಬತ್ತಾರು ದಾನ ನಿಕ್ಲು ಬೇಗ ಬತ್ತಾರು ಬಣ್ಣದು ಅಣ್ಣ ಕೋಡೆ ಮಾತ್ರ ನಿಕ್ಲು ರಾತ್ರಿ ಇಲ್ಲಡೆ ಬಂದಾಗ 1 ಗಂಟೆ ಆತನು ಕೋಡೆ ಕಾಲೇಜ್ ಡೇ ಅಣ್ಣ ಅಂಚ ಲೇಟ್ ಅಣ್ಣ ಕಾಲೇಜ್ ಡೇ ಅಣ್ಣ ಕೋಡೆ ನಿಕ್ಲಿನ ತೂದಿ ಎಂಗೆ ಬೇಜಾರಲ್ಲ ಅಂಡ್ ದಯಪಂಡ ನಿಕ್ಲು ಬಾರಡ್ದು ಪಿದೇ ಬರೋದಿತ್ತಾರೆ ಅದು ಹೆಂಗ್ಲ ದೋಸ್ತಿನ ಬಿಟ್ರೆ ಬೋದಿತ್ತಣ್ಣ ಬಕ ಬಾರ್ಡ್ ಪಿದೆ ಬತ್ತಿ ಉಳ್ಳದಲ್ಲ ಪರ್ದು ಬಾರ್ಡ್ ರೂಲ್ಸ್ ದಲ್ಲ ಇಜ್ಜತ ಇಚ್ಚಪ್ಪ ಪರ್ದು ಬರಡು ಬಣ್ಣದಲ್ಲ ದಾಲ ರೂಲ್ಸ್ ಇಜ್ಜಿ ದಯಪಂಡ ನಿಖಲ್ನ ಏಳಿಗೆಗಾದು ನಿಖಲ್ನ ಭವಿಷ್ಯಗೂ ಬೋಡದು ಯಾನ್ ಎನ್ನ ಶಾಲೆದ ಕಾನೂನದ ವಿರುದ್ಧವಾದ ಅವೇ ಬಾರಡ್ ಯಾನ್ ಸಪ್ಲೈಯರ್ ಬೆಲೆ ಮಲ್ತೊಂದುಲ್ಲ ಕೋಡೆ ನಿಕ್ಲೆ ಸಪ್ಲೈ ಮಲ್ತಲ್ಲ ಯಾನೆ ಅಣ್ಣ ನಿಕ್ಲೆ ಮಾತ್ರ ಅವು ತೆರೆಯೋನು ಅಂಚಿತನ ಆ ಪರಿಸ್ಥಿತಿ ನಿಕ್ಲು ಇಜ್ಜಾಂಡ್ ಏರೇರು ಪಂಡುಗೂರಿನ ಪಾತ್ರ ಕೇಂದ್ರ ಬಲ್ಲಿ ಅನ್ನ ಅಕುಲ್ದ ಸುಳ್ಳು ಬಣಿಯರ ಬಲ್ಲಿ ಸುಳ್ಳು ಒಂಜಿ ಸುಳ್ಳುನು ಸತ್ಯ ಮಲ್ಪೊಡಂದಾಂಡ ಕೂಡ ನಮ್ಮ ಸುಳ್ಳು ಪನ್ನಡಾಪನು ಪ್ರತಿಯೊಂದಕ್ಕೆ ಒಬ್ಜೆಕ್ಷನ್ ಅಟೆ ಬರಬಲ್ಲಿ ಇಟೆ ಬರಬಲ್ಲಿ ಅಂಚ ಮನೆ ಬರಬಲ್ಲಿ ಇಂಚ ಮನೆ ಬರಬಲ್ಲಿ ತಾನು ಎಂಕ್ಲ ನರಮನೆ ಎತ್ತ ಕೇನ್ ಕೇನ್ಗೆ ಸಾಕಾದ್ ಬೋಂಡು ಯಾಪದ್ರೊಳಗೆ ಕಿರಿಕಿರಿನ ಪುರ ಶಿವ ಎಂಚಿನ ಪಾತಿರ್ಬಾರ್ದು ಮಾರ ನಿಖಲ್ ಅಣ್ಣಗ ಪಾತಿರ ಆರೆಗ್ಲ ಎಡ್ಡೆ ಪನ್ಪುನನ್ನ ಈ ಏರಿಯಾ ಅಪ್ಪ ಯಾನ್ ಏರ್ಲಾವಡನ್ನ ನಿಖಲ್ ಅರೆಗ ನೆರೋಲ್ಲ ಎಲ್ಲ ಕತ್ತೇನೆ ಎಂಗ್ಲ ಅಂಡೆ ಎಂಗ್ಲೆ ಬುದ್ಧಿ ಬಂದ್ಪುಜಿ ಈ ಏರ್ಮೆ ಮೂಜಿ ಕಾಸ್ತ ಆರು ಬುದ್ಧಿ ಬಂದ್ಪುಜಿ ರಾಂಡ ಆರೆಗ್ಲ ಶೋಭರಾಜ ಇಂಚತ್ ಮಾಸ ಆಕುಲಿ ಈ ಏರು ಇಂಚತ್ ಮಾಸ ಎನ್ನ ಮೆಗ್ಗಲು ಎಂಕ್ ನೆರುವೇರು ಅತನ ಎಂಕ್ ಜೋರು ಮಲ್ಪೇರು ಅವೇನೆ ಕೇಂದ್ರ ಈ ಏರು ಇಂಚತ್ ಮಾಸ ಏರು ಬನ ಎಂಕ್ ಇನಿ ದಡ್ಡೆಡ್ದು ಒಂಜಿ ವಿತ್ಯಾರ್ಥ ಅವಡ ಎಂಕ್ ಏರು ಬೇಗ ಬನ ಏರಿ ಅಯ್ಯಿ ಯಾನಿರ್ನ ಮಗೆ ಅಪ್ಪ ಶೋಭರಾಜ ಅಮ್ಮ ಯಾವ ಟ್ಯೂಷನ್ ತರಗೆ ಪೋಂಡೆತ ಪಾಸೋಲಿತ ಅಮ್ಮ ಬಲ ಹೋಯ್ ಬಲ ಅಮ್ಮ ಒಂದು ನಿಮಿಷ ಇಂದೇ ಇಂದೇ ನಮ್ಮ
ಅಮ್ಮ ಅವ ಯಾವ ರಾಘವಣ್ಣಿಂದಮ್ಮ. ನಮಸ್ಕಾರ. ಇಂದೆ ಅವು ಅನಂತನ್ನಿಂದ. ನಮಸ್ಕಾರಪ್ಪ. ಬೊಕ್ಕ ಅಂದು ಉಮೇಶನ್ನಿಂದಮ್ಮ. ಬೊಕ್ಕಂದು ಇಂದೆಂಕಲ ಅಮ್ಮ. ಬಲ ಬಲ ಶಿವರಾಜ ಹೋಯ್. ಪೇಪರ್ ಹೋಗಮ್ಮ ತೋಜ್ಜನಿಕ್ಕೆ ಅಂಚತ್ತ ತೋಜುನು ಆಮೇಲೆ ನೀರು ಪುಲ್ಯ ಕಂಡತಿ ಅದು ಕಂಡ ಅತ್ತೆ ಮಾಸ ಈ ಪೇಪರ್ ಮಾತ್ರ ನುವೇ ತೋಚು ಮಾಸ್ಟ್ರೆ ಅಲ್ಪ ಅಲ್ಪ ಪೆಟ್ಟು ಲಡಾಯಿ ಭೂಕಂಪ ಬಕಂದು ಇಂಚಿನ ಬಾಂಬ್ ಪಾಡ್ನು ದಾಯಕ ಅತ್ತೆ ಮಾಸ ಎಂಕೊಂಜ ಹೊರ ಆಪು ಮಾಸ ಈ ಪೆಟ್ಟು ಲಡಾಯಿ ಮಾತ್ರ ದಾಯಕ ಮನ್ಪು ಅಲ್ಪ ಅಲ್ಪ ಅದೇ ಐದು ಒಂಜಿ ಈತಿನಾತ ದಿನ ಒಂಜಿ ಪೊರ್ಲುಡು ಕಂಡನಿ ಬುಡಿದಿ ಜೋಕುಲು ಬಾಲೆಲು ಇಂಚ ಮತ್ತೊಂಜಿ ಜೀವನದ ತುಂದು ವಾಟ್ ಇಸ್ ದ ಲೈಫ್ ಎಂಚ ಒಂಜಿ ಮ್ಯಾನೇಜ್ಮೆಂಟ್ ಉಂದವಿನ ಏತು ಶೋಭರಾಜ್ ಬರ್ತದೆ ಒಂಜಿ ಏತು ಅಪ್ಪೆ ಬರ್ತದೆ ಅವನಿಗೆ ಸೀಕ್ವೆನ್ಸ್ ಎಂಕ ಡೋಂಟ್ ಲೈಕ್ ಅವು ಎಡ್ಡೈಜಿ ಅಂದ ಅಂಚತ್ ಮಾಸ ಎವ್ರಿಥಿಂಗ್ ಕೊರ ಆಪ್ ಮಾಸ ಎವ್ರಿಥಿಂಗ್ ಇಸ್ ಇಡ್ಲಿ ಮಯ ಅಂದ ನಿನ್ನ ಇಡ್ಲಿ ಮಾಯ ನಿನ್ನನಿತೆ ಮಾಯ ಮಲ್ಪೋಯ್ತಾನೆ ಅಂಚತ್ತ ಮಾಸ ಅತ ಈರು ಎಂಕ ಏನು ಗಿಡ ಪಡ್ತೀಯ ಪಣಪ ಬ್ಯಾನ್ ದಾಯಿ ಮಾಸ್ಟರ್ ಪುಲ್ಯಾನೆ ಪೇಪರ್ ಓದುನೆ ಕೂಡಂಜಿ ಬರ್ತದೆ. ಓ ಭೂಕಂಪನೆ ಚ ಕೆಲವು ಬಿಲ್ಡಿಂಗ್ಲು ಪೂರ ಅಡ್ಡ ಬುರ್ದುನು ಸಾ ಇತ್ತೆ ದೇವೇರೆಗೆ ತೂ ನರಮನೆಯನ್ನು ತೂದು ಮಂಡೆ ವೆಚ್ಚಾಣ ಅಂದ ಐಕ್ ಹೊರಾನೆ ಪಲ್ಟಿ ಮಲ್ತು ಬಿಡ್ನಿ ಅಂದು ಮಾಸ್ಟ್ರೆ ಅವು ಕೋಡೆ ಬಾಲೆ ಬುಲಿಪುನದು ಮಂಡೆ ವೆಚ್ಚಾಂದು ಇನ್ನ ಮಗೆಗೆ ರಾಘವಣ್ಣ ರಾಘವಣ್ಣ ಓ ಅಬ್ಬೆ ಅಬ್ಬೆ ಬಲೆ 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 ಕುಲ್ಲೆ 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 ಇನ್ನು ದಾನೆ ಬತ್ತಿಂದಾನೆ ರಾಘವಣ್ಣ ಶೋಭರಾಜ್ ಇಡವತ್ತೇನಾ ಶೋಭರಾಜ್ ಇಜ್ಜೇನಾ ಇಡೇಗ ಬೈಜಪ್ಪೆ ಇಚ್ಚಿ ರಾಘವಣ್ಣ ಐ ಪನಂದಿ ಒಡಗೆಲ ಪೋಪುಜೆ ಅಂದೆ ಐ ಕಾಡೇನಿ ತಿಂಚಿ ತೋಜುಜೆ ನು ಶಾಲೆ ಮೀನಿ ಬೋತು ಜನ ಶಾಲೆಡ ಬೋದು ಕೇಂದ್ರ ರಾಘವಣ್ಣ ಅಡಗೆಲ ಬೈಜೆಗೆ ನಿ ಅಪ್ಪೆ ಎಂಕಲೊಂಜಿ ಬಿತ್ತಲ್ದ ಮಲ್ಲ ಬಿಬಿಸಿಲ್ಲೆ ಮಲ್ಲ ಪೇಪರ್ ಆಯ್ ಇತ್ತೆ ಅಲ್ಪ ಅಲ್ಪದ ನ್ಯೂಸ್ ಪೂರ ಕನಪಿನ ಆಯನೆ ಆಯ ಗೊತ್ತು ನಕೇನ್ ಮ್ಯಾವ್ ಅವೇ ನು ನಮೆ ಓ ಉಮೇಶ ಉಮೇಶ ಓ ಉಮೇಶ ಏರ್ಲೆತ್ ನಾವು ನಮೆ ಪಿದಾಯಲ್ಲ ಮೆ ಬಲ ನಾ ಇಡೆ ಬಲ ನಾ ಬಿತ್ತಲಿ ಕೊಂಚ ಬಿನ್ನೇರ್ ಬೈ ತಿಂತುಲ ವಾ ಮೇರೆ ಮೇಡಮ್ ಎಂಚಿನ ಎಂಕ ಅವೇ ಡಬ್ಜಿರ್ನ ದಾದಮೆ ಯಾನು ಮೇಡಮ್ ತುದು ಮರತೆ ಬೋಯ್ನಿ ದೇ ಮಾಸ್ರೆ ಏನನ ಮೂಲು ಮೀ ಮೇರೆ ಒಲ್ತು ಹೋಯ್ತಂದು ಬತ್ತಿನ ಗೊತ್ತನೆ ಬೆಂದಿರಡ್ತೀಯ ನಾನು ಹೋಯ್ತಂದು ಬೈದಿನ ಮಾಸ್ರೆ ಯಾನು ಅರ್ಧ ಮೀ ಒಂದು ಬೈದಿನ ತೂಲೆ ಮಾಸ್ರೆ ಎನ್ನ ಪರಿಸ್ಥಿತಿ ನಿಕ್ಕು ಮಲ್ಲ ಈ ಆನೆ ಮೀಪಿನಿ ನಿಕ್ಕು ಮೀಯರೆ ಬಂಗಣ್ಣಮೆ ಯಾನು ಮೀನಗೆ ಈ ಅಡಿಟುಂತಿಯಡಾನ್ ಪೊರ್ಲು ಚಂಡ್ಯಾಪ ಎಂಚಿ ಗಲೀಜ್ ಬಿತ್ತಲು ಕೊಂಚ ಬಿನ್ನೇರ್ ಬೈದೇರ್ ಮೆ ಕಿರಿಕಿರಿ ಬಾತೇರೊಂದುಲ್ಲೆ ಮೇಡಮ್ ಯಪ್ಪ ಬತ್ತಿನ ನಮೆ ಶೋಭರಾಜ್ ಇಜ್ಜೆಗೆ ಮೆ ಏರ್ ಶೋಭರಾಜ್ ಹಾ ಅಂದೆ ಬೊಕ ಇರು ಇಂದು ಸಾಲೆ ನಾಡ್ಯಾರ ಪೂರ ಪೋದು ನಾಡ್ಯಾರ ನಾಡಿಯ ರಾಘವಣ್ಣ ಪಾಪ ಎನ್ನ ಬಾಲೆ ಎನ್ನಡ ಪನಂದಿ ಹೆಂಗ್ ಮುಟ್ಟಲ ಒಡಗಲ ಪೋತಿನ ಎತ್ತು ಅತ್ತು ಓಲ ತೋಜ್ಜೆ ಎದುಡು ಪೂತ ಗಾರ್ಡನ್ ಹೊರ ಅವಲುಪ್ಪೆ ಅವಲ್ತಿಯಾರ ಓಲ ತೂಯೆ ಓಲ ಇಜ್ಜೆ ಎದುಡು ಐತೆ ಎದುಡು ತೋಡುಂಡು ಹೊರ ಅವಲು ಎಂದು ಪೆಜ್ಜೊಂದು ಪೆ ದಾದನಲ್ಲ ತಾರಾ ವೆಜ್ಜೆರ ಅಂಚತ್ ಕೇನ್ನಿ ಮಾರೆ ಇಂಚಿನ ಮಂಪುನ್ ಮಾರೆ ಅತ್ತ ಯಾನು ಎಂಕ್ಲೊಂಜಿ ಆಪುನ್ ಮಾರೆ ಆ ಬಾಲೆಗ್ಲ ಏರುಂಡು ಅಮ್ಮಿ ಪಂಪಿನ ಒಂಜಿ ಅತ ಅಂಚತ್ ಅಂಚತ್ ಸಾರಿ ಸಾರಿ ಅವಲ ಅವಲ ಅಂದು ಮಾರೆ ಎನ್ನೊಂಜಿ ಮಗನೊಂಜಿ ಸಾಂಕೋಡಂಡ ಬೊಡೆದಿ ತೀರ್ಪೋದು ಏತ್ ಕಷ್ಟ ಉಂಡು ಪಾಪ ಈ ಒಂಜಿ ಪೊಣ್ಣು ಒಂಜಿ ಎಂಚ ಸಾಂಕುನು ಅವಲ ಅವಲ ಉಮೇಶ ಈ ರೋಡು ಮಾತಾಂಡತ ಈ ಬಸ್ಸು ಲಾರಿ ಕಾರು ಪೂರ ಪೋಣಗೊಂಡತ ಒಲ ಒಲ ಆಕ್ಸಿಡೆಂಟ್ ಆಪುನು ಎಡ್ಡಾತ ನಾವು ತೂತಾರ ಇರು ಆಕ್ಸಿಡೆಂಟ್ ಆಪುನು ತೂತಾರ ಯಾನ್ಕೇನು ಇರು ತೂತಾರ ಅಲ್ಲ ತೂಯಿಲಕ ಬನ್ ಬರತೆ ಅಲ್ಲ ತೂಯಿಲಕ ಬನ್ ಬರತೆ ಇರು ಯಾನ್ಲಕೇನು ಇರು ತೂಯಿಲಕ ಬನ್ ಬರತ ಎಂಗ ನಾ ಇವಂತು ಯಾನುಲ್ಲೆ ಯಾನ್ ಕೇಂದ್ರಲ್ಲೆ ಅಂಚತ್ತೆ ಯಾನ ಎನ್ನ ಸ್ಟೈಲ್ ಮಾಡಿ ಬೆರಪಿತಾಡೊಂದುಲ್ಲೆ ತೂತಾರ ಇರು ಅಲ್ಲ ಕನ್ನಡ ತೂಯಿಲಕ ಮಲ್ಲ ಅದನ್ನ ಕಣಗಾಟದನ ಇರಗೆ ಆಕ್ಸಿಡೆಂಟ್ ಬಂದಾಲ ಒಂದು ಆದನ ಪಾಪ ಜೋಕುಲು ಓಲ ಗೊಬ್ಬರ ಮೀನಿದಾಲ ಪೋದುಪೇರು ಐತ ಬರಿ ಇರಲೇ ಅವ ಅದ ಮಲ್ಲ ತೂಯಿಲಕ ಬಾತೇರು ನೀವು ಅಲ್ಲ ಬತ್ತಿನ ಸಾವಿಯ ಬತ್ತೀನಿ ಅವು ಎನ್ನ ಯಾವ ಬಾತೀನಿ ಸೌಖ್ಯನಾ ಪುಕ ರಾಘವಣ್ಣದಲ್ಲ ಕೊರಿಯರ ದೇ ಅಪ್ಪ ಅವು ತಾಲ ಕೊರಂದವ ಮಲ್ಲ ಕುರೇವು ರಾಗಣ್ಣಿದಲ್ಲ ಕರಿಯರೆ ಸೋಕಲ ಬಾತೇರೊಂದುಂಡು ದಾತಾಂಡಿ ದೇ ಅನಂತನ ಶೋಭರಾಜ್ ಇಜ್ಜೆಗೆ ಆಯ ಒಳ್ಳ ಗೊಬ್ಬಂದು ಪೊಡಿ ಆ ಪೂರ ನಾಡ್ದಾಂಡು ಪೂರ ಕೊಡಿ ಅತ್ತಿ ರಾಘವಣ್ಣ ಯಾನಿತ ಇಡ್ಲಿ ಮಾಡ್ದವಣ್ಣ ಬಾರಿ ಮಲ್ಲ ಒಂಜಿ ಆಕ್ಸಿಡೆಂಟ್ ಅತಿ ಒಂಜಿ ಬಸ್ತಾಯ ಬಾಲೆನ ಹಾಕೊಂದೇ ಹೋಯ್ನಿ ಬಾಲೆನ ರಿಕ್ಸಾಡ್ ಮಾಡ್ದ ಆಸ್ಪತ್ರೆ ಕುನೀರ್ ಅಂದ ಬಾಲೆ ಮಾತ್ರ ಪುಣ್ಣು ನ್ಯೂಸ್ ಪತ್ತೊಂದು ತೂತದೆ ಯಾನ್ ತೂತತೆ ಯಾನ್ ತೂಯಿಲಕ ಬಂದೆ ತೂಯಿಲಕ ಬನ್ನೋಡು ಒಟಾಸ್ ಬಾತೇರ ನತ್ತು ಒಟಸೆ ತೂತಾನ ಎನ್ನ ಕಾಪಿ ಮಾಡಿ ಬೆರಪಿ ದೊಡ್ಡ ಬರ್ಚಿ ಯಾವ ಬಾಲೆ ಪೊಣ್ಣ ವಾಡು ಆನ ವಾಡು
ಅಪ್ಪೆಗೆ ಬಾಲೆ ಬಾಲೆ ನೀವು ಅವು ಕರೆಕ್ಟ್ ಅಪ್ಪ ಯಾನ್ ಇರಡೊಂಜಿ ಪನ್ಪುನು ಈರು ಫಸ್ಟ್ ಈ ಚಡ್ಡಿನೊಂಜಿ ಚೇಂಜ್ ಮಾಡ್ಪಡ ಇರ್ನ ಚಡ್ಡಿಲ ಶೋಭರಾಜಿನ ಚಡ್ಡಿಲ ಒಂಜೆ ಕಾಕಿ ತೂಲೆಗೆ ಅವು ಈರ್ ಬನ್ನಗ ಶೋಭರಾಜ್ ಬತ್ತಿನಿಂದ ತಾ ಎಂಕುಲು ಬಲ್ತೊಂದು ಬತ್ತೀನಿ ಮನೆ ಪಂದೆ ಕುಳ್ಳು ಮಾರೆ ಅವರ ಅಲೆ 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 ಬತ್ತೈತಿ ಶೋಭರಾಜ್ ಬಾಲೆ ಬತ್ತಿ ಮೇಲೆ ಕೈಕಿದಾನೆ ಅತಿ ಕೈದಾನೆ ಆಜಿಡ್ದೀನಿ ಒಂಚೂರು ತಾಗಿನಮ್ಮ ಓಲು ಚೂರು ಹಿಂಗೆ ನೀತ್ ಮಲ್ಲ ಪೆಟ್ಟು ಈ ಎರಡ ಪನದಿ ಒಡೆಪೋತೀನಿ ಬೇ ಎರಡ ಪನದಿ ಒಡೆಪೋತೀನಿ ಒರ್ತೆ ಅಪ್ಪ ನಲ್ಲಿಗೆ ಈತ ಪೋಡಿಗೆ ಪಡ ನಿನಗೆ ಗೊತ್ತುಂಡವು ಒಡೆಪೋತೀನಿ ಬೇ ಒಡೆಪೋತೀನಿ ಅಮ್ಮ ಅಮ್ಮ ಯಾನು ಬರ್ಪೇಳ್ಸದ ಬೂಕನರ ಪೋತಿನಮ್ಮ ಅಯ್ಯೋ ನಿಕೆರಡ ಪಂಡದ ಪೋತಲಿಯತ ಅಯ್ಯೋ ಆಂಡಮ್ಮ ನನ ಆಡಿನ ಪಂಡದೆ ಪೋಪ ಇಂಕ ಏತಂದೆ ಇತ ಏರುಂಡುಂಬೆ ಒಡೆಪೋತೀನಿ ಪಾಲೆ ಇತ ಆಂಡಿತ ಐಕಿತ ಜೋರ್ ಮಲ್ಪುಂದ ಆಗಿತೆ ಇತ ಆಕುಂದೆ ಐತೆ ದಾದನ ಇತ ಒಂಜಿ ಬೂಕು ಬೋತಿನಿ ಗೇತ ಬರ್ಪಿ ವರ್ಷ ಬೂಕು ಒಂಜಿ ಕಲ್ಪನೆಟ್ ಒಂಜಿ ಇಂಟ್ರೆಸ್ಟ್ ಉಂಡೆ ಆಗಿ ದಾಲಲ್ಲ ಒಂಚೂರು ಬಾಜೆಲ ಮಿನಿ ದಾಲಲ್ಲ ಅಂದ ಅವಳೆ ಪನೊಲ್ಲೆತ್ತ ಅದ ಅನಂತ ಒಂಜಿ ಬಾಜೆಲ ಮಿನಿ ದಾಲಲ್ಲ ಪಾಪ ಬೆಟ್ಟಾದ್ರದ ಬಾಲೆಗೆ ಅವೇನ ಅರೆಡನೆ ಪನೊಲ್ಲೆತ್ತ ಅಂಚಿಂಚಿ ಆಂಗಲ್ ಚೇಂಜ್ ಮಾಡ್ಪಾರಿ ಒಂಜಿ ಆಂಗಲ್ ರಾಘವಣ್ಣ ಒಂಜಿ ಬಾಜೆಲ ಅತಿ ಇರೆಗೆ ಅವೇ ದಾಯಕ ಬಾಜೆಲ್ ಬೊಡ್ಚಿ ಡೈರೆಕ್ಟ್ ಕನೆಕ್ಟ್ ಆಪುನು ಬಾಜೆಲ್ ಬೊಡ್ಚಿ ಎಂಕಿತ ಬಾಜೆಲ್ ಪರ್ಲಕನ ಯಬ್ಬಾ ಆಯ್ತು ಖುಷಿಯನಿ ರಾಘವಣ್ಣ ಎಂಕ್ಲು ಬರಪ್ಪ ಬಲ ಶೋಭರಾಜ ಬಾಜಲ್ ಕೊಡ್ತೀರಿ ಈ ದಾಲ ಬೇಜಾರನ್ ಕೊಡ್ತೀವಿ ಪೋನಾಗ ಸೋಬರಾಜ ಐಕ್ ಯಾನೊಂಜಿ ಮರ್ದು ಬನ್ಪೆ ಆ ಕೈ ಬೇಗ ಗುಣಾಪುನ್ ಈ ಜಂಡು ಬಾಂಬಕ್ ಅಮೃತಾಂಜನ್ ಒಟ್ಟಿಗೆ ಪೂಜಂದೆ ಪಾ ದಾಲಾಪುಜಿ ಕೈಕಿದಾನೆ ಸುರುಕು ಪನ್ನ ಮಾರ ಕೈ ದಾಲಾತ್ಯ ಒಂಚೂರು ತಾಗಿನ್ ಎಂಚಿನ ತಾಗಿನ ಇಂಚಿನ ಈತ ಮಲ್ಲ ಪೆಟ್ಟಿ ಎಂಚ ತಾಗಿನಿ ಪನ್ನ ಮಾರಾಯ ಅವಿಯಾನು ಬೂಕದೆ ತುಂಬ ಬರೋಂತತೆ ಬನ್ನಗ ಸೈಕಲ್ ದೇ ಒಂಚೂರು ಹಾಕೊಂಡ್ ಪೋಯಿ ನಾತಿ ಸೈಕಲ್ ದ ಕಾರ್ ಬತ್ತ ನೆಲ ಹಾಕೊಂಡು ಅಪ್ಪ ಓಡೆ ಬಲಿಪ್ಪು ಓಡೆಗೆ ಸೈಕಲ್ ಚೈನ್ ಹಿಡಿದು ಕಟ್ಟುಬಾಡ್ಲೆ ಮಾರಿ ಈ ಜನ ಅಪ್ಪ ಓಡೆ ಬಲಿಪ್ಪು ಸೈಕಲ್ ದ ನಂಬರ್ ನೋಟ್ ಮಾಡ್ತಾನ ಜನ ಪೆದ್ದು ಸೈಡ್ ಮಲ್ಲ ಸೈಕಲ್ ಗ ನಂಬರ್ ಉಂಡೆ ಎಲ್ಲ ದಿಕ್ಕೋಡೆ ಡ್ರೈವಿಂಗ್ ಲೈಸೆನ್ಸ್ ಕ್ಯಾನ್ಸಲ್ పేరు మార ఏర్ లైసెన్స్ కొడుతున్నా ಒಟ್ಟಾರೆ ಒಟ್ಟಾರೆ ಪಾತಿರ್ವೇನ ಒಟ್ಟಾರೆ ಪಾತಿರ್ವೇನ ಸೈಕಲ್ಗೆ ಲೈಸೆನ್ಸ್ ಎಜ್ಜಿ ಲೈಸೆನ್ಸ್ ಅತ್ತು ಕೂಡವೇನು ಮಾನವೇರು ಅವಿ ನಮ್ಮೆಲ್ಲ ಸ್ಕೂಟರ್ ನನ್ನದಲ್ಲ ಪಾತ್ರ ನಲ್ಲ ಬರ್ಸಿ ಗೊತ್ತಾನತ್ತೆ ಹೌದಲ್ಲ ದಾಲಾಬುಜಿ ಐಕದಲ್ಲ ಅಣ್ಣ ತಾಗಣ್ಣ ಇದು ಆಪುಣ ಗುಣ ಆಪುಣ ಬರ್ಪೇನೆ ಅನಂತನ ಇಡಿಯಲಿಗೆ ಇಂದು ಮಾಸ್ಟರ್ ಗುಂಡತಿ ಅರ್ನ ಬೊಡಿದಿನ ಪಾತಿರ್ಗ నీకు అవుంటు అవుంటు అంటదందు దాని ఇడ్లీ దలక కై తోచిపోను ಅವು ಇಂಚ ದಾನೆ ತೋಚ್ಪವನು ಹೌದಾನೆ ಅಂಚ ಅಲೆ ಅಲೆ ಪಿರ ತಿರುಗಿದು ಕೂಡ ಬತ್ತೀನಿ ಮಾರ ಈ ಕೈನ ಪಾತೊಂದು ಓಡೆ ಬಲಿ ಬರ್ತಿ ದಾಯಮೆ ಬಲ ಬಲ ಕುಲು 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 ಬಲ ಯಾ ನಿಕ್ಲೆಗೆ ಥ್ಯಾಂಕ್ಸ್ ಮಾಡ್ರೆ ಅನ್ ಬತ್ತೀನಿ ದಾಯ ಬನೋಡ್ ಫೋನ್ ದಾಂಡಲ ಪಂತ ಈ ಕುಲ್ಲುಗೆ ಥ್ಯಾಂಕ್ಸ್ ದಾಯ್ ಎನ್ನ ಅಮ್ಮನ ಮುಲ್ ಕುಲ್ಲ ಇರತ್ತ ಐಕ್ ಐಕ್ ಬರ್ಪೆ ಕುಲು ಕುಲು ನಿಂದ ಕೇಂಟ್ರಂಡು ದಾದೆ ಕೈಕಿ ಎಂಜಾಯ್ ಆಗಿನೋ ಅವು ಕೈ ಒಂಚೂರು ಸೈಕಲ್ ದಾಯ ಪಂಡತೇನೆ ಅವು ಇಂಚ ಅಲ್ಪ ಕ್ಲಿಯರ್ ಔಟ್ ಇಂಗ್ಲಿಷ್ ಅಪ್ಪದ ಪನಂದು ಯಾನೆನ ದೋಸ್ತಿನಲ್ತು ಬೂಕೆ ತೊಂಬ ಬರೋಂತೇನಾ ಬನ್ನಕ ಸೈಕಲ್ ದೇ ಒಂಜಿ ಅಡ್ಡ ತಿಕ್ಕಿನಿ ಓಲ್ ತಿಕ್ಕಿನೋ ಓಲು ಅವೊಂಜಿ ಮಲ್ಲ ಅಂದೆ ಇಂಚ ಚಡವ್ ಇಂಚ ಇಂಚ ಚಡವ್ ಆ ಚಡವ್ ಬರಿತ ಮಲ್ಲ ಗೋಲ್ದ ಮರ ಆ ಗೋಲ್ದ ಮರ ಬೇರು ಮಾರ್ಗು ಇಂಚ ಅಡ್ಡ ಬೋತೀನಿ ಯಾನಿಂಚ ಬನ್ನಕ ಸೈಕಲ್ ದೇ ಬೇರ್ಗೆ ತಾಗಿನಿ ಆಯ್ನೆ ಬುರ್ನಿ ಚಡವು ಗೋಲಿದ ಮರ ಸೈಕಲ್ ದೇ ಬತ್ತೀನಿ ಸುಳ್ಳು ಬಿಂದ ಯಾಕೆ ಇದು ನಿನ್ನ ನಾಟಕ ದಾಲಾತಿಗಿ ಅನಂತ ಯಾನಂಜಿ ಮಾಸ್ಟರ್ ಎಕ್ಸ್ಪ್ರೆಷನ್ ತೂಕ ಪನ್ಲೆಕಂದು ರಾಘವಣ್ಣ ಅಂದು ಶೋಭರಾಜೆ ವೈದಾನ ಅವು ಕೈ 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 ಅವ್ಯತ್ತ ಅವೇ ಕೈ ದಾಲಾಬುಜಿ ದಾಲ ಮಂಡ್ಯ ಚಾನಲ್ ಪೋಚಿ ಅವ ಒಂಚೂರು ಒಂಚೂರು ಜಾಗ್ರತೆ ಅನ್ಪಡು ರೋಡ್ ಪೋನಾಗ ನಮ್ಮ ವೆಹಿಕಲ್ ದಕ್ಕಲ ನಮ್ಮ ಒಂಚೂರು ಜಾಗ್ರತೆ ಅನ್ಪಡು ಅಡ್ಡ ಕಡಪುಡು ಆಮೇಲೆ ಈಮೇಲೆ ಮತ್ತೆ ತೂದು ಅಡ್ಡ ಕಡಪಡು ತಾನೆ ಹೌದಲ್ಲ ಬುಜಿ ಲತ್ತ ಕೈಯತ್ತ ಲತ್ತ ಕೈಗೆ ಬೇಕಂದು ಆಪಡು ಒಂಚೂರು ಪ್ರಾಯ ಏನಿಂದ ನಾವು ಪಕ್ಕ ಗುಣ ಹರಗೇನು ಜವು ಅನ್ನ ಅಂದೆ ಲತ್ತ ಕೈಯತ್ತ ನಿತ್ಯ ಗುಣಾಪುನ್ ಅವೆಂಚ ನಿಕ್ಲೆಗೆಂಚ ಗೊತ್ತಾಪುನು ಗುಣಾಪುನು ನಿಕ್ಲೆಗೆ ಪ್ರತಿಯೊಂದು ನಿಕ್ಲೆಗೆ ಮಕ್ಕರ ನಿಕ್ಲೆಗೆ ಪಾಪ ಏತ್ ಬೇನೆ ಉಂಡದ ಆ ಬಾಲೆ ಪಾಪ ಜಾಸ್ತಿ ಆತನಪ್ಪ ಈ ಬಾಲೆಗೆ ಬೇನೆ ಜಾಸ್ತಿ ಗುಣಾಪುಣ ಅವ ಬರ್ಪೇನ್ ಆರೊಂಜಿ ಪಾಪ ಏತೊಂಜಿ ಮುಗ್ಧ ಹೃದಯ ಪಾಪಂ
ಒಂಜಿ ನಾಟಕ ಈ ಪಾಪ ಮಾರೆ ಎಂಚಾತಂಡು ಎಂಚಾತಂಡು ಒಂಜಿ ಕೈ ಪೋಲಿದಿನಿ ಬೊಕ್ಕೊಂಜ ನೂರದು ಪಾಪ ನೆಟ್ಟಾಂಡು that's called ಶೋಭರಾಜ್ ಅಲೆ ಪೋ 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 ಅಲೆ ಬಾಲ ಬಣಿವ ಕಂಚಪ್ಪೊಡಿ ಎಂಕೋರಿ ಮಗೆಲ್ಲೆ ಮಾರೆ ಏಸೋಗೆ ಪಿಟ್ಟು ಸಾವ್ ಎಂಕೋರಿ ಉಲ್ಲೇ ಇರೆಗ್ ರಡ್ಡುಲ್ಲೆ ಅಲೆ ಒರಿ ಬತ್ತೆ ಅಂಕಲ್ ಚೆಕ್ ಅಂಕಲ್ ಬಂಡ್ರೆ ಪಪ್ಪ ಬರಡು ಪಪ್ಪ ನೇ ಈರು ನೆಂಚಿನೇ ಈರು ಬರ್ಪೇರ್ಪೆ ಮಣ್ಣಾಡು ತಾನೇ ಬೈಜಾರು ಅವಳ ಅಮ್ಮ ನೆರೆದಿತ್ತೇನೆ ಗೊತ್ತುಂಡ ಈರು ತಾನೇ ಬೈಜಾರು ಅಂದೇ ರಾಘವಣ್ಣ ಬರ್ಪೇರ್ಪೆ ನೀ ಬರ್ರೆ ಅಮ್ಮ ಬೆಚ್ಚಾಪ್ ಜವಲು ಈ ಜನ ಪುಕ್ಕೆಲೆ ಬಜಿ ಪುಕ್ಕೆಲೆ ನಮ್ಮ ಬಜಿ ಪೋಡಿ ಸೈಪು ನೀ ಜನ ಗೊತ್ತುಂಡ ಇಡೆ ಬತ್ ದಾಲ ಬುಡ್ಪುಣ ಯಾ ನಾಲ್ ಬುಡಿ ಎನ್ಮ ಬುಡಿ ಬುಡ್ಪುಣ ಕೆಲವು ಬುಡ್ಪೇರು ಮಾರೆ ಬುಡ್ಪುಣ ಇಂತಲೇ ಇರ ನಾನೇ ಬರ ಮಾತಾನ್ಪೆ ಬುಡ್ಪುಣಕ್ಕೆ ಒಂತ್ಲೆ ಪನಾಡು ಅಪ್ಪ ಬುಡ್ಪುಣಕ್ಕೆ ಅಮ್ಮನ್ ತೂತಾರೆ ಇರು ಆರ್ ಕರಾಟೆ ಜೂಡೋ ಕರಾಟೆ ಬ್ಲಾಕ್ ಬೆಲ್ಟ್ ಅತ್ಯಾರು ಅನಂತನ ಬೊಡಿದಿ ಕರಾಟೆ ಜೂಡು ಬುಲ್ಬುಲು ಬಕ ಬುಲ್ಬುಲ್ ಅತ್ತು ಮಾ ಇಂಚಿನ ಬುಲ್ಬುಲು ನೇ ಇಂಚುವಲೆ ಅಮ್ಮ ಸಾಮಾನ ಲಿಸ್ಟ್ ಕೊಡ್ತೇರು ಇರ ಕನ್ನಡಿಗೆ ಬನ್ನಾಗ 5 ಕಿಲೋ ಗೋರಿ 1.5 ಕಿಲೋ ಮಾಸ ಬೊಕ 5 ಬೊಲ್ದು ಮಂಜ ಕನ್ನಡಿಗೆ ಕನಬರತ್ತಿ ಕಂದಿನ ಪೀರ ತೊಂದೂರಿ ನ್ಯಾಕೆ ಅನ್ಪೇರಿಗೆ ಈ ಬೆಲ್ಟ್ ಬದಲು ಪೋ ಮಾರೆ ಬೆಲ್ಟ್ ಬದಲು ಪೋ ಆ ಬೋಫ್ಯಾನ್ ಅನಂತನ ನಿಕ್ಲಿಲ್ಲಾಡು ಭೂತಗೊಂಡೇನಿ ಮತ್ತೆ ಕೋರಿ ಮೀನು ಮಾಸ ಉಬುರ ಈ ಜನಕ್ಕೆ ಬುಡ್ಡೆದಿಜ್ಜಿ ಅಂಚ ನಂಜೆ ಆಪಣೆ ನೇಮಗಳು ಉಂಡು ಹೂ ಒಡ್ತಿರ್ನ ನು ಅವಂದು ಈ ಬ್ಲಾಕ್ ಬೆಲ್ಟ್ ಬಂಡೆಂಜಿನಿ ಓ ಬೆಲ್ಟ್ ಇತ ಇರೋದು ಬೆಲ್ಟ್ ಸೋಜ ಓಡ ಒಳ್ಳೆ ಸೋಜ ಓಡ ಅಪ್ಪ ಅಪ್ಪ ಯಬೋ ಅಪ್ಪ ಇಡಲೇ ಇರಿ ಎಂಗ ಅವು ಖುಷಿ ಆಯ್ನಿ ಈ ಅಂಚ ಅಂತಂದು ಫೋನಾಗ ಆರಂಜಿ ಪೋಡಿದು ಬಲ್ತಿರತ ಅವು ಬೆಲ್ಟ್ ಇಲ್ಲ ಎಂಕ್ಲ ತೂಡು ಅವು ಬೆಲ್ಟ್ ತೋಚ್ ಬಲೆ ಬಾ ಬೆಲ್ಟ್ ಟಿಮೆ ಕಾಲಿ ಸೌಟ ಕಾಲಿ ಯಬೋ ಯಾನಂಜಿ ಪ್ರಶ್ನೆ ಏನೋಡ ಬೇಂಜಿ ಪ್ರಶ್ನೆ ಇವತ್ತೊಂದೇ ಬರ್ ಈ ಕೇರಳ ಹೋಗು ಮಾರೆ ಅವರ ಸಾವು ಪ್ರಶ್ನೆ ಏನು ಮಾತೊಂದು ನಿಕ್ಕೊಂಜಿ ಲಾರ್ಜ್ ರೂಮ್ ಅಂತ ಕುಲ್ಲ ಅಂದ ಮಾರೆ ಪ್ರಶ್ನೆ ಬಂತ ಇನಿ ಬಾಜಲ್ ಬರ್ಚಿ ಹಾ ಇನಿ ಬರ್ಚಾ ಇನಿ ಅನ್ನೆ ಕೊಡ್ತಿಜೆ ಬಚ್ಚಾವ್ ಇನಿ ಬದಿಕ್ಯಾ ಬಕ ಅನ್ನೆ ಕೊಡ್ತಿಜೆ ಇನಿ ಬದಿಕ್ಕೆ ಇನಿ ಬಾಜಲ್ ಅನ್ನೆ ಕೊಡ್ತಿಜೆ ದಾನೆ ಯಾನೆಗೆ ತಂದು ಬರ್ನಿ ಸೈತ್ಯ ಯಾನೊಂಜಿ ಕುಸಿ ಟಿತ್ತೆ ಮಾರೆ ದಾದ ಪನಮ್ಮ ದಾನೆ ಪ್ರಶ್ನೆ ದಾದವು ಪ್ರಶ್ನೆ ಏನಂದು ಬರ ಕೆಲವು ವಿಷಯಾలను ಎನ್ನುನ ಪ್ರಶ್ನೆ ಅನ್ನರೆ ಬಾರಿ ಅಡ್ಡ ಪಾಂಡನ ಎನ್ನುನ ಪ್ರಶ್ನೆ ಏನಂದು ಬಂಡ ಒಂಜಿ ಇರೇನೊಂಜಿ ಇಡ್ಲಿದಾರೆ ನಂಜಿ ನಾಯಿ ನೆನ್ನಗ ಇಡ್ಲಿದಾರೆ ನಾಯಿ ನೆನ್ನಗ ಇಡ್ಲಿದಾರನ ಮಗನೊಂಜಿ ನಾಯಿದ ಕೂಕುರು ನೆನ್ನಗ ನಮ್ಮಂದು ಎಣ್ಣೆ ರತ ಎಣ್ಣೆ ಮಾತ್ರ ಅಂಚಾರೆ ಅರೆನ್ನು ಕುದಿಕೆ ನೆನ್ನಗ ಏ ಎಣ್ಣುನಿ ಮಾರೆ ಎಣ್ಣು ಏನಂದು ಬಂಡ ಒಂಜಿ ದನಿ ಆಯ್ನೆ ಒಂಜಿ ನಾಯಿನ್ ತಾಂಕಿ ಆ ದನಿ ಆಯ್ನೆ ನಾಯಿನ್ ತಾಂಕಿ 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 ನಾಯಿಗೆ 16 ವರ್ಷ ಪ್ರಶ್ನೆ ಏನಂದು ಬಂಡ ನಾಯಿ 16 ವರ್ಷ ಆಯ್ಬೇಕ ನಾಯಿಗೆ ಏನಾಪುನು ಅವ ಹೆಂಗ್ ಗೊತ್ತಿಲ್ಲ ಅವ ಹೆಂಗ್ ಗೊತ್ತುಂಡು ನಾಯಿದ ರೋಮ ತಾಳು ಮಾರೆ ಸಾವು ತಪ್ಪು 16 ವರ್ಷ ಆಯ್ಬೇಕ ನಾಯಿ ಗುಡ್ಡೆ ಬಲಿಪುನು ತಪ್ಪು ಅವಲ ತಪ್ಪು ಯಾನೊಂಜಿ ಬನ್ನಡ ನಾಯಿ ಪೆತ್ತು ನಾನು ಅವಲ ತಪ್ಪು ಸರಿ ಉತ್ತರ ಅಮ್ಮನ್ಪೆ 16 ವರ್ಷ ಆಯ್ಬೇಕ 16 ವರ್ಷ ಆಯ್ಬೇಕ ನಾಯಿಗೆ 13 ವರ್ಷ ಬತ್ತು ಪ್ರಶ್ನೆ ಉತ್ತರ బిత్తులో మల్ల బిత్తులో బిత్తుల దావుల ఇవుల్ల కెలవు సొత్తులో బిత్తులో బిత్తులో మల్ల బిత్తులో బిత్తుల దావుల ఇవుల్ల కెలవు సొత్తులో ఓ రాఘవಣ್ಣ ಅಲೆ ರಾಘವಣ್ಣ ಇಲ್ಲದಾನಿ ಸುಂದರವೈದೆ ಲೆಪ್ಪಣತೇನೆ ಎಂಜೆ ಏನ್ ಚೊಲ್ಲರಿಯ ಮತ್ತ ಸೌಖ್ಯ ಮಾರೆ ರಾಘವಣ್ಣ ಈಗ ಮಗಲಿನ ಒಂಚೂರು ಫಿದೆಯಲ್ಲಿ ಪ್ಲೇ ಒಂಚೂರು ಭಾತೆ ನೋಡಿ ಇನ್ನ ಮಗಲಲ್ಲಿ ಫಿದೆಯಲ್ಲಿ ಪ್ಲೇ ದಾನೆ ಕೆಂಪು ಮಲ್ಪನು ಎಂದು ಮಗಲ್ ಇಜ್ಜಿ ಮಾರೆ ಬಕೇರಿಯ ಫೇರು ಮಾರಂತೀನಿ ಮುರಾಣಿ ಅವು ಎನ್ನ ಮಗೆ ಸುಳ್ಳು ಬಂಡದ ನರಕೋ ಪಾಪರ ಕೊಯ್ಯಾಡ ನಾಲಿ ಅನಂತನ್ನ ಈರಂಡಲ ಪಲ್ಲೆ ಮಾರೆ ಮತ್ತೆ ಮಂತು ಕೊರ್ಲೆ ರಾತ್ರಿ 12 ಗಂಟೆ ಚಿಲ್ಲದ ಫಿದೆ ಅವಣ್ಣ ಗೊತ್ತಾಗ್ಬಿಡು ಕಾತ್ ಬಾತೀನಿ ನಾನು ಓಲು ಮಾರೆ ಪಿಕ್ಚರ್ದ ಟಿಕೆಟ್ ತೆತ್ತಿದ್ದೆ ಬಲ ಬಂತೆ ಅಲ್ಲಿಗೆ ಆತ ಅಹಂಕಾರ ಎನ್ನ ಒಕ್ಕೇಳ್ದುಗುಳ್ದು ಪಿಕ್ಚರ್ದ ಮಾಡ್ಬೇಕು ಹುಲ್ಲೆ ಮಾರೆ ಸಂತೆ ಯಾನಿ ಮುಟ್ಟವ ಪೊಣ್ಣಲ್ಲ ಪಾತೆರ್ದು ಪಾಯ ಇರ್ನ ಮಗಲ್ನ ಮೊನೆ ತೂದಿ ಹೆಂಗೆ ಹಿಂಜಿನ ಅದನ್ನು ನಿಂಗೆ ಗೊತ್ತಾಗ ಸತ್ಯ ಬನ್ಪಯಾನು ಯಾನು ಪೆಟ್ಟು ಲಡೈ ದೊಂಬಿ ಗಲಟೆ ಮಾತ ಬೊಟ್ಟೆ ಯಾನು ನಿಂಗೆ ಬಿತ್ತಲ್ದ ಸುಂದರೇ ಯಾನಿ ನಿಂಜಿ ಮನುಷ್ಯ ಅದು ಬೈದೆ ಮಗಲೆಲ್ಲ ಫುಲೆ ಏರೇನ್ ಲೆಪ್ಪುನು ಮಾರೆ ಆಲು ಇಜ್ಜಲ್ ಅಲ್ಲಿ ಪಿದೆ ಓತಲ್ ಓ ಸುಂದರ ಆಲೆನ್ನ ಮಗಲ್ ಹತ್ತು ಮಾರೆಯ ಗೊತ್ತುಂಡೆಂಕ ಗೊತ್ತಿತ್ತದಿಲ್ಲ ಪಾಪದ ಪೊಣ್ಣು
ಇರೆಗೆ ಬೇಜಾರಾಪುಣು ಪನಿಯರೆ ಯಾನು ಪಾಪದೆ ಎಂಚೆ ಯಾನು ದನಿಕ ಮದ್ಮೆ ಮಲ್ತು ಕೊರ್ಪು ನಿಂದು ಪದ್ದೆ ಬಂಗಾರ ಮೋನು ಮಾಲೆ ಡಂಗ್ ಡಪಲ್ ಮುಗುರು ಪದ್ದೆ ಪೌಂಡ್ ಬಂಗಾರ ತೌತೆ ಸರ ಕುಂಬಳೆ ಸರ ಯಾನು ಪಾಡುವೆ ಇದಾಲ ಪೊಡಿಯರ ಬಲ್ಲಿ ರಾಘವ ದಾರೆ ಮೈತು ಕೊರು ಬಿತ್ತಲದ ದನಿ ಯಾನು ಸುಂದರ ಪನ್ಪುನಿ ಚಿಕ್ಕ ಪದ್ಯ ಮಾರೆ ಬರ್ಪೇನು ಥ್ಯಾಂಕ್ಸ್. ಜೇನಿನ ಒಳೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿ ನುಡಿಯೋ ಇಡ್ಲಿಯೋ ಆಪವೋ ಪುಲಿ ಬಂದವೋ ಹೊರ ಮಣಿ ಬಂದ ಕುಲ್ಲೆ ಮಾರಸ ಬಾರಿ ಪದೊಟ್ಟುಂಡು ಬಾರಿ ಕುಸಿಟುಲ್ಲಾರೆ ಇರುವೆರ್ಲ ಬೇರದಾಕಲು ಬಾರಿ ಕೊಸಿ ಮಾಸ್ಟರ್ ಬಾರಿ ಕೊಸಿ ರಾಘವಣ್ಣನ ಮಗಳಿಗೆ ಒಂಜಿ ಪೊದು ಬತ್ತಿರತಿ ಬಾಸೆಜ್ಜೇರೆ ಬಾರಿ ಬತಿ ಬಂಗಾರ ತಾಳಚ್ ಅತಿ ಅನಂತಣ್ಣ ಇಂಚೆನೆ ಪೂರ ಫ್ರೀಗೆ ಓ ಅನಂತಣ್ಣ ಓ ಸ್ವಯಜ್ಜೇರೆಗೆ ರಾಘವಣ್ಣ ಮಗಳುಂಡ ಕೇಳ್ಲೆಗೆ ಆಡನೆ ಕೇಳಿ ಇಂಚಿನ ರಾಘವಣ್ಣ ಮಾಸ್ಟ್ರೆ ಅಂಚತ್ತು ಮಾಸ್ಟ್ರೆ ಎನ್ನ ಮಗೆ ನವೀನ್ ಹೆಂಡತಿ ఆయన ಏಸಬಾರ್ದು ಕುಲ್ಲಾ ತಿನಿ ಮಾರೆ ಆಯ್ ಸುಂದರಗ ಪೊಣ್ಣೆ ಎಂದು ತಿಳಿದೆ ಆಯ್ ಮದ್ಮೆ ಮಲ್ತು ಕೊರ್ಜಿಡಗೆ ನಾನು ಒಯ್ತು ಪಿದೆ ಮಾಡ್ಬೇಕು ಇತ್ತೆ ಮಗನ ಪೊಣ್ಣೆ ಸತುದು ಇತ್ತೆ ಲವ್ ಮಲ್ತೀನಿ ಬೊಕ ಇರೆಗೆ ಬೋಡ ಇರೆಗೆ ಮಗಕ್ಕೆ ಪೊಣ್ಣೆ ಸಬಾರ್ದು ಕುಲ್ಲವನ ಬೇರೆ ಬೋಡೆ ಇರೆಗೆ ಇತ್ತಿನ ಬಂಗಾರ ಮತ ಮಲ್ತು ಮಾಡ್ಬೇಕು ಮೇ ಕಮ್ ಇನ್ ಸರ್ ವೆಲ್ಕಮ್ You are a gentleman in this Bethel. Thank you. Purpose man. Our purpose man, you are a gentleman. ಬಿತ್ತುಳ್ಳುಲ್ಲತ್ತ ಮಾಸ್ಟರ್ ಏನಂಜಿ ಪ್ರಶ್ನೆ ಏನೋಡ ಪ್ರಶ್ನೆ ಒಂಜಿ ಪ್ರಶ್ನೆ ಫಲಯಕ್ಕೆ ಏನೊಂದು ಪೋಯಿ ಮಾರೆ ನಿನ್ನೊಂಜಿ ಪಲಯ ಒಂಜಿ ಪ್ರಶ್ನೆಗೆ ಎಂದು ಪೋಯ ಮಾರೆ ಪಲಯ ಸುಂದರಿ ಪಲಯ ಬಂದ ನೆನಪಾನು ಮಾಸ್ಟರ್ ಆಗ ಮದುಮೆಗೆ ಪೊಣ್ಣು ಬಾರಿ ಸೋಕುಲ್ಲಲ್ಲಿಗೆ ಮಾಸ್ಟರ್ ಅಂದ ಪಂಡೆನ ಯಾನ ಕೇಂಡೆ ಮಾಸ್ಟರ್ ಪೊಣ್ಣು ಹೊಲ್ತ ಪೊಣ್ಣೊಂದಿಗೆ ಅಂಡೆ ಪಂಡಿಜೆ ಅವು ಸಸ್ಪೆನ್ಸ್ಗೆ ಎಲ್ಲೆಂಜೆ ತೂಲ ಅಂದ್ ಬಂಡಿ ಮಾಸ್ಟರ್ ಯಾನು ಕುಡಂಜಿ ಪ್ರಶ್ನೆಗೆ ಅಂಡ ಅಂದ್ ಆಯ್ತೆ ಮಾತ ದುಂಬದಲ್ಲ ಕೆಜ್ಜಿ ಬಾರಿ ಡೀಸೆಂಟ್ ಆತೆ ಪರ್ಪ್ನ ಮಾತ ಬಿಡ್ತೈತೆ ಅಂಗಿ ಕೋಟು ಪ್ಯಾಂಟ್ ಪುರ ದೈದೆ ಬೂಟ್ಸ್ ಮಾತ ಗೈದೆ ಓ ಫ್ರೂಟ್ಸಾ ನಾವು ಬೋಡೋ ಮದ್ವೆ ಗತ ಪೂರ ಬೋಡೋ ಮೈ ಆಪಲ್ ದ್ರಾಕ್ಷೆ ಓ ಫ್ರೂಟ್ಸ್ ಬೋಡೋ ಇಡ್ಲಿ ಪುಂಡಿ ಬೊಚ್ಚ ಎಲ್ಲೆಂಜಿಗೆ ಔಡಿನ್ನರ್ ಬೂಟ್ಸ್ ಹತ್ತು ಮಾಸ್ಟರ್ ಅವು ಬೂಟ್ಸ್ ಇಡೆ ಮುಟ್ಟ ಕಾರ್ದ ಬೂಟ್ಸ್ ಬನ್ನಿ ಅವು ಇರೆಗೆ ಫ್ರೂಟ್ಸ್ ಒಂದು ಕೇಳಿ ಓಡೆ ಮುಟ್ಟದ ಗಂಟು ಮುಟ್ಟದ ಬೂಟ್ಸ್ ಆಯ್ತಾದ ಮಾರೆ ಡಾಮಾರ್ದ ಬೇಲೆ ಪೋಪೆಗೆನ ಮಾರೆ ಇರ್ಲ ಪೋಲಿ ಅಂಚ ಮಾಸ್ಟರ್ ಆಯ್ತ ಅನ್ಕೇಂಡೆ ಆಯ್ಡ ಒಂಜಿ ಪ್ರಶ್ನೆಗೆ ಎಂಡೆ ಈ ಹನಿಮೂನ್ ಓಡೆ ಪೋಪನ್ನ ಅಂದ್ ಹನಿಮೂನುಗು ಆಯ್ಕ ಬಂಡೆ ಕಡಲ್ದ ನಡೂಕಲೆ ತೊಂಪೋಪೆಗೆ ಕಡಲ್ದ ನಡುಕು ಮಾಸ್ಟರ್ ಹನಿಮೂನ್ಗು ಕಡಲ್ದ ನಡೂಕು ಕೊಡೋಪೆ ಅವಳು ಗೊತ್ತಾಬಿಡು ದೆತ್ತು ಬೀಜದಂತೆ ದಕ್ಕುವೆ ಬೊಕ್ಕ ಮನದಿಂದ ವ್ಯಾಪಾರ ಬರ್ಪುಡು ಒಂದು ಅನಾಥ ಸವ ಕಡಲ್ನ ಬರಿಯಲ್ಲಿ ಒಂದಿದೆ ಪೊಣ್ಣ ಹಣ ಅಂತ ಸಂಶಯ ಅಪ್ಪಗ ರಾಘವಣ್ಣ ರಿಕ್ಷಾ ಅಂತ ಫೋಯರ್ ನಾಡ್ ಮಾಸ್ಟರ್ ಹೌದೇ ಬೀಜ ಏನಿ ಬೀಜ ದಕ್ಕಿಂದ ಅವಳ ಸಸ್ಪೆನ್ಸ್ ಅಂಚ ಮಾಸ್ಟರ್ ಪ್ರಶ್ನೆ ಶುರು ಮಲ್ಪುಗ ಕೆಲವು ಪ್ರಶ್ನೆಗಳನ್ನು ಮಾತಾಡ ಬಂದ್ಬೇಕೇನು ಎತ್ತೆ ಎಂಚಿನ ಪ್ರಶ್ನೆ ಪ್ರಶ್ನೆ ಏನಂದ ಮಂಡ ಮಾಸ್ಟರ್ ಎನ್ನ ಅಜ್ಜೇರ್ ಐನ್ ಪೆನ್ಸಿಲ್ ಕೊರಿಯರ್ ಅಜ್ಜೇರ್ ಐನ್ ಪೆನ್ಸಿಲ್ ಕೊರಿಯರ್ ಅಮ್ಮೇರು ಮೂಜಿ ಪೆನ್ಸಿಲ್ ಕೊರಿಯರ್ ಒಟ್ಟಿಗೆ ತಾಂಡೆ ತತ್ತು ನಾವು ಪತ್ತಾಂಡೆ ಅಜ್ಜೇರ್ ಐನ್ ಅಮ್ಮೇರ್ ಎಡ್ಮ ಅಜ್ಜೇರ್ ಐನ್ ಅಮ್ಮೇರ್ ಮೂಜಿ ಪತ್ತಾಂಡೆ ಎಂಚ ಬತ್ತಾನೆ ರಡ್ಡು ಪೆನ್ಸಿಲ್ ಅಂಡ ಸುರುಕೆ ಎತ್ತುಂಡು ಬೇರಿಕೆ ಕುಡೊಂಜಿ ಪ್ರಶ್ನೆ ಒಂಜಿ ಗೋಡೆ ಮೂಜಿ ಪಲ್ಲಿಲೋ ಒಯ್ತು ಪಲ್ಲಿಲೋ ಮೂಜಿ ಪಲ್ಲಿಲೋ ಸುರುಕೊಂಜಿ ಪಲ್ಲಿ ತೀರ್ತು ಬೋರ್ನು ಸರಿ ಆಯ್ತ ಬೇರಿಕೆ ಕುಡೊಂಜಿ ಪಲ್ಲಿ ತೀರ್ತು ಬೋರ್ಂಡು ಇಂಚ ಬೋರ್ನಿ ಆಯ್ತ ಬೇರಿಕೆ ಕುಂಜಿ ಬೋರ್ನಿ ಒಟ್ಟು ಮೂಜಲ್ಲಿ ಗೋಡೆಡೆ ಒಂಜಿ ತೀರ್ತು ಬೋರ್ಂಡು ಆಯ್ತ ಬೇರಿಕೆ ಬಾಕಿದ ಪಲ್ಲಿ ತೀರ್ತು ಬೋರಿ ಎಂಚ ಬೋರಿಯ ಅವು ತರ ತಿರುಗುದಾನ್ ತೆಂಗೊತ್ತಾನು ಎಂಚ ಗೋಡೆಡೋಲ ಪಾಮಾಜಿತ್ತು ನಾನು ತತ್ತು ನಾವು ಎಂಚನ್ ಗೊತ್ತಾಯ್ತ ಮೂಜಿ ಪಲ್ಲಿ ಒಂಜಿ ಪಲ್ಲಿ ತೀರ್ತು ಬೋರ್ನಾಗ ಬಾಕಿದ ರಡ್ಡಿ ಪಲ್ಲಿಲು ಕುಸಿ ಇಟ್ಟು ತಾಟಿ ಬಟ್ಟಿ ಪ್ರಶ್ನೆ ಕನಬೇಂದು ಗೊತ್ತಾವ ಮಂಗಲ ಮಾಸ್ಟರ್ ನಾನು ಬರ್ಪೆ You are a gentleman in this Bethel. Thank you. Purpose man. Master, I am coming with a great feeling to talk with these people. These people are making makkar at me, you know. Ade. Barpe master. Bethel dakuleta, ninna budara dakuleta. ಇಂಚಿನ ಇಂಗ್ಲಿಷ್ ಬಾರಿ ಓಟು ಗುಂತು ಏನಾನ್ ಅಂಚವಾದ ಮಕ್ಕರು ಮೇಸ ಯೋರ ಪೋ ಮಾರೆ ದಾದಾ ದಾನೆ ಎಂದುವಾನೆ ಇಂಚ ಮಾತ ಮಕ್ಕರ್ ದಾದೆ ಮುಕುಂದಾನೆ ಅಪ್ಪ ಬಾರಿ ಕೊಸಿಟುಲ್ಲಾರೆ ನೇ ಅಂಕಲ್ ಅಂಕಲ್ ಪಪ್ಪ ಅವನಡು ಪಪ್ಪ
ನೇ ಅಪ್ಪ ಮೂಲ ನೀವು ಎಷ್ಟು ಮಾಡ್ತೀನಿ ಜನ ಕುಲ್ತನ ಅವಿ ಏರಿ ಅಪ್ಪ ಓ ನಿಕ್ಕು ಗುರ್ತೈತೆ ಇದು ಬೇರೆ. ಮಾಸ್ಟರ್ ಮಾಸ್ಟರ್ ನಡುತ್ತಿಲ್ಲದಾರ ಎಂಗ್ಲ ಮಾಸ್ಟರ್ ನಮಸ್ತೆ ಎಂಗ್ಲ ನೆರೆ ಕರೆತ ಅಂದ ನಮಸ್ಕಾರ ಅನ್ಪ ಮಾಸ್ಟರ್ ನಮಸ್ತೆ ಮಾಸ್ಟ್ರೆ ನಮಸ್ತೆ ಅನಂತ ಕೊಡಂಜಿ ಅದ ಎಂಜಿನ ಪುದರ ಎಂಜಿನ ಬೇನೆ ಅರುಣ್ ಅರುಣೇನ್ ಅರುಣಿ ಬನ್ನಿ ಬಕ ದಾದಾ ಅನ್ಪಡು ಅಂತ ನಿಕಲ್ನ ಐಡಿಯಾ ಮಾತ ಯಾನಿ ಇಡ್ಲಿ ಡೇ PhD ಅನ್ಪಡುದಿಲ್ಲ ಇಡ್ಲಿ PhD PhD ಐಡ್ದಿ ನಿಕ್ಕು ಉಸುಲಿ ಮಲ್ಪೋಲೆ ಅತ ಮಾರ ಸಾವು ಅಲೆ ಮಕ್ಕರ ಅನ್ಪುಣ್ಯ ಕಿಚಿಡಿ ಬಣ್ಣೆ ಅತ್ತು PhD ಬಣ್ಣಿನೇ ಅಂಚ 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 ಬಕ ಎಂಚವು ಅವ್ ಎಂಚ ಗೊತ್ತೇನೆ PhD ಇತೆ ಇಡ್ಲಿ ಒಂಜಿ ಈತೆಯಲ್ಲಿ ವಸ್ತದೆ ಆ ಇಡ್ಲಿದ ಬಂದನು ಒಂಜಿ 4 ಜನ ಕಾಪಿಲಕ ಒಂಜಿ ಲೋಟೆಡ್ ಮೈತಿದ್ ಐಕ್ ಒಂಜಿ ಲೋಟಸ್ ಒಂದು ಪುದರ್ ದಿನ ಇಂಚ ಲೋಟಸ್ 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 ಎಂತ ಐಡಿಯಾನ ನಿನ್ನ ಐಡಿಯಾ ಅಂಚ ಒಂದು ಉಮೇಶನ ಉಮೇಶನ ಎನ್ನ ಇರ್ಕೇನ ಮಾಸ್ರೆ ಅವ ಇರ್ಕೆ ನೋಡೊಂದು ಯಾನ್ ಕಾತ್ಕೊಲ್ದಿತ್ತಾನೆ ಮನು ಬೇಗ ಯಾನ ಒಂಜಿ ಅವೇ ಇಡ್ಲಿನ ಅವೇ ವಿಷಯಡಿ ಅನ್ನ ಪಪ್ಪನ ಯಾನ ಭಯಂಕರ ಶೈನ್ ಮನ್ಪಡುದಿಲ್ಲ ಒಳ್ಳೆಡ್ ಹೆಚ್ಚಿನ ಪನ್ನಗ ಯಾನ ಇಡ್ಲಿದ ವಿಷಯಡಿ ಒಂಜಿ ವೆಬ್ಸೈಟ್ ಓಪನ್ ಮನ್ಪಡುದು ವೆಬ್ಸೈಟ್ ಅಡ್ರೆಸ್ ಗೊತ್ತನ ಇರಿಗೆ ಅವು ಯಾನ್ ಪನ್ಪೆ www.anantidli.com ಐಟಿ ಇಡೀ ವರ್ಲ್ಡ್ ಗೆ ಮಾಸ್ರೆ ಇಡೀ ವರ್ಲ್ಡ್ ಗೆ ಗೊತ್ತಾಪ್ನ ಇಡ್ಲಿದ ವಿಷಯ ವಾಟ್ ಇಸ್ ದ ಇಡ್ಲಿ ವೈ ಇಸ್ ದ ಇಡ್ಲಿ ಹೌ ಇಸ್ ದ ಇಡ್ಲಿ ಹೌ ಇಸ್ ಮೇಕಿಂಗ್ ಇಡ್ಲಿ ಎಂಚಿನ ಮಾತ ವಿಷಯ ಇಡೀ ವರ್ಲ್ಡ್ ಗೆ ಮಾಸ್ರೆ ಪೂರ ಇಡ್ಲಿ ಅನಂತ್ ಓಪನ್ ಆನ್ ಕಂಪ್ಯೂಟರ್ ಫುಲ್ ಇಡ್ಲಿ ಚಿತ್ರ ಅಪ್ಪ ಎಂಚಾತ್ರ ಇಡೀ ಪ್ರಪಂಚಕ್ಕೆ ಇಡ್ಲಿ ಹೋಪಿನ ಆ ಪ್ರಪಂಚಕ್ಕೆ ಇಡ್ಲಿ ಬೋನ ಬೂಸ್ಟ್ ಬತ್ತಾನ ಮಾರಾಯ್ತು ಬೂಸ್ಟ್ ಪತ್ತನ ಕೆರೆ ಪೆರೆ ವೆಲ್ಲಿ ಫಿರಾವ್ರು ಆಜನ ಕೊಂಜಿ ತುಲೆ ಆಜನ ತೊಂಜಿ ನಂಜಿ ಆಜನ ಪೇರೆ ಡೆಪ್ಪುಡು ಎಂಕ್ಲ ಪಕ್ಕೊಂಜಿನ್ನು ಮಾಸ್ರೆ ಆತೆತ್ ವೆಬ್ಸೈಟ್ ಬರಿಕ್ಟು ಪಡು ಕುಡೊಂಜಿ ನಿನ್ನ ಎಂಚಿನ ಮೇವು ಲೋಟಸ್ ಅವೇ ಇಡ್ಲಿದ ಬಂದನ ಮಾಸ್ರೆ ಒಂಜಿ ತೋಪುಗು ಮೈತದು ನಿನ್ನ ಏತು ಜನ ಕಾಪಿಲಕ ಎನ್ನ 4 ಜನ ಕಾಪಿಲಕ 4 ಜನ ಎನ್ನೊಂಜಿ 15-20 ಜನ ಕಾಪಿಲಕ ಅವೇ ಇಡ್ಲಿದ ಬಂದ ತೋಪುಡು ಮೈತದು ಐಕೊಂಜಿ ಪುದರ್ ತೋಪಾಸ್ ಪಂಡದ ದಿನ ಎಂಚ ಜೋಕ್ಲು ತುಲೆ ನಾ ಐಡಿಯಾ ತುಲೆ ಜೋಕ್ಲು ನಿನ್ನೆಂಚಿನ ಮೇ ಲೋಟಸ್ ಅನ್ನ ಲೋಟಸ್ ಆಯನ ತೋಪಾಸ್ ನಾಪಾಸುಲು ಬುರ ಅಲ್ಲಿ ಮಕ್ಕರ ಅನ್ಪುಣ್ಯಾರು ಪಂಡ ಆಜನಕ ನಂಜಾಪಿನ ಆತಿ ಇಪ್ಪಡಿ ಅಕಲ್ ಆಯ್ನಾತ ಬೇರೆ ಒಂಜಿ ಇಂಪ್ರೂವ್ ಆಪುನ ಆವಡು ಏ ಶಲ್ ಮೂಮೆಂಟ್ ಏ ಹೋಯ್ ಮಾರಯ ಅಂಕಲ್ ಬರ್ಬೇ ಬಕೇನ್ ಅಂಕಲ್ ಬರವಲ್ಲಿ ಪಪ್ಪ ಬರಡು ಪಾಪ ಬರಡು ಆ ಪಪ್ಪ ಏನನತ್ತು ಮೇರೇನು ಈ ಇಡ್ಲಿದ ಮಂಡೆಚರ ಅಮ್ಮೆ ಏರ್ನೆ ಗೊತ್ತಾಪ ಆವಡೆ ನಿಕಲ್ನ ಜೋಕುಲ್ನ ಈ ನಮನೆದ ಐಡಿಯಾ ಅಂಡೆ ಜೋಕುಲ್ನ ಅಮ್ಮನ ಬ್ರಹ್ಮನ ಬೊಕ ಎನ್ನ ಜೋಕ್ಲೆ ಆತ್ಮಲ್ಲ ಐಡಿಯಾ ಬನ ಎಂಕಿ ಯಾನ್ ಫ್ಯಾಕ್ಟರಿ ಅಂತ ಎಂಕ ಐಡಿಯಾ ಅಜ್ಜ ಎನ್ನ ಐಡಿಯಾ ಇಂಚ ಸಾರ ಜನ ಕಾಪಿಲಕ ಮಲ್ಲ ತೊಂದ್ರುಡು ಬಂದನ ಮೈತದೆ ಐದು ತೊಂದ್ರುಸು ಮಾಡಿದ ಮುದಾರದಿರ ಎಂಚ ಎಂಕೆ ತೊಂದ್ರುಸು ಅವು ಬೆಂದ್ರಿಡೆ ಬೇಯ್ಪೋಡಾವು ಮಾರೆ ಓಲ್ಲ ಬೇಯ್ಪಾವ ಆಜನ ಕೊಂಜಿ ನಂಜಪ್ಪ ಅಂಚ ಮತ ಮಾಸ್ಟರ್ ಎಂಕ್ಲ ಸಂಶೋಧನೆ ಆವ ಎಂಕ್ಲ ಬರ್ಪ ಎಂಕ್ಲ ಬೋಲೆ ನಮ್ಮಗ ಸರಿಯಾಯಿನ ಜೋಕುಲು ಜೋಕುಲ ಸಾಯಂಜಿ ಬದುಲೇನೆ ಮಾರೆ ಅಲೆ ಶೋಭರಾಜ್ ಬತ್ತೀನಿ ಅಲ್ಲ ಶೋಭರಾಜ್ ಬತ್ತೀನಿ ಬಲ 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 ಎಂಚುಂಡು ಕೈ ಎಂಚುಂಡು ತೊಂದರೆ ಜೊತೆ ಆತ ಆಯ್ನತ ಬೇಗ ಗುಣ ಆಪುಂಡು ಇದೆಲ್ಲ ಮಂಡೆ ಚಾಲ ಪೋಚಿ ಇದು ಟ್ಯೂಷನ್ ದಾನೆ ಬತ್ತಿಜೈ ಟ್ಯೂಷನ್ ಗಿರ್ ಬರೋಡ್ಚ್ ಬಂತಿನ ತಿಮುರನಿ ಅಲ್ಲ ಅಲೆ ಗಿರ್ ಬರೋಡ್ಚ್ ಬಂತ ದಾದನ ನಾನು ಮಂಡೆ ಬೆಚ್ಚುಡು ಪಾತಿರ್ದೀನಿ ಅವೇನವೇ ಗಟ್ಟಿ ಬತ್ತೊಂದೆ ಐನಿ ಈ ಎಲ್ಲೆಡದ ಬೊಕ್ಕ ಈ ಟ್ಯೂಷನ್ ಗೆ ಬರೋಡೆ ಎಲ್ಲದಕ್ಕ ಟ್ಯೂಷನ್ ಬರ್ಪೆ ಯೇ ಲಗಾಡ್ದಿತ್ತಿ ಶೋಭರಾಜ ಇಡಬಲ ಏನನ್ ದಾದಾಂದ ಎಂದಮ್ಮೆ ಏನನ್ ದಾದಾಂದ ಎಂದ ಯಾನ್ ನಾನು ಮರಲಿದ್ಯಾ ಏನಡ ದಾದ ಬಂತೆಯಾನು ಒಡೆಗಲ ಪೋಯರ ಬಲ್ಲಿ ಇಂದು ಏನಡ ಪನ ನೀ ಒಡೆಗಮೆ ಪೋತೀನಿ ಈ ಒಡೆಗಮೆ ಪೋತೀನಿ ಇತ್ತೆ ದಾಯಗಪ್ಪ ಇತ್ತೆ ಹಾಕುನು ದಾಯಗಿತ್ತೆ ಪಾಪ ಆಯ ಸುರುಕೆ ಬೇನಡುಲ್ಲೆ ಇತ್ತೆ ದಾಯಗ ಹಾಕೊಡ್ದೆ ದಾದ ಪಾಪ ಆಯ ಬತ್ತೆಂದಲ ಓಡೆ ಬರ್ಪುಡೆ ಬತ್ತೆಂದಲ ಇಡೆ ಮುಟ್ಟ ಬರುವೆ ಈ ಪಾತಿರುಚಿ ರಾಘವಣ ಐಗ ಅವೇ ಒಂಜಿ ಅಭ್ಯಾಸ ಆದ ಗೊತ್ತುಂಡು ಇತ್ತೆ ಆಯ್ಗ ಏನ್ ಕಣ್ಣುಗೆ ತೋಜ್ಜೇತ ನಂಬೆ ಈ ಕಣ್ಣು ಬುಲಾನಿಗೆ ಇತ್ತಿನಿ ಯಾನಂಬೆ ಯಾನ್ ಇತ್ತಿನಿ ಬೇತಿಯರ್ಲಿ ಇಜ್ಜಾಂಡು ಇತ್ತಿನಿ ಕ್ಯಾನ್ ಬೊಡ್ಚೇತ ದಾನೆ ಆಂಡಪ್ಪ ಇತ್ತೆ ದಾಯಪ್ಪ ದಾದನ ಆಯ ಕಲ್ಪನೆ ಒಂಚೂರು ಇಂಟ್ರೆಸ್ಟ್ ಉಂಡು ಇತ್ತೊಂಚು ಟ್ಯೂಷನ್ ಕೇಂದ್ರಕ್ಕೆ ಬೋಡದು ಏನಕೈತೆ ಬರೋದಿಲ್ಲಪ್ಪ ಇತ್ತೆ ದಾನೆ ಅಂಡಿತೆ ಐಗ ಬಾಕಿನ ಪೂರ ಗೊತ್ತಾಪುಂಡದ ಏತು ಬಂಗಡು ಸಾಂಕದೆ ನೀನು ಏತು ಬಂಗ ಬೈದೆ ಅವನಿಗೆ ಗೊತ್ತಾಪುಂಡಂಬೆ ಏನಡ ಪನಂದಿ ಈ ಎಡೆಗೆ ಪೊಡಿಗೆ ಔಚಿ ಅಂದಿ ರಾಘವಣ್ಣ ಅಂದು ಮುರಾನಿ ಲಂಚನೆ ಏನಡ ಪನಂದಿನಿ ಎಡೆಗೆ ಬೈದ ಅದಾ ಆಂಡಪ್ಪ ಇತ್ತೆ ಬತ್ತೆಂದನ ಇಡೆ ಮುಟ್ಟ ಬರ್ಪೆ ಬೇತೆ ಓಡೆ ಪೋಪೆ ಆ ಇಡೆಗೆ ದಾಯ ಬರೋಡು ಮೂಲ ಗಡಿ ಬರ್ರೆ ಆಯ್ಗೆ ಏರುಲ್ಲೇರು ಆಯ್ನ ಅಮ್ಮ ಇಲ್ಲೇರ ಇತ್ತೆ ದಾದನ ಆಗಿತ್ತೆ ಕಲ್ಪನೆ ಇಂಟ್ರೆಸ್ಟ್ ಉಂಡು ಆಯ್ ಕೊಂಚೂರು ಟ್ಯೂಷನ್ ಕೇಂದ್ರ ಬೋಡದು ಆಯ್ ಬರ್ಪಿ ಇದು ಆ ಇಂಟ್ರೆಸ್ಟ್ ನಮ್ಮದೇ ನೀರ್ ಬೈಪುನಿ ರಾಘವಣ್ಣ ಎನ್ನ ಮಗಕ್ಕೆ ಟ್ಯೂಷನ್ ಬೊಡ್ಚಿ ಆಯ್ ಆಯ್ನಾತಿಗೆ ಕಲ್ತಂಡೆ ಅವು ಆಯ್ ಎನ್ನ ಮಗೆ ಆಯ್ ಕಲ್ಪನೆ ಹುಷಾರುಲ್ಲೆ
ಅವಡ ಆಗೊಂಜಿ ಆ ಕಲ್ಪನೆಟ್ ಒಂಜಿ ಆಸಕ್ತಿ ಉಂಡು. ಆ ಆಸಕ್ತಿ ನಮ್ಮ ದಾಯ ಚೌಲಿ ಮಲ್ಪಡು. ನೀರು ಬೈತ್ ದಾಯಗೆ ಚೌಲಿ ಮಲ್ಪಡು ನಮ್ಮ ಇತ್ತೆ ನೀರು ಪಾಡನ್ನ ಬೊಡ್ಚಿ ಏರ್ಲ ಹೆಂಗ್ ಗೊತ್ತುಂಡು ಎನ್ನ ಮಗೆ ಏತು ಕಲ್ಪಡು ಬಂದು ಹೆಂಗ್ ಗೊತ್ತುಂಡು ಪೂರಾ ಪೂರಾ ಆಪಿನಿ ನೀನಡ್ದು ಪೂರಾ ಆಪಿನಿ ನೀನಡ್ದಮ್ಮ ಆ ಕೋಚಿ ಶೈಲಜ ಪೋ ಈ ಇಲ್ಲಡೆ ಬರ್ರೆ ಬಲ್ಲಿ ಮೂಲೆ ಕುಲ್ಲು ಎನ್ನೊಟ್ಟು ಬತ್ತಡ ಜಾಗ್ರತೆ ಪೋರ ಅವಲೆ ಕುಲ್ಲು ಪೋರ ನೂಕಿ ನೂಕಿ ಸಾಧ್ಯ ಬೋದು ಅರನೊಟ್ಟು ಪುದುಗುಲಿ ಒಡೆಗುಂಬೆ ಒಡೆಗೆ ನೀನು ಅಮ್ಮಡೆ ಪೋಪ ಬರಮೆ ಒಂಜಿನ ಜೀವನದೊಂಜಿ ಚರಿತ್ರೆ ಪನ್ಲೆ ಮಾಸೆ ಬುರ್ಚಿ ರಾಗವಣ್ಣ ಇಜ್ಜಿ ಇರಿ ಪನೋಡಿ ಎನ್ನ ಮಂಡೆ ಬೆಚ್ಚ ನಿಕ್ಲೆ ಬುರ್ಚಿ ಇನಿ ಒನ್ಪೆ ಎಲ್ಲ ಅನ್ಬೆ ಪೊಕ್ಕಡೆ ಮಂಗೆ ಆಲ್ಬು ನೀನು ಪನೋಡೆ ನಾನು ಈ ನೋಟಿಗೆ ರಟ್ಟಿಂಗ್ಲ ಪ್ರಾಯದಾಗ್ಲಲ್ಲ ಒಂಜಿ ಪನ್ನೋಡತೆ ವಿಷಯ ಪನ್ಲೆತ ಪನ್ ಪ್ಯಾನ್ ಪನ್ಲೆ ಇಂಜಿನ ಪನ್ಲೆ ಪನ್ ಪ್ಯಾನ್ ಯಾನು TCH ಟ್ರೈನಿಂಗ್ ಮಲ್ತೊಂದು ಪುನಃ ಪೊರ್ತುಡು ಪಣ ಮಾಸ್ನ ಬೇಲದ ಟ್ರೈನಿಂಗ್ ದ ಪೊರ್ತುಡು ಎಂಕ್ ಮಲ್ನ ಪರಿಚಯ ಅಂಡ್ ಪರಿಚಯ ಆದ್ ಎಂಕ್ಲು ಇರುವೆರ್ಲ ದೋಸ್ತಿ ಅಲ್ಲ ಆಂಡ ಎಂಕ್ಲ ಇರುವೆರ್ನಲ್ಲ ಗುಣ ಮಾತ್ರ ವಿರುದ್ಧವಾದಿತ್ತನು. ಎಂಕ್ ಹೂ ಬೊಡ್ಚ ಅಲೆಗ ಹೂ ಬೋಡು ಅಲೆಗ ಹೂ ಬೊಡ್ಚ ಎಂಕ್ ಬೋಡು ಇಂಚನೆ ಎಂಕ್ಲು ದೋಸ್ತಿ ಅಲ್ಲಾದೆ ಇತ್ತೋನುಗ ಪಣದು ಆಲು ಪಂಡಲ್ ಆಂಡ ತೂಪುನ ಜನಕ್ಕುಲು ದಾನ ಎನ್ನೇರು ಐಕ್ ಬೋಡದು ಎನ್ನ ಒತ್ತಾಯಕ್ಕೆ ಬೋಡದು ಆಲೆರನ್ನು ಮದಿಮೆ ಆಯಲು ಮದಿಮೆ ಅದು ಬಂಜಿನಲ್ಲ ಆಯಲು ಎಂಗ್ ಬಾಲೆ ಬೊಡ್ಚಿ ಪಂಡಲ್ ಯಾನು ಬೋಡು ಪಂಡೆ ಯಾನು ಅಬಾರ್ಷನ್ ಮಲ್ತನವೇ ಪಂಡಲ್ ಈ ಅಬಾರ್ಷನ್ ಮಲ್ತಾನ ನನ್ನ ಕಣ್ಣೆದು ಉಪ್ಪೆರೆ ಬಲ್ಲಿ ಈ ಮುಂತುರ್ದು ಪೋಡು ಪಂಡ್ಯಾನು ಅಂಚಾಲ ಪಿದಾಡ್ದು ಪೋಯಾಲ ಯಾನು ಮನದನಿ ಪೋಯೆ ಅಲ್ಲೇನು ಲೆತ್ತೇನು ಬತ್ತಿ ಜಲ ಐತ ಮನದಾನಿ ಪೋಯೆ ಲೆತ್ತೆ ಬತ್ತಿ ಜಲ ಐತ ಮನದಾನಿ ಪೋನಾಗ ಆಲ ಇಲ್ಲಡೆಗೆ ಬೀಗ ಬಾಡ್ದಿತ್ತಂದು ಐಡ್ದು ಬೊಕ್ಕ ಯಾನು ಅಲ್ಲೇನು ತುಯಿನಿ ಪಂಡಿನ ಅಂಡ ಮುರನಿ ಮೂಲೆ ಒಂದು ಒಂದು ಎನ್ನ ಕಥೆಂದು ಎನ್ನ ಜೀವನದ ಕಥೆಯನ್ನ ಬರ್ಪೆ ಈರತೆ ಕೇನಿ ಈರತೆ ಕೇನಿ ಈರತೆ ಕೇನಿ ಈರತೆ ಈರತೆ ಕೇನಿ ಯಾನ್ ಕೇನರ ಬಂಡನೆ ಇರೇನ್ ಕೇನತೆ ಏರಿಯಾ ಬಿತ್ತೇಳಿ ಏರ್ ಬಿತ್ತೇಳಿ ಒರಿಲೆ ತೋಜಾರ ದಾನೆ ಮಾತ ಸೌದವನಸು ಓದ್ತಾರೆ ಮಾತ ಏರಿಯಾ ಬಿತ್ತೇಳಿ ಬಲೆ ಬಿದೈ ಮಾತ ಬಿದೈ ಬಲೆ ಮಾತ ಬರ್ತಾರ ಮಾತ ಸರ್ಕ್ಯತ್ತ ಯಾನ್ ಬಿತ್ತಲ್ಗೆ ಒಂಜಿ ಹೊಸ ರೂಲ್ಸ್ ಮಾತಂಬ ಇದೆ ಬಿತ್ತಲ್ದ ರೂಲ್ಸ್ ಮಾತಂಬ ಇದೆ ಅವನ್ ಕೆಪಿಗರ್ದಕ್ಕೆ ನೋಡು ರೂಲ್ಸ್ ಏನಂದ್ ಬಂಡ ಬಿದಾಯ್ ಮಾತ ಬಾರಿ ಗಾಬುಂಡು ಬಿತ್ತಲ್ದ ಡಿಸಿಪ್ಲಿನ್ ಕಮ್ಮಿ ಆವೊಂದುಂಡಿಗೆ ಬಿತ್ತಲ್ದ ಡಿಸಿಪ್ಲಿನ್ ಕಮ್ಮಿ ಆವೊಂದುಂಡಿಗೆ ಅಂಚ ಈ ಬಿತ್ತಲ್ಗೆ ನಾಯಿ ಪುಚ್ಚಲ್ ಮತ ಬತ್ತ ಕುಲ್ಲರೆಜ್ಜಿ ಅಂಚ ಏರೇರಿ ಎಕ್ಸ್ಟ್ರಾ ಬರ್ಪೇರು ಒಂಜೊಂಜಿ ಮಂಡೆಗೆ ಪರ್ ಹೆಡ್ 5 ರೂಪಾಯಿ ಕೊರೋಡು ಬೆಂದಿದ ಮಂಡೆಗ ಅತ್ತೆ ಕುಜಲ್ದ ಮಂಡೆಗೆ ಒಂಜೊಂಜಿ ಮಂಡೆಗೆ 5 ರೂಪಾಯಿ ಕೊರೋಡು ಅಂಚ ಇಡ್ಲಿದಾರ 5 ರೂಪಾಯಿ ಕೊರೋಡು ಅವು ಇರ್ನೊಂಜಿ ಮಲ್ಲ ಇಡ್ಲಿ ಬೈದಿನತ್ತ ಬಸತ್ತೆ ಇರ್ನ ಮಗೇರಿ ಎಕ್ಸ್ಟ್ರಾ ಮಲ್ಲೆ ಜಾಯ ಕೊರೋಡು 5 ರೂಪಾಯಿ ಕೊರೋಡು ಅಂಚ ಈರ್ನೆಲ್ಲಡಿ ಅರ್ಲೊಲ್ಲೇರ ಎನ್ನೆಲ್ಲಡಿ ಯಾರ್ಲಜ್ಜೇರಪ್ಪ ಇಜ್ಜೇರ ಒಂಜಿ ಪೊಂಜವನ್ಲ ಬಾಲೆನ್ಲ ತೂಯಿಲೆ ಕಾಂಡೆ ಅಪ್ಪ ಗಂಡೊಲ್ಲೇರು ದೊಂಗ ಯಾನೆ ಎತ್ಕೊರುಡು ಈ ರೈವಕರು ಉಂದಾನಿ ಪುಂಜೋದಾನಿ ಮೂಲು ಪುಂಜು ಅಂದು ಅಕಲ್ನ ಇಲ್ಲಿ ಮಾರ್ಗ ಹೋಗ್ಬೋತು ನಂಚ ಮೂಲು ಒಂತೆ ಸಮಯ ಕುಲ್ಲೆರೆ ವೈದಿನ ಅಕಲು ಇಲ್ಲು ಮಾರ್ಗ ಹೋಗ್ಬೋತುನ ಅಂದೇ ಪುಂಜವೇ ವಾನಮ್ದ ಭಾಷೆ ಅಂತಿನ ಇಲ್ಲಿ ಅವು ಅಪ್ಪ ಕೊಂಜಿ ಇಲ್ಲು ಮಾರ್ಗ ಹೋಗ್ಬೋಡ್ದಾಂಡ ಆ ನಮ್ಮನಿ ಕಾರು ಲಾರಿ ಪುರ ಮಾರ್ಗ ಹೋಗ್ನ ಇಲ್ಲೋಡೆಗೆ ಮಾರ್ಗ ಹೋಗ್ತೀನಿ ಅವು ಅಂಚತ್ತು ಮಾರೆ ಪುಣ್ಯಾತ್ಮ ರೋಡು ಅಗೆಲ ಹಾಪುಂಡು ವೈಕ್ ಇಲ್ಲಿ ಜರ್ತದೆ ಮುನ್ಸಿಪಾಲಿಟಿ ದಾಖಲು ಜರ್ತಿದ್ದಾರೆ ಅಂಚ ಮುನ್ಸಿಪಾಲಿಟಿ ದಾಖಲು ವ್ಯಾಕರಣ ಮತ್ತ ಕರೆಕ್ಟ್ ಬಾತೇರೋಡು ದೊಂಗ ಅಂಚ ನೆಕ್ಕಾಯಿ ಹೋಗರೋಡು ನೆಕ್ಕಾಯಿ ಈ ಪುಂಜ ಕೈ ಹೋಗರೋಡು ಅವು ಮಾರೆ ಬೊಕ್ಕ ದಪ್ಪಿನಿ ಮಾರೆ ಹುಡುಗಿಯರ ಎಲ್ಲ ಆ ಹುಡುಗಿ ಆಯ್ ರಜೆಟ್ ವೈದಿನ್ ಸಂಬಂಧ ದಾದ ಬುರುಡೆ ಎಂಕ್ ಪುಲ್ಲಿ ಅಂಚ ಏತಾನ್ ಪ್ರಾಯ ತಾನ್ ಬಾಲೆಗೆ ಆಗ ಎಲ್ಲಂಜಿ ಸಂಕ್ರಾಂತಿಗೆ 14 ಸಂಕ್ರಾಂತಿ 14 ಬುಡಿಯರೇಪ ಎಲ್ಲಂಜಿ ಸಿಂಗೋಡೆ ಬುಡು ಬುಡ್ಪುಣತ್ತ ಅಂಚ ಬಾಲೆಗೆ ಜಾಸ್ತಿ ಪ್ರಾಯ ಆತಜಿ ಇಜಿ ಐಕ್ ಟಿಕೆಟ್ ಇಜ್ಜಿ
ಬಾಲೆ ಟಿಕೆಟ್ ಇಜ್ಜಿ ದಾದೆ ಐಕ್ ಟಿಕೆಟ್ ಇಚ್ಚಿ ನೆಕ್ ಟಿಕೆಟ್ ಇಚ್ಚಿ ಎಂಜ ನಿನ್ನ ಸರ್ಕಸ್ ಆಯನು ಅತ್ತ ದಾನಿ ಏರ್ ಬತ್ತಂದದ 50 ರೂಪಾಯಿ ಕೊರಡ ಬಿತ್ತಿಲ್ ಈ ಬಿತ್ತಲಿಗೆ ಹೊಸ ರೂಲ್ಸ್ ಏನಂದ್ ಮೊನ್ನೆ ಏರ್ ಬತ್ತನಲ್ಲ 50 ರೂಪಾಯಿ ಕೊರಡು ಈರ್ಲ ಈ ಬಿತ್ತಿಲ್ಗೆ ಬೈದಾರ ಒಂಜ 50 ರೂಪಾಯಿ ಕೊರ್ತುಂಡಾತು ಶಾಂತಿ ಶಾಂತಿ ದಾದಿ ಎಂಚ ಬಾಲೆನವನ್ನಿ ಬಾಲೆ ಬಾರಿ ಓದ್ತಿರ್ನು ಯಾಕಂದ್ರೆ ಬಾಲೆಗೆ ಟಿಕೆಟ್ ಇಜ್ಜಿ ಬಂತೆ ಇತ್ತೆ ಬೆಚ್ಚೋಡು ಅರ್ಧ ಟಿಕೆಟ್ ಋತುನ ಬಿತ್ತದ ರೂಲ್ಸ್ ಮಾತ ಮಂಡೆ ಮಾಡತ್ತ ಬರ್ಪೇನೆ ಅವೇರೋ ತೋಜಿನೇರೋ ದೂರ ತೋಜಿನೇರೋ ಪೊಲೀಸ್ ತರಗತಿ ಬಲೆ ಬಲೆ ಕುಲ್ಲೆ ಕುಲೆ ಸರ್ ಕುಲೆ ಕುಲ್ಲೆ ಹಾ ನಾನು ಬತ್ತಿಂದಾನೆ ಸದಾನಂದ ಮಾಸ್ಟರ್ ಉಳ್ಳೇರ ಎಂಚ ಸದಾನಂದ ಮಾಸ್ಟರ್ ಉಳ್ಳೇರ ಅಂದ್ 50 ರೂಪಾಯಿ ಕೊರ್ಲೆ ಪೊಲೀಸ ನೆಂಕದಾನೆ ಅಕ್ಲೆ ಮಾತ್ರ ತೊಂದ್ರೆ ಗೊತ್ತಪ್ಪ ನಂಗೆ ಗೊತ್ತಿಜ್ಜ ಬಿತ್ತಿನ ರೂಲ್ಸ್ ಮಾತ್ರ ಚೇಂಜ್ ಮಾಡಲ್ಲ ಪ್ರಾಬ್ ಜಂಚ 50 ರೂಪಾಯಿ ಕೊರ್ಲೆ ತೋರ್ ತೂಲಾಯ್ ಮಾಡುವತ್ತೆ ಅಂಚನೆ ಪಿತಾಯಿ ಬರಲ್ಲ ಗೊತ್ತುಂಡಿ ಏರಿಯಾ ಎಂಜೆ ಇಂಚಿನ ಇರ್ ಯಾರು ಪೊಲೀಸ್ದಾರ್ ಅಂದ್ ಪೊಲೀಸ್ ತಗಲೆ ಕಾನೂನು ಕಲ್ಪನೆ ಏನ ಕಾನೂನು ವಾಟ್ ಇಸ್ ಲಾ ಕಾನೂನು ಕಾನೂನು ವಾ ಸೆಕ್ಷನ್ ಬೋಡಿ ಸೆಕ್ಷನ್ ಬೋರ್ಡ್ ಸೆಕ್ಷನ್ 346 says joining an unlawful assembly armed with deadly weapons ಒಂದು ಕಾನೂನು ಓ ಬೋಡಿ ಫೋರ್ಜರಿ ರಾಬರಿ ಓ ಕಾನೂನು ಬೋಡಿ ರೆ ಫೋರ್ಜರಿ ರಾಬರಿ ಸ್ಟ್ರಾಬರಿ ಓ ಬೋರ್ಡ್ ಒಮ್ಮೆ ಸೊಲ್ಲತ್ತ ಪತನಿ ಕಾನೂನು ಬುಡಕ ಲಾನ್ ಬುಡಕ ಡೆಮೋಕ್ರಸಿನ್ ಪತನ್ಗ ವಾಟ್ ಇಸ್ ಡೆಮೋಕ್ರಸಿ Democracy is in Greek word derived into two words, demos and krasia. That means the people, the power of the people. Democracy is the power of the people. Gotti tati. ಅಂಚ ಡೆಮೋಕ್ರಸಿ ಬುಡ್ಕ ಕಾನ್ಸ್ಟಿಟ್ಯೂಷನ್ ಬತ್ತನ್ಗ ಸಂವಿಧಾನ ನಮ್ಮ ಭವ್ಯ ಭಾರತದ ಸಂವಿಧಾನ ಬರತಿಲಾರಿ ಏರ್ ಬರತೀನಿ ಹಂಗ ನಡು ಬಾತೆರಡ ಜಾಗ್ರತೆ ಏರ್ ನಮ್ಮ ಸಂವಿಧಾನ ಬರತೀನಿ ಡಾಕ್ಟರ್ BR ಅಂಬೇಡ್ಕರ್ ಒಟ್ಟಿ ತಾಟಿ ನಮ್ಮ ಕಾನ್ಸ್ಟಿಟ್ಯೂಷನ್ ಏನ ವಾಟ್ ಈಸ್ ಕಾನ್ಸ್ಟಿಟ್ಯೂಷನ್ ಜನರಿಂದ ಜನರಿಗಾಗಿ ಜನರಿಗೋಸ್ಕರ ನಿರ್ಮಿಸಲ್ಪಟ್ಟ ಸರ್ಕಾರ ಒಟ್ಟಿ ತಾಟಿ ಬುಡ್ಕ ಅಂಬೇಡ್ಕರ್ ಬುಡ್ಕ ಗಾಂಧೀಜಿನ್ ಬತ್ತನ್ಗ ಮಹಾತ್ಮ ಗಾಂಧೀಜಿ ನಮ್ಮ ದೇಶದ ನೇತಾಜಿ ಆರ್ ನಮ್ಮೆರೇರು ಕರ್ಮಚಂದ ಗಾಂಧಿ ಆರ್ ನಪ್ಪೇರು ಮಾತದ ಸಾವು ಗುಪ್ಪಲೆ ಒರಿಯಾಗ ಒಂಜಿ ಪ್ರಶ್ನೆ ಗೊತ್ತಾರಲ್ಲ ವರ್ಪುಜಿ ಗೊತ್ತುಂಡು ಈರ್ ಲಕ್ಕದ್ ಕೊರ್ಲೆ ಬೊಕ್ಕ ಪುತಲಿಬಾಯಿ ಗಾಂಧೀಜಿ ನಮ್ಮ ಪುತಲಿಬಾಯಿ ಮಾತೆರೆಲ್ಲ ಬುಡ್ಕ ಬಿತ್ತಿಲ್ದ ನೀ ಪಾಂಡ್ರಂಗನ್ ಬತ್ತನ್ಗ ಪಾಂಡ್ರಂಗ ನಮ್ಮೆರೇರು ಅವು ಕಾಂತ ಬನ್ನಿ ಹಂಗ ಸಿಲ್ಲಿ ಕ್ವಶನ್ ಮತ್ತೆ ಆನ್ಸರ್ ಬಂದ್ಪೇರು ಟಫ್ ಕ್ವಶನ್ ಮತ್ತೆ ಆನ್ಸರ್ ಬಂದು ಪೊಲೀಸ್ ತೇರಿಗೆ ಒಂಜಿ ಲಾಟೆ ಬೆಚ್ಚ ನೀರು ಕೊರ್ಲೆ ಬರ್ಪೇನ್ ಚಾಲು ಮನುಷ್ಯ ಮಾತ್ರ ಈ ದಾಲ ಬೇಜಾರು ಮಾಡ್ಬೋದು ಆಯ್ಕೆ ನಾಳೆನೆ ಕಮ್ಮಿ ಸರ್ ತರಿ ದಾಲ ಕಮ್ಮಿಂದ ವಂಡರ್ ಇರಲ್ಲ పోతిన పిలవత్తింతులా కేండాగి దాల కమ్మింది వండరు పైసా కమ్మింది వండరు అవు నిక్కెంచ గొత్తాండు అంచన్న పందారందాండు సురుకు గొత్తేజ్జ నీ జన పన్నినైతే ఆయ గొత్తాయి ఈ మంగ్యాపు నీ రాగా ఉన్నాయి గడి గడి ఏరియా ಆಯ್ ಅಂಚೆನೆ ಸರ್ ಅವು ಬಿತ್ತಿಲ್ಲದನಿ ಸದಾನಂದ ಮಾಸ್ಟರ್ ಒಳ್ಳೆರು ಸದಾನಂದ ಮಾಸ್ಟರ್ ಬೈಜೇರ್ ಸರ್ ನನ್ನ ಬರೋಡು ಸರ್ ಆರ್ ಬತ್ತನ ಹೆಂಗ್ ತಿಕ್ಕರ ನೋಡಿಯಾ ಹೌದು ಸರ್ ಅಲ್ಪ ಅಲ್ಪ ಏನಂತೂ ತಪ್ಪ ಒಂದುಲ್ಲೇರು ಹೌದು ಸರ್ ಅವನ್ ಪೊಂಜೋ ಏರು ಅವು ಪೊಂಜೋ ಎನ್ನ ಮಗಲ್ ಲೆಕ್ಕ ಸರ್ ಲೆಕ್ಕ ಎಂಜಿನೈತೆ ಲೆಕ್ಕ ಮಗಲ್ಲೇ ಸರ್ ಮಗಲ್ಲೇ ಮಗಲ್ಲಿ ಅಲ್ಲೇ ಮಗಲ್ ಲೆಕ್ಕ ಅಂದೆ ಓ ರಾಘವಣ್ಣ ಇರೇ ಮಗಲ್ ಲೆಕ್ಕ ಬಂತು ಇರ್ತ ಮಗಲ್ ಮ್ಯಾಥಮೆಟಿಕ್ಸ್ ಪನೋಲೆತ ಬಕ್ಕ ಇಂಚಿನೆ ಏಪೆ ಗಲೇಜಿ ಅವನ ಆನೆ ಏರಿ ಅವ ಆನು ಪುಲಿ ಲೆಕ್ಕ ಸರ್ ಪುಲಿ ಲೆಕ್ಕ ಎಂಚಿನ ಪನ್ ಪುಲಿ ಅಂದು ಪನು ಮಾರೆ ಸಾವು ಏನ ಬಲ್ಲೆ 10 ಗಂಟೆ ಈ ಜಂತ ಅವೇ ಡೈಲಾಗ್ ಮಾರೆ ಯಾ 10 ಗಂಟೆ ಅಲೆ ಅಪ್ಪೆ ಅಪ್ಪೆ ಇರ್ ಕುಲ್ಲೆ ಬಲೆ ಕುಲ್ಲೆ ದಾಂಬು ಉಸ್ಕುದೆ ಪೆರ ಅಲ್ಲಿ ಕುಲ್ಲೆ ಕುಲ್ಲೆ ಇರ್ ನೆಂಚಿನ ಪ್ರಾಬ್ಲಮ್ ಫಲೆ ಊರ ಬಲ್ಲಿ ರಾಘವಣ್ಣ ಓ ಯಾನು ಕೋಡೆ ಪಂಡಿನಿ ಓ ಬಾಡಿಗೆದಿಲ್ಲದ ಆಯ್ನಟಿಗೆ ಇಂಕೊಂಚ ಇಲ್ಲಿ ನಾಡ್ದು ಕೊರ್ಲೆ ದಾದ ಕೋರ ಮಾರೆ ಅಂಚತ್ತಿ ಎಂಗ್ಲೆ ಕೊಂಚ ಆಸೆಂಡು ಈರುಂದುವೆ ಮಲ್ಲ ಇಲ್ಲಡೆ ಕುಲ್ಲೋಡು ಪಂಪಿನ ಕೊಂಚ ಆಸೆಂಡು ಅತೆ ಅನಂತಣ್ಣ ಅವೇ
ఒక ఎన్నెల్లాడు కుల్లేరు ఆపుజు ఏతి సమయం ఆ ఇల్లలి కుల్లు ఏ సమయం ఐటొంజి ఫ్యాన్ లకి ఉమ్ములి సైవేరారు అబే కోర్ద గూర్దలకుండవు ಅಲ್ಲಿ ದೂರ ಹೊಡ್ದು ಮಾಸ್ಟರ್ ಬರೋದಿಲ್ಲೇರು ಇತ್ತಂಜಿ ನಮ್ಮ ಕೆಲಸ ಅಲ್ಪಡು ಅಪ್ಪೇನು ಮೂಲೆ ಕುಲ್ಲ ನಮ್ಮ ಪೂರ ಉಲಾಯ್ ಹಾ ಬೈ ಬೈ ಭಾರತ್ ಮಾತಾ ಕಿ ಜೈ ಜೈ ಭಾರತ್ ಮಾತಾ ಕಿ ಬೈ ಉಲಾಯ್ ಅಪ್ಪ ಬಿತ್ತಲ್ಡು ಏರ್ಲ ಇಜ್ಜೇರನ್ ತೋಜುಂಡು ಏರ್ಲ ಇಜ್ಜೇರು ಅತ್ತೆ ಕಂಡನೆ ಒಂಜಿ ಇಡೆಮುಟ್ಟ ಬೈದೆ ಕೈತಳ್ಳು ಬತ್ತು ಉಂತುದೆ ಅಣ್ಣೊಂಜಿ ದಾನ್ನೆ ಒಂಜಿ ಕೇನ್ ನಂಚಿನ ಒಂಜಿ ವಾನಮನೆದ ಪೊಂಜೋಲಪ್ಪ ದೇವರೆ 13 ವರ್ಷ 11 ತಿಂಗಳು 9 ದಿನ ಅವೇ ಹಠ ಅವೇ ಅಲ ವಾನಮನೆದ ಪೊಂಜೋಲ ಇಂಚ ಈ ಪೊಂಜೋಲು ಈ ನಮನೆ ಆಯ್ನ ಹಿಡ್ದವ್ರನೆ ಈ ದೇಶ ಈ ನಮನೆ ಉದ್ಧಾರ ಆವಾಂದಿನಿ ವಾ ಟೈಪುದ ಪೊಂಜೋಲ ಇರಲ ಪಾತರಿಲ್ಲತ ಯಾನೆ ಪಾತಿರುಡೊಂದು ಹಠದಾನೆ ವಾ ನಮನೆದ ಅಂಜೋಲ ಈ ನಮನೆದ ಹಠ ಚಾಲ ಮಾತ ಎತ್ತಿನೆಟ್ಟೆ ಪೊರ್ತುಗು ಬರ್ಸಲಾರ ಪೂಜಿ ಪೊರ್ತುಗು ಬುಲೆಲ್ಲ ಬುಲೆ ಪೂಜಿ ಅಬ್ಬಬ್ಬಬ್ಬ ಭಯಂಕರ ಅಂಜೋಲಪ್ಪ ಮದ್ಮೈನ ಸುರುಕು ಸೇಲೆದಾನೆ ರಾಗದಾನೆ ಬೇಲೆಗೆ ಬನ್ನಗ ಪೋನಗ ಪನ್ಪಿನ ಪೊರ್ಲುದಾನೆ ಬರ್ಪೆ ಬಂಗಾರು ಜಾಗ್ರತೆ ಅವೇ ಒಂಜಿ ಜೋಕ್ಲ ಒಡೆಗೆ ಬರ್ಪೆಯ ಅಬ್ಬ ಭಯಂಕರ ಅಂಜೋಲಪ್ಪ ಮಗ ಪೊಂಜೋಲ ನಾನೆ ಈ ನಾಟಕ ಮಾತ ಶುರುವಾತಿನಿ ಈ ಪೊಂಜೋಲು ಹಿಡ್ದೆ ನಾಂದು ದೇವರೇ ಓ ದೇವರೇ ಮದ್ಮೈನ ಸುರು ಪಂಜಾಕಲ ನಾಟಕದಾನೆ ಚೆಚ್ಚೆ ಕಾಲಿ ಮೀದು ಬರ್ತದ ಕಾಲಿ ಮೇಟು ಉಂತುನ ಯಾವು ಅಂಗಿ ಬಾಡ್ನ ಸ್ಟೈಲ್ ದಾನೆ ಆ ಅಂಗಿಡೊಂಜಿ ಗುಬ್ಬಿ ಬೋದಿ ತಿನ್ನಾಂಡ ಆ ಗುಬ್ಬಿನೊಂಜಿ ಕೈತಲ ಬತ್ತದ ಸೂಜಿಗೆ ನೂಲು ಪಾಡಿ ಐನೊಂಜಿ ಪೊಲ್ಲುನ ಸ್ಟೈಲ್ ದಾನೆ ಕೂಡ ಆ ನೂಲುನೊಂಜಿ ಕಟ್ಟು ಮಲ್ಪನ ಸ್ಟೈಲ್ ದಾನೆ ಒಂಜಿ ಚೂರು ಅಂತೆ ಪಿಸಿರು ಬರಡಿಗೆ ಅವೇ ಸೂಜಿ ಬಂಜಿನ ಕುತ್ತು ಕೆರುವೇರು ಮೇಕಲು ವಾ ನಮನೆದ ಪೊಂಜೋಲಪ್ಪ ಅತ್ತೆ ಒಂಜಿ ಗುಬ್ಬಿ ಬೋತುಂಡು ಐಕೊಂಜಿ ಗುಬ್ಬಿನೊಂಜಿ ತಿಕ್ಕವನ ಬೋಂಡ ಸೇಫ್ಟಿ ಪಿನ್ ತಿಕ್ಕ ಒಂದು ಪೋರೆ ವಾ ನಮನೆದ ಪೊಂಜೋಲಪ್ಪ ದೇವರೇ ಮುಕ್ಲಿ ಕೊಂಚ ಅಭ್ಯಾಸನೇ ಆದಬೋತುಂಡು ಅಂಜೋಲು ಕಣ್ಣೆ ಮಲೈ ಸಾತಿಗೆ ಪೊಣ್ಣುಲ ಮನಿ ಪಂದೆ ಕುಲ್ವೇರೆಂದು ಪೊಣ್ಣುಲಿಗಳ ಕಣ್ಣುಂಡೊಂದು ಮುಕ್ಲಿಗೆ ಹೋಗುತ್ತುಜಿ ಅಮ್ಮ ಅವು ಕಣ್ಣುಲ ತಪ್ಪ ಅವು ಇರೋಲು ಎಂಕ್ಲಿಗಿತ್ತಿನಾತ ತಾಳ್ಮೆ ಪ್ರೀತಿ ವಾತ್ಸಲ್ಯ ಅವು ಬೇತೆ ಎರಡ್ಲ ಉಂಡ ದೇವರೇ ವಾತ್ಸಲ್ಯ ಅತ್ತು ಪ್ರೀತಿ ಅತ್ತು ಒಂಜಿ ಚೂರು ಸಸಾರ ಕೋರ್ನಿಂದ ತರೆಟ್ಟು ಬತ್ತು ಕುಲ್ವೇರ ಪರ್ಲು ಎಚ್ಚದಾಯ ಪಾತಿರ್ನು ಆ ಮಿತ್ತದ ಗವರ್ಮೆಂಟ್ ತೂನೇ ಗೊತ್ತಾಪಂಜಿ ಎರಡು ಮುಜಿ ಸೇರೊಂದು ಮತ್ತೊಂಜಿ ಐನ್ ಒಂದು ಅಡಿಮೇಲೆ ಮಲ್ಪುನ ಐದು ಬೊಕ್ಕ ಕೂಡ ನಾಳೈನ್ ಸೇರಂಡು ಇಡೀ ಭೂಮಿನ ಅಡಿಮೇಲೆ ಮಲ್ತು ಪಾಡಿರಪ್ಪ ದೇವರೇ ವಾ ನಮನೆದ ಪೊಂಜೋಲಪ್ಪ ನಿಕ್ಲದಾನೆ ಕಮ್ಮಿಯ ನಿಕ್ಲಿಗೆ ಪೊಂಡು ಬಂಡ ಸಸಾರ ಈ ಭೂಮಿ ಡಾಲಿಗೆ ಏತು ಗೌರವ ಉಂಡು ನಿಕ್ಲೆ ಗೊತ್ತುಂಡ ನಿಕ್ಲು ಪಿಶಾಚಿಲು ಒಂಜಿ ಪೊಣ್ಣು ಮಾರ್ಗಡ ಪೋಯಿ ಸಾತಿಗೆ ನಿಕ್ಲು ತೂಪುನ ಸ್ಟೈಲ್ ದಾನೆ ನಿಕ್ಲ ಕ್ಲೋಸ್ ಅಪ್ ತೇಲಿಕೆ ದಾನೆ ಐಕ ಕಾರಣ ನಿಕುಲೆ ಎಂದು ನಿಕಲ್ನ ಒಂಜಿ ಏಸನ ಆ ಮಾರ್ಗೋಡು ಪೋನಾಗ ನಿಕುಲ ಒಂಜಿ ಪಾಡ್ನ ಒಂಜಿ ಆ ಡ್ರೆಸ್ ಐನು ತೂನಾಗ ಕ್ಲೋಸ್ ಅಪ್ ತೆಲಿಕೆ ಆತ್ ಮಜ್ಜಿಡ್ ದೆಕ್ಕುನ ಮಜ್ಜಿ ತೆಲಿಕೆ ತೆಲಿಪೆ ಓ ದೇವರೇ ಇತ್ತೆ ಬೈದಲ್ ಇಡೆಮುಟ್ಟ ಬೈದಲ್ ಬಿತ್ತಲಿಗೆ ಒಂಜಿ ಎಂಡ ಪನ್ಪಿನಪ್ಪ ಯಾನ್ ಬರ್ಪೆ ನಾನು ಇಲ್ಲಿ ಎಡಲೆ ತಂದು ಪೋಲೇನು ದಾನೆ ಇಲ್ಲಿ ಬಾರಿ ದೂರ ಉಂಡ ಆತನ ಇರುವೆರು ಪ್ರಾಯದಕುಲೇರು ಆ ಪ್ರಾಯದಕಲ್ಡ ಪನ್ಪಿನಪ್ಪ ಇಡ್ಲಿ ದಾರಡಲ್ಲ ಪೇರು ದಾರಡಲ್ಲ ಒಂಜಿ ಮಾಸ್ಟರ್ಡ ಪನ್ಲೆ ನನ್ನ ಅಡೆಗ್ಲೆ ತಂದು ಪೋಲೆಂದು ವಾ ನಮ್ಮನೆದ ಒಂಜಿ ಹಠಾನ ದೇವರೇ ಇರೆಗ್ಲ ಬಲ ಶೈಲಜಂದು ಪಂತೋಲಿಯತ ದಾಯೆ ಲೆಪ್ಪೊಡು ಮಾರೇದ ಇಡೆಮುಟ್ಟ ಬೈದೈ ಇಡೆಮುಟ್ಟ ಬತ್ತು ನಾಳೆ ಎಂಚಿನಕ್ಕೆ ಲೆಪ್ಪುನಿ ದಾನೆ ಆತು ದೂರ ಉಂಡೈತೆ ಎನ್ನ ಇಲ್ಲಿ ಇಡೆ ಮೂಲೆ ಉಪ್ಪುನಾಗ ಈ ಕುಡೋರನ ಇಲ್ಲ ದಾಯ ಕೊಡಿ ದಾನೆ ಇತ್ತೆ ಬಾಲಿನ ಪತೊಂದು ಏನು ಬೈಜ್ಜೆನಾ ಓ ದೇವರೇ ಆನಿಲ ಅವೇ ಹಠ 13 ವರ್ಷ ದುಂಬುದ ಹಠ ಇನಿಕ್ಕಲ ಬುಡ್ತುಜ ಇತ ಆನಿತ ಬಾಲೆನ ಪತೊಂದು ಬಾಲೆ ಆ ಬಾಲೆಲ ಬೋಡೆಂಕ್ ಇತ ಬಾಲೆ ಪತೊಂದು ಬಜತೈ ಆ ಬಾಲೆಲ ಬೋಡೆಂಕ್ ಈಲ ಬೋಡು ಇತ ನಿಕ ಬರೋಳೆತ್ತ ಅಂದಿ ಅನಿಕೆ ಉನ್ನಿ ಅನಿ ಇರಿಗಲ ಎಪ್ಪಲಿಯತ ಆಣು ಮಾರೇದಿ ಇತ ಎನ್ನ ಬಾಯಡೆ ಅನ್ನ ಲೆಪೊಡತ ಆಣು ಶೈಲಜ ಬಲ ಹೋಯ್ ಭಾರತ್ ಮಾತಾ ಕಿ ಜೈ ಅನಂತನಗು ಮಾತಾ ಕಿ ಜೈ ಅನಂತ ಮಾತಾ ಕಿ ಜೈ ಇತೆ ಕೇಳಿಜಾರ ಅವು ಇಂಚಿನಕಂದು ಓ ಇಂಚಿನಕ ಅನಂತ ಅವು ಮಾತಾ ಕುಲದಯ್ಯ ಒಕಾಕುಲ್ ಪಾತೆರೊಂದುಲ್ಲೇರು ಮಾರ ಈ ಜನ ಮಂಡ್ಯ ಸಮಾಜದಿಂದಲಕ ಸೂಜಿ ನಾಡೊಂದು ಬರೋಂದಿತ್ತು ಅಂಜೆ ಇತ ನಿಕುಲಿತ ಬಿತ್ತಿಲ್ತಾರ ಇತ್ತಿಲ್ದಿತ್ತೆ ಅಂಗುಲು ಈರ್ ಬತ್ ಮಲ್ದು ಜತೆ ತರನೆ ಅಬ್ಬ ಬಾರಿ ಸಂತೋಷ ನೀ ಅವು ಸೂಟ್ಕೇಸ್ ಆಡತ ನನ್ನ ಕೋಪಿನಿ ನಂದ ಉಮೇಶ ನಾ ಒಂಜಿ ಕಿಲೋ ಹಾರಿ ಅರ್ಧ ಕಿಲೋ ಬೆಲ್ಲ ಒಂಜಿ ತಾರೆ ಪೂರ ಕಂತು ತಟ್ಟೆಡ್ತೀವಿ ಪಕ್ಕದ ತೋರ್ತು ಬೋಡಾರು ಅರ್ಧ ತೋರ್ತು ಬೋಡು ಒಂಜಿ ಸೇರಿ ಹರಿಲ್ಲ ಬೆಲ್ಲಲ್ಲ ಅವು 13 ವರ್ಷ ತುಂಬೆ ತೋರ್ತದು ಬೋತೇರು ಇತ್ತೆ ಇದ್ದ ಜೆಪ್ಪುಲೆ ಆಕುಲ್ ತೋರ್ತೊಂದು ಓಪೇರು ತೇನಮ್ಮ ಕಿರಾನ್ ಅಣ್ಣಗೆ ಬೊಡೆದಿ ಬತ್ತಿ ಉಡ್ಲೆ ಮೆಕ್ಯಾನಿಕಲ್ ಗುತ್ತನೇಜಿ ಅಂದ್ಯ ಸರ್ಕಸ್ ಬಾರಿ ಇತ್ತೇನಾರೆ ಪುಸ್ತಕಿನ್ನಾರಿ ನಮ್ಮ ಪಲಾಯ ಪಣ್ಣು ತುಂಬನ ಜಾಸ್ತಿ ಅಣ್ಣಾರೇನು ನಮ್ಮೆ ಸಿಗರೇಟ್ ಉಂಡ ನಡ ದ ಸಿಗರೇಟ್ ಅದ ಗೊರು ದಾರ ವೆಚ್ಚಾಪು ನನ್ನ ಮರ್ಯಾದೆ ಗೊರ್ರೆಜ್
అనంతన్న తూలే జోకులు సిగరెట్ వైపున పెట్టుదిలే నువ్వు రింగ్ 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 పుట్టోడు మే అవు మిత్తు పోనాక మల్లాపు ಈ ಒಂತ ಉಲಾಯ್ ಹುಗೆ ನಿಂಗೆ ಉಲಾಯ್ ರಿಂಗ್ ರಿಂಗ್ ಆಡವ ನಿಂಗೆ అనేది ಸರ್ಕಸ್ ಹೋಗ್ತೀರಿ ಸರ್ಕಸ್ಗೆ ನಿಕ್ಕೊಂದು ಮಾರ್ಲ ನಾಲ್ಕು ಲೈತೆ ಡೇಟ್ ಒಂಜಿ ಅಲ್ಲಿ ಮರಲಿ ಬಂದು ಸೀದಾ ಪೂಯಿನ ತಗೋ ಹಿರೇಗೆ ಬನ್ನಿ నీ అనంతన్న ఈ సర్కస్ పోతారే ಸರ್ಕಸ್ ಹೋತೆ ಇರುವತ್ತರ ಯಾನ್ ಐದ ಗೊಬ್ಬು ಓಡಿ ಒಂದ ನಾಯ್ದ ಇರ್ಲಕಾಣಿ ಈತು ಮಲ್ಲ ನಾಯ್ದ ಗೊಬ್ಬಿ ಈರ್ನ ಮಕ್ಕರ್ ಬರ್ಚಿ ಈರ್ನ ಮಕ್ಕರ್ದಲ್ಲ ಬರ್ಚಿ ಇತ್ತ ದಿನ ಟೈಮ್ದಲ್ಲಿ ಇತ್ತ ಅಪ್ಪಗಪ್ಪಗಾನಿ ಮಾಮಣ್ಣ ಇರ್ನ ಮಗನೊಂಚೂರು ಪಿದೈಲೆಪ್ಪಯ್ಯ ದೇವಾ ಮಾರ ಮಗ ಇಜ್ಜಲ್ ಮಾರ ಅವು ಮಗೆ ಮಾರ ಆಲ್ ಇಜ್ಜಲ್ ಮಾರಯ ದೂರ పోతలాలి ఆలు పిదాయి పోతాలు మారా పిదై దాయ కడపుడియారు ఓ దేవ దాయ మరి ఆయ ఆయ మీనుగానే పోతే మరి ఆయ్ ఆలు పనులే మామಣ್ಣ ఏ రాలు మరి కుమారి చీసౌ సుష్మిత ಎಂಚಿನ ಪಂಪೆ ಮಾರೆ ఆలిజ్జల ఇజ్జల్ మామಣ್ಣ ఆలిజ్జన్నిన జాగిడు ಯಾನು ಒಂಜಿ ನಿಮಿಷ ಉಂತಯೇ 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 ಪೌರಾಣಿಕ ನಾಟಕ ತುಗಿಲಕ ಅಂಕಲ್ ದಾನೆ ಬೇ ದಾನೆ ದಾನೆ ಮೇಲ್ಕೈ ಹಿಡಿದು ನಾನು ಬೇ ಮೂಜಿ ಕಾಸ್ತ ನಾನು ಜೋಕ್ ಲಿಂಕ್ ನೋಡಿ ಗೊಬ್ಬರ ಇಂಗ್ಲಿ ತ್ವರ್ಪನೆ ಸೊಂಟೋಗು తీరిన తొర్పులేయా తీరిన తొర్పులేయా ನಿಂಗೆ ಬಾಲ ನಿಂಗ್ಲು నీకు తొర్పెరతి అని బాలని ఈత వల్ల మల్తదిని తొర్పులేయా దాదమతే నిక్లిಗೆ ಶೈಲಜಾ ಇತ್ತೆ ದಾಡಣಿತೆ ದಾಯಗಿತೆ ಬಾಲೆಗೆ ಬಾಲೆಗೆ ದೈತೆ ಹಾಕೊಂದುಲ್ಲೈತೆ ಎಂಜಿನ ಅಣಿತೆ దాదన మూకెడ అంకల్ ಬಂದಿದ್ದು ಮೇಲೆ ಬೂರಿ ಅಂದೆಮೆ ಶೋಭರಾಜ ಅಧಿಕ ಪ್ರಸಂಗ ಮಲ್ಪನೆ ಆಂಡ್ ಶೈಲಜ ಐತೆ ಯಾನಿತೆ ಉಲ್ಲೆತ್ತೈತೆ ಯಾನ್ ಪಾತಿರುವೆ ಯಾನ್ಕೇನು ಬೇಕಲ್ಡ ಒಂದು ಶಿವ ದಾನೆ ಅದನ್ನ ಬಾಲೆ ದಾದನ ಬರ್ತದ ಒಂಜಿ ಗೊಬ್ಬುಣ ಬಂಡಿ ಬೆಟ್ಟಿಗೆ ಆತೊಂಜಿ ಆತ ಮಲ್ಲಂದು ದಾತ ಬಾಲೆ ಬಾಲಿನ ಗೊಬ್ಬಣ್ಣ ಪೊರ್ಲು ಆವಡಿತೆ ನಿಕ್ಲೈತೆ ಎಕ್ಸಾಮ್ ಉಂಡು ಒಂಚೂರು ಟೆನ್ಷನ್ ನಿಕ್ಲು ಉಲ್ಲರ ಬಂದ ಗೊತ್ತುಂಡು ಬಾಲೆ ಎತ್ತವು ಪಾಪ ಬಾಲೆ ಬುರಾಣಿ ಮುಟ್ಟ ಕಿರಣ ಈ ಸಿಗರೇಟ್ ವೈಪುನ ಅರೆ ಈ ಸಿಗರೇಟ್ ವೈಪರ ಬಲ್ಲಿ ಬಣ್ಣದ ಬುರಾಣಿ ಉಮೇಶಾಗಿ ಬುದ್ಧಿ ಬಣ್ಣದ ನಾ ಸಿಗರೇಟ್ ಉಂಡ ಸಿಗರೇಟ್ ಕೊರ್ಮೈ ಊಟಕ್ಕೆ ಎಂಡ ಒಂದು ಹಾಕಲ್ನ ಅಲ್ಲ ಪೈ ಒಯ್ಪಡು ಈರ್ದಾಯಿ ಬೇಜಾರ ಮಲ್ಪುನು ಈರ್ನ ಫ್ರೆಂಡ್ಸ್ ಅತ್ತಿ ಶೋಭರಾಜ ಬಲ ಮೇಲಾಯ್ ಶಿವ ಕಿರಣ ನಿಕ್ಕುಲು ಎನ್ನು ದುಪ್ಪಾರು ಬೊಡಿದಿ ಬತ್ತಿ ಬೆಟ್ಟಿಗೆ ಮೆಗ್ಗೆಲನ ನೆನೆಪು ಪಲಯಾಗಿ ಇಜ್ಜಿನ್ ಅಂಡ ಅವು ತಪ್ಪವು ಯಾನಂಚ ಭೇದ ಭಾವ ಮಲ್ತೆಂದ ದೇವಿರೆಂಕ್ ಎಡ್ಡೆ ಮಲ್ಪಾಯರು ಎಂಕೊಂಜಿ ಆಸೆ ಎನ್ನ ಮೆಗ್ಗೆಲ್ಲು ಎಡ್ಡೆ ಕಲ್ಪೋಡು ಒಂಜಿ 10 ಜನಕ್ಕೆ ಉದರ್ಕನವಡು 10 ಜನ ಅಕ್ಲೆಗೆ ಶಾಬಾಸ್ ಪನೋಡು ಪನ್ಪಿನ ಎಂಕೊಂಜಿ ಆಸೆ ಅಂದು ಎಂಗ್ ಮಸ್ತ್ ಕಲ್ಪೋಡು ಮಲ್ಲ ವಿದ್ಯಾವಂತಿರವಾಡು ಮಲ್ಲ ಬೇಲದಿ ಕೊಡು ಪತ್ಯ ನಿಂಗೆ ಸೆಲ್ಯೂಟ್ ಹಾಕೊಡು ಒಕ್ಕ ಕೈ ನಿಲಿಕ್ಕೆ ಸಂಬಳ ಬರ್ಪುಡು ಒಕ್ಕ ಈ ರೀತಿ ನಿಂಗೆ ಏತ್ ಕಾಸು ಖರ್ಚು ಮಲ್ತಾರು ಐನ್ ಲೆಕ್ಕ ಮಂತ ಕೊರಡು ಶಿವ ಈತಾಯ್ತ ನಾನು ಇಂಕ್ಲೆ ಅರ್ಥ ಆಪಿದೆ ಅಂತ ಇತ್ತಲ್ಲ ಇರ್ನ ಆಶೆ ಎಂಕ್ಲು ಬೆಂದದ ಕಂತ ಪಾಡ್ದು ಇರ್ನ ಬುಡ ಜೋಗ್ಲಿನ ತಾಂಗ್ ಕೊಡುಂದು ಈತೈತೆ ಬೇತಾಲುಂಡ ಕಿರಣ ಯಾನಿಡಿ ದಾಯಿ ಬತ್ತಿನಿಂದ ಕಿತ್ತ ಹಾಪುಂಡು ಒಂಜಿ ಚಾ ಕೊರಂಡ ಪರಿಯರಿಜ್ಜಿ ಒಂಜಿ ನುಪ್ಪು ಬಳಸದಿಂದ ಅವು ಅವಳು ಹಂಚೀನಿ ಯಾನ ಮಲ್ತಿನೇನು ಜತ ಹಿಂದೆ ಯಾನಿ ಇಲ್ಲಡು ಕುಲ್ಲುಜಿ ಯಾನಿ ಎನ್ನ ಬಾಲನ್ ಪತ್ತೊಂದು ಒಡೆಗಂಡದ ಪೋಪೆ ಎಂಕ್ಲು ಬೋಡಂಡ ಈರ್ಲ ಎಂಕ್ಲನೊಟ್ಟಿಗೆ ಬೆಲೆ ಶೈಲಜಾ ಅತಿ ಅಮ್ಮ ಈರು ದಾಯಗಮ್ಮ ಅಂಚ ಪಾತಿರುವಾರು ಈರು ಅಂಚ ಪಾತಿರ್ನ ಅರ್ಣ ಮನಸ್ಸಿಗೆ ಬೇಜಾರಾಪು ಜಯಮ್ಮ ಅತಿ ಅಮ್ಮ ಅಮ್ಮೀರು ತಿಕ್ಕಿರೆಂದು ಇತ ಅಪ್ಪಿಗೆ ಬುದ್ಧಿ ಬನ್ನಿರಿ ಇದಾಡ್ದತ ಅಂಚ ಅತ್ತಮ್ಮಂದೆ ಒಯ್ಕಲೆ ಉಲಾಯ್ಬಲ ಮೇ ಅಪ್ಪ ಸೊಬ್ರಾಜ ಏರ್ ಬಿತ್ತಿಲ್ಡೆ ಏರ್ ಬಿತ್ತಿಲ್ಡೇರೆ ಮಾತ ಬಿದೇವಲೆ ಏರ್ ಬಿತ್ತಿಲ್ಡೆ ಬಿತ್ತಿಲ್ಡೇರಿ ಮಾತ ಬಿದೇವಲೆ ಓ ಪರಬೇರ್ ಮಾತ ಬಿದೇವಲೆ ಅಲ್ಲೇ ಬಲಿಮದೆ ಬತ್ತಿ ಅಲ್ಲೇ ಮಾತ ಬತ್ತರತ್ತ ಮೇ ಕುರ್ಸುದ ಮಿತ್ತಿದ ಮಿದಾರ್ದಿ ಬಿತ್ತಿಲ್ದಾಕಲು ಮಾತ ಸರ್ಕೆತ್ತ ಸರ್ಕೆತ್ತ ಯಾನ್ ಬಿತ್ತಿಲ್ ಒಂಜಿ ಪಸ ರೂಲ್ಸ್ ಪತ್ತಂಬ ಇದೆ ಕೂಡ ಪಸತ್ತು ರೂಲ್ಸ್ ಮಾತ ಕೆಬಿಂಡತ್ತ ಕೊರ್ದಿಗೇನ್ಲೆ ಬಿತ್ತಿಲ್ದ ರೂಲ್ಸ್ ಏನಂದ ಬಂಡ ಅಂದೆ
ಈ ಬಿತ್ತುಳ್ಳು ಹೊತ್ತಿಗೆ ತಾರಾಯ್ದ ಮರಂಡಿ ಏರೆ ಗೊತ್ತಿ ಸ್ವಲ್ಪ ಮೂಜಿಂಡು ಪಪ್ಪ ಒಟ್ಟಿಗೆ ಏತನುಂದಾವಡು తెచ్చి మారా ಏತುಂಡು ಒಟ್ಟುಗು ಒಟ್ಟು ಗೊತ್ತುಜಿ ಪನ್ಮಾರೆ ಗೊತ್ತಿಜ ಒಟ್ಟುಗು 17 ಅರೆ ತಾರಾಯ್ದ ಮರಂಡು 17 ಅರೆ ಅರೆಂಚಿನ ಅಂದ ಅರೆಂಚಿನ ಮಂಡ ಕೋಡ ರಾತ್ರದ ಗಾಲಿಗೆ ಒಂಜೆ ತರುಂಡ ಅರಟದೆನ್ 17 ಅರೆ ಅಂಚಾರೆ ನೀನಲ್ಲ ಕನೆ ಅಂಚ ಕೋಡ ರಾತ್ರದ ಗಾಲಿಗೆ ಡಿಪ್ ಡಿಪ್ ಉಂಟದ ತಾರಾಯಿ ಬುರ್ದುನು ಓ ಕಿಸ್ಕೋಮಿಲ ఓ రాఘవన్నకు మిలా ఓ రాఘవన్నకు మిలా ನೈ ಮಿಲಾ ಓ ಅನಂತನ್ನಕು మిలా మిలా మెరుకు నై మిలా ಓ ಅನಂತನ್ನ ಕೋಮಿಲ ಕೋಡ ಕಿತ್ಕಿಲ್ದ ತಾರಾಯಿ ದಿವನ್ ಬರ್ಪನ ತೂತೇನ್ ఈ తూతన అపగాన మెరుకు మిలా ಮಲ್ಲೆತ್ ನಾನು ಏತು ತಾರಾಯಿ ಬುರ್ನಲ್ಲ ಮಾತ ಬಿತ್ತಲ್ ದಕ್ಲಿಗೆ ಪೂರ ತಾರಾಯಿಲ ಬಿತ್ತಲ್ ದಕ್ಲಿಗೆ ಖುಷಿ ಅನ್ನತ್ತ ಆಯ್ತ ಬೆರಿಕ ಕುಡಂಜಿ ರೂಲ್ಸು ಏನಂದ ಬಂಡ ಒಂಜೊಂಜಿ ಇಲ್ಲದಕ್ಕಲು ತಿಂಗೋಲ್ಗು ಐನೈನ್ ತಾರಾಯಿ ಎಂಕೋರು ಐದು ನಿಕ್ಕು ಮಾರ ಪೆಜ್ಜೋಲೆ ತವದು ಅವೇ ಈ ಪಾಂಡ್ರಂಗನ ಮಾಸ್ಟರ್ ಮೈಂಡ್ 3 ದಿನ ತಾರಾಯಿ ಪೆಜ್ಜಾರ್ದಿ ಕುಜಿ ನಂಗೆ ಗೊತ್ತುಂಡು 3 ಕುಲೆಕ್ಕುಲು ಮಾತ ಆ ತಾರಾಯಿ ಬೂರ್ನ ರೆಡಿ ಕ್ಯಾಚ್ ಬರ್ತಾರೆ ಅಂಚ ಒಂಜೊಂಜಿ ಬಿತ್ತಿಲ್ದಕ್ ಲೈನ್ ತಾರಾಯಿ ಕೊರಡು ಸೊರ್ಲೆಂಬಿ ಕೊರ್ಪರತ್ತ ಅಂಚ ನನ್ನ ಅಗಪ್ಪೆ ಅಗತ್ತೊಂದುಪ್ಪನ ಒಂಜಿ ವಿಶೇಷ ಸೂಚನೆ ಏನಂದು ಬಂಡ ಎನ್ನ ಪಲಯ ಸುಂದರಿ ಕುಡ ತುಂಬದ ಲೆಕ್ಕನೆ ಆತಿ ಕುಡ ಪರ್ಪೆ ಕುಡ ಪೆಟ್ಟು ಬೋಪೆ ಅಂಚ ಪೇರ್ದಾರಂತೆ ಜಾಗೃತಿ ಒಪ್ಪೋಡ್ ಒಳ್ಳೆ ಮಾರೆ ಪೇರ್ದಾರ ದಯ ಜಾಗೃತಿ ಒಪ್ಪೋಡ್ ಗೊತ್ತಾಣ ಈರ್ ಪೊನ್ನೇಸ ಬಾರ್ದಿನ ಈರ ಮಗಕ್ ಪೊನ್ನೇಸ ಬಾಡ್ಪಾದಿನ ಗೊತ್ತಾತನ ಆಯ್ತು ಒಳ್ಳೆ ಮಾರೆ ಆಯ್ ಒಲ್ಲೆ ಆಯ್ ಬಿಸತ್ತಿ ಅರವಾಡ್ರೆ ಓತಿ ಎಟ್ಟಾದ ನಾವು ಓ ಅನಂತನ್ನ ದಾದ ಮಲ್ಪುನಿ ಬಿಸತಿ ಬತ್ತೇಡ దాలాపుజి బిసత్తికి అరబాడ్రే పోతినత పాట్నగ దాల గొత్తాపుజి బొక్క గొత్తాపునది నమ పోడ్రే వల్లి ఒగ్గట్టిನಲ್ಲಿ ಬಲವಿದೆ ಅಲೆ ಮುಕುಲೂರಿ ದೂರ ಬಿದ್ದಾಡಿ ಶೈಲಜ ಶೈಲಜ ಯಾನ್ ಪನ್ಪುನಕೇನೇನು ಯಾನ್ ಪನ್ಪುನವರಕೇನು ಚೂರು ನಾ 13 ವರ್ಷದ ಬೊಕ್ಕ ಈ ಬತ್ತೈ ಯಮ ಬಾಲೆ ನಮ್ಮ ಒಂಜಿ ಸಂತೋಷ ಸಂಸಾರ ಮಲ್ಪೋಡು ಪಣದೆ ಅನ್ ಏತೋ ದಿನ ಈತ ಈ ಏತೋ ಸಮಯದಿಂಚ ಮಾರ್ಗಡು ಕಂಡನೆ ಬಡಿದು ಬಾಲೆ ಪೋನಾಗ ಎಂಕಲ ಆಸೆ ಹೊಂದಿತ್ತಂದು ಎನ್ನ ಬಡಿದಿ ಎನ್ನ ಬಾಲೆ ಐತಿ ನಡ ಬೈಕ್ ಅಂಡ ಈ ಹೊರನೆ ಈ ಬತ್ತಿ ನಡೆದ ಬೊಕ್ಕ ಇತ್ತೇನು ಪಿದಾಡದ ಪೋಪೇನು ಪನ್ಪತ್ತ ಆ ಬಾಲ್ಯದ ಭವಿಷ್ಯ ನಾನು ಒಂಚೂರು ಏನಲ್ಲ ಈ ಎಂಕಲ ಗೊತ್ತುಂಡಿ ಎನ್ನ ಬಾಲ್ಯದ ಭವಿಷ್ಯ ದಾದ ಬಂದು ಎಂಕಲ ಗೊತ್ತುಂಡು ಇಂದೇ ಯಾನು ಪನ್ಪುನ ಕೇನು ಸರಿಯಾದ ಕೇನು ಇತೆ ಇತೆ ಒಂಜಿ ವೇಳೆ ಈ ಈತೆ ನಿನ್ನ ಪಾತ್ರ ಕೇಂದ್ಯ ನಿನ್ನ ಮೆಗ್ಗೆಲನ್ನು ಬಿಡ್ದ್ಯಾನು ನಿನ್ನ ಒಟ್ಟಿಗೆ ಬತ್ತೆ ನಂಡ ಲೋಕದಾದವನು ತುಯಿನ ಜನಕುಲು ಏನರ್ದು ಹೆಚ್ಚ ಅಪವಾದ ನಿಕ್ಕು ಪಾಡೇರು ದಯ ಗೊತ್ತುಂಡ ಮಾಸ್ನ ಬೊಡೆದಿ ಬತ್ತನಿಗೆ ಬೊಡೆದಿ ಬತ್ತಿ ನಡೆದ ಬೊಕ್ಕ ಅರೆಗೆ ಮೆಗ್ಗೆಲ್ನ ಗೊಡವೆನೇ ಇಜ್ಜಿ ಬೊಡೆದಿನ ಪಿರವಡನೆ ಪೋಯರಿಗೆ ಪಣದಂದು ನಿಕ್ಕು ಪನುವೇರು ಗೊತ್ತಾನತ ಅಂಜಡ ಆದಿನ ಟಾಕ್ಲ ಪಣ್ಣಿನೇನ್ ಮಾತ ಯಾನ್ ಕೀರೊಂದು ಕುಲ್ಲಡ ಮೂಲು ಅತ್ತೆ ಯಾನಿಕ್ಕೆ ಎಂಚ ಪನ್ಪಿನ್ಯಾನು ವಾ ರೀತಿ ಪನ್ಪಿನ ರಾಘವಣ್ಣ ಓ ರಾಘವಣ್ಣ ಈರಾಣ್ಣ ಪನ್ಲೆ ರಾಘವಣ್ಣ ದಾದಪ್ಪೆ ಸಂಸಾರ ಪನಿ ಕೊಂಜಿ ಎಲ್ಲೆಲ್ಲಿ ಗಲಾಟೆ ಆಪುಂಡು ದಾಲ ವಾರ್ಮಿನಿ ಆತು ಜತ ರಾಘವಣ್ಣ ಏನಡ ದಾಪುಜಿ ರಾಘವಣ್ಣ ಎನ್ನ ಸ್ವಭಾವನೆ ಅಂಚೆ 13 ವರ್ಷ అని ಏತ ಚಿತ್ರ ಹಿಂಸೆ ಅನುಭವಿಸವೆ ಇಂಕ ಅಪ್ಪೆ ಮೇಜಿ ರಾಘವಣ್ಣ ಯಾನ್ ಇಲ್ಲಿಡೆ ಅನಾಥಾಶ್ರಮಡು ಮಲ್ಯಾಯೆ ಮೀರಿ ತಿಕ್ಕೀರಿಂದಿ ಯಾನು ಸಂತೋಷ ಪಡೆ ಅಂಡ 13 ವರ್ಷ ಯಾನು ಬೇತೆ ಆದಿತ್ತೆ ಮೀರೆ ಮೆಗ್ಗಿನಾಕಲ್ಲ ಬಾಯಿಡ್ದು ಯಾನ್ ಕೇಂದು ಯಾನ್ ನನ್ನ ಮೂಲ ಕುಲ್ಲೋಡ ರಾಘವಣ್ಣ ಎರಡು ಸಾಧ್ಯ ಇಜ್ಜಿ ರಾಘವಣ್ಣ ಎರಡು ಸಾಧ್ಯ ಇಜ್ಜಿ ನೇ ಆರು ಮರ ತಡಿಟ್ಟು ಕುಲ್ಲುಲ ಪಂಡದ ಯಾನ್ ಕುಲ್ಲಿರ ತಯಾರುಲ್ಲೆ ಅಂಡ ಯಾನ್ ಮಾತ್ರ ಯಾನ್ ಮೂಲ ಕುಲ್ಲುಜಿ ರಾಘವಣ್ಣ ಯಾನ್ ಖಂಡಿತ ಯಾನ್ ಮೂಲ ಕುಲ್ಲುಜಿ ಪ್ಲೀಸ್ ಯಾನ್ ಪನ್ಪುರನಿಕ್ಕೇನು ದಯ ಗೊತ್ತು ನಂದ ಯಾನೆನ ಮೆಗ್ಗೆಲ್ಲೇನೆ ಯಾನೆನ ಮೆಗ್ಗೆಲ್ಲು ಪಂಡದ ಯಾನ್ ಸಾಂಕದ ಜಾನು ಎನ್ನ ಫ್ರೆಂಡ್ಸ್ ಲೆಕ್ಕ ಏನಾಕ್ಲೇನೆ ಯಾನ್ ಸಾಂಕೊಂದು ಬೈದಾನು ಅವತ್ತಂದೆ ಅಪ್ಪೆ ಮೇಜಂದ ಜೋಕ್ಲೇನೆ ಯಾನೇ ಅಮ್ಮೆ ಬಣ್ಣದು ಯಾನಾಕ್ಲೇನೆ ಸಾಂಕದೇನು ಎನ್ನ ಫ್ರೆಂಡ್ಸ್ ಲೆಕ್ಕ ಯಾನ್ ತೂವೊಂದು ಬೈದೆ ಪ್ಲೀಸ್ ಈ ಇಂಚಿನ ಪನ್ಪುರಲ್ಲ ಅಗತ್ಯ ಇಜ್ಜಿ ಯಾನ್ ಪೋಪನ್ ಮಂಡ ಯಾನ್ ಪೋಪನೆ ನಮಸ್ಕಾರ ಮಾಸ್ತೆ ಎಂಚೊಂಡಿನ ದಾಂಪತ್ಯ ಜೀವನ ಮಾತ ನಮಸ್ತೆ ಸುಕೋಟುಂಡತೆ ಅಂಚದಾಲಕ್ಕೆ ಎನ್ನೆತ್ಯಾನ್ ಒಂದು ಮೂಲುಂದತ್ತೆ ಪ್ರತಿಯೊಂದು ಇಲ್ಲಾಡ ನಡಪನ ಕತೆ ಒಂದು ಇಲ್ಲದ ಕತೆ ಎಲ್ಲಾರ ಮನೆ ದೋಸೆಯನ್ನು ತೂತಿ ನೆಟ್ಟು ಸಂಶಯ ಹೆಜ್ಜಿ ಒಂದು ಮಾಸ್ಟೆ ಎರಡೊಂದು ವಿಷಯ ಪಂಡ್ರೆತ್ತನ್ ಒಂದು ಈರ್ನ ಮೆಗ್ಗೆನಾಕಲು ಇಲ್ಲಿ ಬಿಡ್ಪೇರ್ಗೆ ಬೊಕ್ಕ ಕಾಲೇಜಿಗೆಲ್ಲ ಪೋಪು ಚಿಂತ ಪನೊಂದುಲ್ಲೇರು ಐಕಿ ಯಾನ್ ಪಂಡೆ ಕಾಲೇಜ್ ಪೋಪು ಚಿಂತ ಪನ್ನಕ್ಕೆ ಇಲ್ಲಿ ಬಿಡ್ಪೆ ಅಂತ ಪಂಡೇರಿ ಯಾನ್ ಪಂಡೆ ಎಂಗಲ ಬಾರ್ದ ಬರಿಟ್ ಒಂಜಿ ರೂಮ್ ಮಲ್ತು ಕೊರ್ಪೆ ಅವಳು ಬತ್ತು ಕುಲ್ಲೆ ಅಂತ ಪಂಡೇನ್ ಏರ್ ಎನ್ನ ಮೆಗ್ಗೆಲ್ಲು ಬೊಕ್ಕ ಬಂದ್ ಪೇರಿ ಎಂಕುಲು ಬೇಲೆ ಮಲ್ತು ಬಂಜಿಂಜಾವ ಅಂದ್ ನೆಕ್ಕುಲು ಏಪ ಬೇಲೆ ಮಲ್ತು ಬಂಜಿಂಜಾವರೆ
ಒಂದು ಕಿರಣ ಕಿರಣ ಬ್ಯಾಗ್ ಬತ್ತಾಲಿ ಬೋಲೆ ಕಿರಣ ಪ್ಲೀಸ್ ಏನನ್ನು ಬಿಡ್ದು ಪೋಚಿ ಶಿವು ಪ್ಲೀಸ್ ಏನನ್ನು ಬಿಡ್ದು ಪೋಚಿ ಯಾ ನಿಕ್ಲೇನು ಯಾನು ಏತು ಮೋಕೆಡೆ ಅನ್ ಸಾಂಕದೆ ಅನ್ ನಿಕ್ಲೇನು ಯಾನು ಎನ್ನ ಮೆಗ್ಗೆಲು ಪಣಿದ ನಿಕ್ಲೇನು ನಾನು ತೂತು ಜಾನೆ ಎನ್ನ ಫ್ರೆಂಡ್ಸ್ ಲೆಕ್ಕ ನಿಕ್ಲೇನು ನಾನು ಸಾಂಕೊಂಡು ಬೈದಾನು ಏನನ್ನು ಬಿಡ್ದು ಪೋರ್ಚಿ ಅತ್ತ ದಾದಾ ಅನ್ಪುಣಿ ಯಾನು ಪಂಡ ಅತ್ತ ಯಾನು ಬಿಡ್ಪು ಜಾನೆ ಕೈ ಬಿಡ್ಲೆ ಒಂದು ಕಿರಣ ಈ ಅಣ್ಣನ ಪಾತ್ರಕ್ಕೆ ಏನು ಮಗ ನಾ ಏನನ್ನು ಬಿಡ್ದು ಪೋಚಿ ಯಾನು ಯಾ ನಿಕ್ಲೆ ದಾಲ ಕಮ್ಮಿ ಮಲ್ತಿದ್ದಾನೆ ನಿಕ್ಲೆ ಪೂರ ಏನು ವ್ಯವಸ್ಥೆ ಮಲ್ಪುವ ದಾದಾ ಅನ್ಪುಣಿ ಪಾಪ ಅಲ್ಲಿ 13 ವರ್ಷದ ಬೊಕ್ಕ ಬತ್ತಲ್ಲ ಅಲ್ಲಿ ಅಲೆಗಳ ಏನು ವ್ಯವಸ್ಥೆ ಮಲ್ಪಾಯನ ನಿಕ್ಲು ದಾಲ ಗಡಿಬಿಡಿ ಮಲ್ಪಡ್ತಿ ಯಾರು ದಾದ ಅನ್ಪುಣಿ ಎನ್ನ ಪಾತ್ರ ಒಂಚೂರು ಅರ್ಥ ಮಲ್ತೊನ್ಲೆ ಕಿರಣ ಕೈ ಬಿಡ್ಲೆ ಅಣ್ಣ ಪೋಚಿ ಮಗ ಕೈ ಬಿಡ್ಲೆ ಅಣ್ಣ ಏನು ಬಿಡ್ಪುಜಿ ಕೈ ಬಿಡಿಯಾ ಮನುಷ್ಯರೇ ನಿಕುಲು ಮನುಷ್ಯರ ಅತ್ತೆ ನಿಕುಲು ಮನುಷ್ಯ ರೂಪದ ಮೃಗಕ್ಕುಲು ನಿಕುಲು ಈತ ಸಮಯಡು ಅರ್ನ ಮನಸ್ಸಿನ ಅರ್ಥ ಮಲ್ತುನಾರು ತೀರಂದ ನಿಕಲು ಬೊಕ್ಕ ಏರ್ನ ಮನಸ್ಸಿನ ಅರ್ಥ ಮಲ್ತುನಾರಿಯೇ ಬಾರ್ಡ್ ನಿಕ್ಲೆಗಾರ ಸಪ್ಲೈ ಮಲ್ತಿರಿಂದ ಅರೆ ನಿಕಲ್ನ ಸಪ್ಲೈಯರ್ ನಿಂದಿರತೆ ಈಚಿನ ನಿಕಲು ಈ ನಮ್ಮನೆ ಪಾತಿರ್ಜಾರೆ ನಿಕಲು ಆರು ಇನಿ ಮುಟ್ಟಾವೆ ಎನ್ನ ಮೆಗ್ಗಿನಕಲು ನಿಕ್ಲೆನ ಆರು ಪಂತಜರಿಯೇ ಎನ್ನ ಫ್ರೆಂಡ್ಸ್ ನಕಲು ಎನ್ನ ದೋಸ್ತೆಲ್ಲ ಒಂದು ಪನಂತೀರು ಅಂಡ ನಿಕಲು ಛೇ ಪಿದರ್ದನತೆ ಪೋಲೆ ದಾಯ ಉಂತೊಂದಿನಿ ಪೋಲೆ ನಿಕುಲು ಅರೆಗೇರ್ಲಿ ಇಜ್ಜರಿಂದ ಎನ್ನಿದಾರತ್ತೆ ನಿಕುಲು ಹರಿಗೆ ಯಾನುಲ್ಲೆ ಯಾನರ ಮಗೆ ಉಲ್ಲೆ ಪೋಲೆ ಮಾತ ಪೋಲೆ ಅಮ್ಮ ಈರ್ಲ ಪಿದಾರ್ದನಾರತೆ ಅಮ್ಮ ಪೋಲೆ ಅಂಡ ಯಾನು ಮಾತ್ರ ಬರ್ಪುಜಿ ಯಾನು ಖಂಡಿತ ಬರ್ಪುಜಿ ದಾಯಪಂಡ ಒಂಜಿ ಕಂಡನ ಮನಸ್ಸಿನ ಅರ್ಥ ಮಲ್ತನ ತೀರನ ಬೊಡಿದಿ ಈರನ್ನ ಅಪ್ಪೆತ್ತು ಪೋಲೆ ಪೋಗ ಎಂಜಿನ ಅಪ್ಪನ್ನು ತುಯ್ಯರ ಆ ಬಾಲೆ ಪಾತೇರ್ ನೀನು ಕೇಂಡರಮೆ ಆ ಬಾಲೆದಾತು ಬುದ್ಧಿ ನಿಕ್ಲೆಗಿಜ್ಜತಮೆ ನಿಕ್ಲೇನು ಈತ್ ಮಲ್ಲ ಮಲ್ತದ ತಾಂಕೆರೆ ಆರೊಂಜಿ ಏತ್ ಬಂಗ ಬೈದೇರು ಬಂದು ಈ ರಾಗವ ಗೊತ್ತು ನಾಂಡಲ್ಲ ನಿಕ್ಲೇ ಗೊತ್ತುಜ್ಜಿ ಹರೆಗೆ ಎದುರು ಉತ್ತರ ಪಾತೇರ್ನ ತಾಡೆ ಮುಟ್ಟಾಯರತಮೆ ಮೋಲೊಡ್ತಿ ಈ ಎಣ್ಣ ಮಗಲಾತೊಡು ನಿಕ್ಕು ಪುಣ್ಕೆ ದಡ ಅಡಾರಡ ಹಾಕುದ್ವೆ ನಿಕ್ಯಾನ್ ಬಲೆ ಕಾರ್ಬತ್ಲೆ ಬಲೆ ಕಾರ್ಬತ್ಲೆ ನಿಕ್ಕು ಕೂಡ ಬೇತಾರೆ ಬನ್ನೋಡದೆ ಒಂಜಿ ಬ್ಯಾಗ್ ಬತ್ತೊಂದು ಬಿದಾರ್ದಾರ ಒಂಜಿ ಕೈಲೇಶನ ತುಯ್ಯಾರಂಡ ನಿಕ್ಕು ಹೊಲೆ ಕಾರ್ ಬರ್ತದೆ ಹೊಲೆಗಾರು ಅಂಚಿನ ಕಂಡ ನಿಧಿ ಕೊಡೋಣ ಈ ಭಾಗ್ಯ ಮಲ್ತದು ಪೋಡು ಲಕ್ ಸದಾನಂದ್ ಮಾಸ್ಟರ್ ಈ ಜನ ಮಾಸ್ಟರ್ ನಾನು ಅರೆಸ್ಟ್ ವಾರಂಟ್ ಮತ್ತೊಂದು ಬೈದೆ ಹೊಲೆ ನೋಟಿಗೆ ಅಪ್ಪ ನಮ್ಮೆ ಅಲೆ ಕೈ ಬಿಡ್ಮೆ ಯಾರನ್ನ ಮಾಸ್ಟರ್ ಕೈ ಬಿಡ್ಮೆ ನಿಕ್ಕೆ ಅನ್ಬಿನ್ ಮಾಸ್ಟರ್ ಕೈ ಬಿಡೊಂದು ರಾಜೇಶ್ ರಾಜ ಏರು ಮಾಸ್ಟರ್ ಡಿಪಾರ್ಟ್ಮೆಂಟ್ ಅತ್ತ ಈರ್ದಲ್ಲ ಗಡಿಬಿಡಿ ಹೊರಚು ಮಾಸ್ಟರ್ ಇಮ್ಮೆ ಎನ್ನ ಚಿಕ್ಕಮ್ಮನ ಮಗೆ ಅಂದಂದು ಇಮ್ಮೆ ಪೊಲೀಸ್ ಅತ್ತಿ ಇಮ್ಮಾಗ ಮರ್ಲಿಯೇ ರಾಜೇಶ್ ನಿಕ್ ಬರ್ಚಿ ದೊಡ್ಡ ಮಾಡ ಬನ್ಪ ದಾದ ಎಂಚಿನ ಕತೆ ಮಾಸ್ಟರ್ ಇಮ್ಮಾಗ ಮರಲು ಬರ್ತಾರೆ ಕಾರಣ ಉಂಡು ದಾದ ಇಮ್ಮೆ ಆನೆಯವರ ಪೊಲೀಸ್ ತಕಲ್ ಎಂಟ್ರಿ ಪೋಯ್ನಿ ಅಲ್ಲಿ ಎಂಟ್ರಿ ಪೋಯ್ಲಾಂಡ್ ಐದು ಬಕ್ಕ ಒಂದೇ ಮರಲು ಪೊಲೀಸ್ ತಕಲೇ ಮರಲು ಓಲು ಜವನ ಇರ್ತಾರೆ ಅಕಲ ಬೋದು ಕೈ ಬತ್ತನು ನಿಕಲ್ ಅರೆಸ್ಟ್ ಮಲ್ಪ ನಿಕಲ್ ನಿಂತ ಕೇಸ್ ಉಂಟು ಏರ್ನೇರ್ ಇಲ್ಲ ಬೋದು ಉಪದ್ರ ಅನ್ಪುಣ್ಯ ಪನ್ನೆಗೆ ಎಂಕೊಂಜಿ ಉಪದ್ರ ಕೊರ್ಪನೆಟ್ ಉಂಡ ತೆಂಕ್ ಏನೋ ಬದುಕಿರೆ ಬಿಡೊಂದು ಜಾಂಡು ಇಲ್ಲ ಬೊಮ್ಮೆ ಇತೆವು ಒಂದು ಸುಳ್ಳು ಪೊಲೀಸ ಅಂದಿ ಮರಲ 500 ಬೇಕು ಬಲ ಆಸ್ಪತ್ರೆ ತಿಕ್ಕಿಂಕ್ ಸಂಸಾರ ಆನಂದ ಸಾಗರ ಪ್ರೀತಿ ಎಂಬ ದೈವವೇ ಇದಕ್ಕೆ ಆಧಾರ ಬಿತ್ತಲ್ ಮಾತ ಸರ್ಕೆತ್ತ ಮಾತ ಸೌಖ್ಯ ಯಾ ಮಿತ್ತಲ್ ಒಂಜಿ ಹೊಸ ರೂಲ್ಸ್ ಮತ್ತಮ್ಮ ಇದೆ ಬಿತ್ತಲ್ ಇತ್ತಿನ ತಾರೈದ ಮರಕ್ಲು ಪೂರ ಗಾಲಿಗೆ ಅಂಚಿ ಇಂಚಿ ಅಂಚಿ ಇಂಚಿ ಪಂದುವಾಗೆ ಐಕೊಂಜಿ ಸರ್ಗೆ ಬಾರ್ದು ಕಟ್ಟು ಸರಿಗೆ ಅವು ನಿನ್ನ ಒಂದು ಸರ್ಗೆ ಬಾರ್ದು ಕಟ್ಟೋಡು ಐಕಿ ನಿಕ್ಲು ಮಾತಿಲ್ಲ ಒಂತಿಗೆ ಕೊರಡು ಅಂದವು ನಿನ್ನ ತಾರದೆ ಎನ್ನ ಅಂಡವು ಬೂರ್ನೇರ್ನೆಲ್ಲದ ಮಾಡಿಗೆ ಎಂಕಲ ಮಾಡಿಗೆ ಆಯ್ತಲ್ಲ ಇಪ್ಪನ ಕುಲೇರಿ ನಿಕ್ಲು ಇರನ್ ಬಿಡ್ತು ಮಾಸ್ಟ್ರೆ ಅಂಚ ಕೊರಲೆತ್ತ ಅಂಚೆನೆ ಎನ್ನ ಕೂಲಿಗಳ ಒಂಜಿ ಸರ್ಗೆ ಬಾಡ್ರೆಂಡು ಕೂಲಿ ನಿನ್ನತ್ತ ಮಾರಾಯ ಕೂಲಿ ಎನ್ನತ್ತೆ ಕೂಲಿ ಬೈ ದಿನ ಚುಕ್ಕಿ ಚುಕ್ಕಿ ಬಾನುಡು ನಿನ್ನ ಪೊರ್ಲು ತೂವುಡು ಯಾನು ಮುಲು ಭೂಮಿಡೆ
ಮನಸೇ ನಿನ್ನ ಪ್ರೀತಿ ಉಡಲು ನಿನ್ನ ಪ್ರೀತಿ ಉಡಲು ಜೋಡಿ ಪಕ್ಕಿಲು ಒಂದಿಗೂಡು ಸೇರಳು ಸಂಸಾರದ ಗುಡಿಗೆ ಒಂದಾಗಿ ನಲಿಪಳು ದೀಪೇ ಕೈಪೆಳು ಬರು ನಮ್ಮ ಬದುಕಿಡು ಕೆಲಬೋಡು ಜೀವನದು ಬಿರುಗಾಳಿಯೇ ಬರದು ಮನಸೇ